ವೀಕ್ಷಕರೇ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ನಾವು ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ ಮಾತ್ರ ಅಲ್ಲ, ಸದ್ಯ ಇಡೀ ಕರಾವಳಿ ಭಾಗ ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ, ಭಯದಿಂದ ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ, ಇಡೀ ಕರಾವಳಿ ಭಾಗ ಬೆಚ್ಚಿ ಬೀಳುವಂತೆ ಮಾಡಿದಂತಹ ಒಂದು ಫೋಟೋ ಜೊತೆಗೆ ಬಂದಿರುವಂತಹ ಒಂದು ಆಡಿಯೋ, ಜೊತೆಗೆ ನಮ್ಮ ಕರಾವಳಿ ಭಾಗದಲ್ಲಿ ಮತ್ತೆ ಸದ್ದು ಮಾಡ್ತಾ ಇದೆ ಈ ಬ್ರಹ್ಮ ರಕ್ಕಸ ಅಥವಾ ಈ ಭೂತ ಅಥವಾ ಈ ಪ್ರೇತಾತ್ಮ ಅನ್ನುವಂತಹ ವಿಚಾರ, ಅಂತಹ ಸುದ್ದಿಗಳು. ನಮ್ಮ ಕರಾವಳಿ ಭಾಗದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪಚ್ಚನಾಡಿಯ ಸಮೀಪ ಇರುವಂತಹ ಒಂದು ಊರು, ಆ ಒಂದು ಊರಿಗೆ ಹಿಂದಿನಿಂದಲೂ ಕೂಡ ಒಂದು ಭಯದ ವಾತಾವರಣ ಅಥವಾ ಭಯದ ಒಂದು ಟ್ಯಾಗ್ ಲೈನ್ ಅನ್ನ, ಭಯದ ಒಂದು ಹಣೆಪಟ್ಟಿಯನ್ನ ಇರಿಸಲಾಗಿದೆ. ಆ ಊರಿನ ಹೆಸರು ಬೇರೆ ಯಾವುದೂ ಅಲ್ಲ, ತಮಗೆಲ್ಲರೂ ಕೂಡ ಗೊತ್ತೇ ಇದೆ, ಮಂಜಲ್ಪಾದೆ ಅನ್ನುವಂಥ ಹೆಸರು. ಮಂಜಲ್ಪಾದೆ ಅನ್ನುವಂಥ ಹೆಸರು ನಿಜವಾಗ್ಲೂ ಕೂಡ ನಾವು ನೋಡಿದಾಗ ಆ ಊರು ಅತ್ಯಂತ ಸುಂದರವಾಗಿರುವಂತಹ ಊರು. ಅಂದರೆ ಅಲ್ಲಿ ಹಚ್ಚ ಹಸಿರು, ಅಲ್ಲಿ ನದಿಗಳು, ಅಲ್ಲಿರುವಂತಹ ಹರಿಯುವಂತಹ ನದಿಗಳು, ಅಲ್ಲಿರುವಂತಹ ಒಂದು ಆ ತೋಡುಗಳು, ಜೊತೆಗೆ ಸುತ್ತಲಿರುವಂತಹ ಆ ಒಂದು ಹಸಿರಾಗಿರುವಂತಹ ಗ್ರೀನರಿ, ಅತ್ಯದ್ಭುತವಾಗಿರುವಂಥ ಸ್ಥಳ ಅದು. ಜೊತೆಗೆ ಅಲ್ಲಿ ಬಂಡೆಕಲ್ಲುಗಳಿವೆ, ಜೊತೆಗೆ ಪ್ರಮುಖವಾಗಿ ಅದು ಕಾರ್ಣಿಕದ ಜಾಗ, ಕಾರ್ಣಿಕದ ಕ್ಷೇತ್ರ ಇದೆ ಅಲ್ಲಿ. ನಮ್ಮ ತುಳುನಾಡಿನಲ್ಲಿ ನಾವು ಅತ್ಯಂತ ಶ್ರದ್ಧಾಭಕ್ತಿಯಿಂದ ಭಯದಿಂದ ನಾವು ಆರಾಧನೆ ಮಾಡಿಕೊಂಡು ಬರುವಂತಹ ಕಾರ್ಣಿಕದ ಶಕ್ತಿ, ರಾಹುಗುಳಿಗ ಇರುವಂತಹ ಆಲಾಡಿಯ ಕ್ಷೇತ್ರವೂ ಕೂಡ ಅಲ್ಲಿದೆ. ಜೊತೆಗೆ ಅಲ್ಲಿ ವಾಜಿಲ್ಲಾಯ ಅನ್ನುವಂತಹ ಪರಮ ಪವಿತ್ರವಾಗಿರುವಂತಹ ಪುಣ್ಯಕ್ಷೇತ್ರ ಇರುವಂತಹ ಕಾರ್ಣಿಕದ ಜಾಗ ಮಂಜಲ್ಪಾದೆಯ ಆ ಒಂದು ಪರಿಸರ. ಆದರೆ ಆ ಮಂಜಲ್ಪಾದೆಯ ಪರಿಸರ ಈಗ ಭೂತ ಪ್ರೇತಾತ್ಮ ಅಲ್ಪ ಕುಲೆ ಉಂಡು, ಅಲ್ಪ ಪೋಣಗ ಸಮಸ್ಯೆ ಆಪುಂಡು, ಮಾಸ್ತಿ ಉಂಡು ಪನ್ಪುನಂಚಿನ ವಿಚಾರ ಸೋಷಿಯಲ್ ಮೀಡಿಯಾಡ್ ನಮ್ಮ ಮಸ್ತ್ ತಗೊಂದುಲ್ಲ ಇತ್ತೆ. ಅಲ್ಪ ಪೋಯಿನಾಕ್ಲೆಗ್ ಬೈಕ್ ದಕ್ಲೆಗ್ ರಾತ್ರಿ ಪೊರ್ತುಗು ಪೋನಾಗ ಎದುರುಡು ಕುಲೆ ಬತ್ತಣ್ಗೆ, ಎದುರುಡು ಮಾಸ್ತಿದ ರೀತಿದ ಆಕಾರ ಬತ್ತಣ್ಗೆ ಆಯ್ದು ಬೊಕ್ಕ ಆಯ್ ತಿರ್ತುಬೂರಿಯೇ ಆಯ್ನ ಬೆರಿಟ್ ಕುಲೆ ಪರ್ಕಿನಂಚಿನ ಅಚ್ಚಿ ಬತ್ತಂಡು ಆತಡ ಆಯ್ಗ ಸಮಸ್ಯೆ ಅಂಡ ಆಯ್ ಆಸ್ಪತ್ರೆ ಅಡ್ಮಿಟ್ ಆಯೆ ಅವೇತೋ ಜನ ಅಲ್ಪ ತಿರ್ತುಬೂಡ್ದು ಅಂಚಾಂಡು ಇಂಚಾಂಡು ಏತೋ ಜನ ಸೈದೇರು ಕುಲತ ಉಪದ್ರ ಉಂಡು ಪನ್ಪುನಂಚಿನ ಮಸ್ತ್ ವಿಚಾರ. ನಿಕ್ಕುಲ್ಲ ಕೇಂದ್ರ ಯಾಲ್ಲ ಕೇಂದ್ರ ಮಾಧ್ಯಮ ನಡೀತದ್ಲ ನಡೆ ದುಂಬುಲ ಅನ್ಕೇಂದೆ ನಮ್ಮ ಕುಡ್ಲಾಡ್ ಒಂಜಿ ಈ ಒಂಜಿ ಊರುಂಡು ಮಂಜಲ್ಪಾದೆ ಆ್ಯಂಡ್ ರಾತ್ರದ ಪೊರ್ತುಡು ಹಾಂಟೆಡ್ ಪ್ಲೇಸ್, ಅಪಾಯಕಾರಿಯಾಗಿರುವಂಥ ಜಾಗ, ಅಲ್ಲಿ ಹೋಗಬಾರ್ದು ಅನ್ನುವಂಥ ವಿಚಾರ. ಅದೇ ರೀತಿ ನಾವು ಪುತ್ತೂರು ಕಡೆ ಹೋದರೆ ಅಲ್ಲೂ ಕೂಡ ಒಂದು ಜಾಗ ಇದೆ, ಅಲ್ಲೂ ಕೂಡ ಅದೇ ರೀತಿಯ ಒಂದು ಟ್ಯಾಗ್ ಲೈನ್ ಇದೆ. ನಿಜವಾಗ್ಲೂ ಕೂಡ ಇದು ಏನು, ನಿಜವಾಗ್ಲೂ ಕೂಡ ಆ ಜಾಗದಲ್ಲಿ ಇಂತಹ ನೆಗೆಟಿವ್ ಎನರ್ಜಿ, ನಕಾರಾತ್ಮಕ ಶಕ್ತಿಗಳು ಅಥವಾ ಈ ಪ್ರೇತ ಅಥವಾ ಈ ಬ್ರಹ್ಮ ರಕ್ಕಸ್ ಅಂತ ಹೇಳ್ತೀವಿ, ಇಂಥದ್ದೆಲ್ಲ ನಿಜವಾಗ್ಲೂ ಕೂಡ ಇದೆಯಾ ಅಲ್ಲಿ ಹೋಗೋರು ನಿಜವಾಗ್ಲೂ ಕೂಡ ಈ ರೀತಿ ಆಗ್ತಾ ಇದೆಯಾ, ಅಷ್ಟು ಕೂಡ ಏನಿದು ಕತೆ, ಆ ಹುಡುಗ ಯಾಕೆ ಹೇಳ್ದ ಆ ರೀತಿ ಆ ವ್ಯಕ್ತಿ ಅನ್ನುವಂಥ ವಿಚಾರ ಬಗ್ಗೆ ತಮ್ಗಳಿಗೆ ಗೊತ್ತಿದೆ. ಎಲ್ಲ ವಿಚಾರದ ಬಗ್ಗೆ ನಾನು ಮಾತಾಡಬೇಕು. ಸ್ವತಃ ಆ ಊರಿನವರೇ ನಮ್ಮ ಜೊತೆ ಇದ್ದಾರೆ, ನೊಂದವರು, ಆ ಊರಿನ ನೊಂದ ಜನರು ನಮ್ಮ ಜೊತೆ ಇದ್ದಾರೆ. ಯಾಕೆ ನೊಂದಿದ್ದಾರೆ ಅಂತ ಬಂದಾಗ, ಅವರು ಇಷ್ಟು ವರ್ಷಗಳಿಂದ ಸುದೀರ್ಘವಾಗಿದ್ದಂತಹ ಊರು, ಆ ಊರಿಗೆ ಮತ್ತೆ ಮತ್ತೆ ಇಂತಹ ವಿಚಾರಗಳು ಬರುತ್ತೆ ಅಂತ ಬಂದಾಗ ಪಾಪ ಅವರಿಗೆ ಕೂಡ ಬೇಸರ ಆಗಿದೆ. ಸೊ ಆಗಿದ್ದಾಗ ಇವರು ಮಾತನಾಡಲಿಕ್ಕೆ ಇವತ್ತು ನಮ್ಮ ಜೊತೆ ನೇರವಾಗಿ ನಮ್ಮ ಕುಡ್ಲ ವಾಹಿನಿಯ ಸ್ಟುಡಿಯೋದಲ್ಲಿದ್ದಾರೆ. ಬಿಫೋರ್ ದಟ್ ಏನಿದು ವಿಚಾರ, ಏನಾಗಿದೆ, ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಕರಾವಳಿಯಲ್ಲಿ ಮತ್ತೆ ಸದ್ದು ಮಾಡುತ್ತಿದೆ ದೆವ್ವ ಭೂತ ಬ್ರಹ್ಮ ರಾಕ್ಷಸನ ಸುದ್ದಿ. ಬೆನ್ನ ಮೇಲೆ ಬಾಸೆ ದೆವ್ವ ಇದೆ ಎಂದು ವಿಡಿಯೋ ಹರಿಯಬಿಟ್ಟ ವ್ಯಕ್ತಿ. ಕಡಪುರ್ನಿ ಗೊತ್ತಾ ನಿಗಲಿಗೆ ಕೋಡೆ ಮಂಜಲ್ಪಾದೆಗ್ ಎಂಗಲ್ನ ಫೋರಮ್ ಆದೊಂದು ಗಾಡಿ ಪೋದು ಕತ್ತಲೆ 16 ಗಂಟೆ ಗಾಡಿ ಪೋಯಿನ ಗಾಡಿಗೆ ದೂರದ ತೋಜಿನ್ ಇಂಬೆ ಅವು ಗಾಡಿ ದೂರ ಬಂದು ಲೆಕ್ಕಪಾರ್ದು ಇಂಗೆ ದೂರ ಬಂದ ವಸ್ತು ಮೇನ ಕೈತಲ್ಗಾದು ಇಂಬೆ ಪೋಡಿದ ಗಾಡಿ ಎತ್ತಲಾಗಿ ಲಾಗಿನ ಬೆತ್ತಿದ ಮೇಲೆ ಆ ಪರಿಸ್ಥಿತಿ ಮಂತ್ ಪಾರ್ದು ದಯಮಲ್ತದ್ದು ಕತ್ತಲೆಗೆ ಎಲ್ಲ 12 ಗಂಟೆ 2 ಗಂಟೆ ಪೂರ ಮಂಜಲ್ಪಾದೆ ಆಲಾಡಿದ ಮೇಟ್ಟು ಬರೊಚ್ಚಿ ಅವಳಿಗೆ ಕಂಡಬೇಡ ಜೋರುಂಡುಗೆ ಅಂಚ ದಯಮಲ್ತದ್ದು ನಮ್ಮ ಜವಾನಿಗೆ ಒಂದು ಪನ್ಪಿದ್ದೀನಿ. ದೆವ್ವ ಇದೆ ಎಂದು ವಿಡಿಯೋ ಹರಿಯಬಿಟ್ಟಿದ್ದ ವ್ಯಕ್ತಿಯಿಂದ ಕ್ಷಮೆಯಾಚನೆ. ತನ್ನ ವಿಡಿಯೋದಲ್ಲಿ ಸತ್ಯಾಂಶ ಇಲ್ಲ ಎಂದ ಮಂಜಲ್ಪಾದೆಯ ವ್ಯಕ್ತಿ. ನನ್ನಿಂದ ತಪ್ಪಾಗಿದೆ, ನನ್ನನ್ನ ಕ್ಷಮಿಸಿ ಎಂದು ಅಂಗಲಾಚಿದ ವ್ಯಕ್ತಿ. ಮಂಗಳೂರಿನ ಪಚ್ಚನಾಡಿಯ ಮಂಜಲ್ಪಾದೆಯಲ್ಲಿ ದೆವ್ವಭೂತಗಳಿವೆ ಎಂಬುದಾಗಿ ವಿಡಿಯೋ ಮುಖಾಂತರ ಸುದ್ದಿ ಹಬ್ಬಿಸಿದ ವ್ಯಕ್ತಿ ಈಗ ಸಾರ್ವಜನಿಕರ ಕ್ಷಮೆಯಾಚಿಸಿ ವಿಡಿಯೋ ಹರಿಯಬಿಟ್ಟಿದ್ದಾನೆ. ನಾನು ಈ ಹಿಂದೆ ವಿಡಿಯೋದಲ್ಲಿ ಹೇಳಿದರಲ್ಲಿ ಸತ್ಯಾಂಶ ಇಲ್ಲ, ಗೆಳೆಯನೊಬ್ಬರಿಗೆ ಭಯ ಹುಟ್ಟಿಸುವುದಕ್ಕಾಗಿ ಮಾಡಿದ ವಿಡಿಯೋ. ಇದನ್ನ ಯಾರೂ ನಂಬದಿರಿ, ನನ್ನಿಂದ ತಪ್ಪಾಗಿದೆ, ಉದ್ದೇಶಪೂರ್ವಕವಾಗಿ ಮಾಡಿದ್ದಲ್ಲ. ಗೂಗಲ್ನಲ್ಲಿ ಸಿಕ್ಕಿದ ಫೋಟೋವನ್ನ ಬಳಸಿ ವಿಡಿಯೋ ಮಾಡಿದ್ದೆ. ನನ್ನಿಂದ ತಪ್ಪಾಗಿದೆ, ಕ್ಷಮಿಸಬೇಕು,
ದಯಮಾಡಿ ವಿಡಿಯೋವನ್ನ ಯಾರು ಶೇರ್ ಮಾಡುವುದು ಬೇಡ ಎಂಬುದಾಗಿ ಅವರು ತಿಳಿಸಿದ್ದಾರೆ. ಈ ವ್ಯಕ್ತಿ ಕೆಲವು ದಿನಗಳ ಹಿಂದೆ ಮಂಜಲ್ಪಾದೆ ಪಚ್ಚನಾಡಿಯಲ್ಲಿ ದೆವ್ವ ಭೂತಗಳಿವೆ, ಸ್ವತಃ ಮಾರಣಾಂತಿಕ ಅನುಭವಗಳಾಗಿವೆ ಎಂದು ವಿಡಿಯೋ ಮಾಡಿದ್ದು ಅದು ಜಾಲತಾಣದಲ್ಲಿ ವೈರಲ್ ಆಗಿತ್ತು. ಜಿಲ್ಲೆಯಾದ್ಯಂತ ಭಯದ ವಾತಾವರಣ ಸೃಷ್ಟಿಸಿದ ವ್ಯಕ್ತಿ ಇದೀಗ ತಾನು ಸುಳ್ಳು ಸುದ್ದಿಯನ್ನ ಹರಡಿದ್ದೆ, ನನ್ನದು ತಪ್ಪಾಯಿತು ಎಂಬುದಾಗಿ ಸ್ಪಷ್ಟನೆ ನೀಡಿದ್ದಾರೆ. ಒಂದು ವಿಷಯ ಆತನು ಒಂದು ವಿಡಿಯೋ ವೈರಲ್ ಆತನಿಗೆ ಅವು ಫೇಸ್ಬುಕ್ ಕಂದೆಟ್ಟು ಇಂಜಿನ ಮೊಬೈಲ್ ಊರ ಬಲ್ತೊಂದುಂಡಿಗೆ ಇಂಕ ವಿಷಯ ಗೊತ್ತು ಜಿಂಜ ಅಂದು ನಾನು ಒರಿಯಾಗ ದೋಸ್ತಿಗೆ ಇಂಚ ಮಲ್ತಿದ್ದಿ ನಾವು ಪಾಪ ಲೇಟ್ ಅದು ಬರ್ಪಿ 11 ಗಂಟೆ ಬರ್ಪಿ ಅದಕ್ಕೆ ನಾ ಬೇಗ ಬರೋಡು ಒಂದು ಉದ್ದೇಶಕ್ಕೆ ಬಂತಿದ್ವಿ ಆಯ ಕಡೆ ನಾವು ಹೆಂಗೆ ತತ್ತದ ಮೊಬೈಲ್ ಆತು ಇಂದುಲು ಹೆಜ್ಜಿ ಮೊಬೈಲ್ ಆತು ಧ್ಯಾನ ಹೆಜ್ಜಿ ಗೊತ್ತಾಂಡೆ ಅವು ಒಂಜು ತತ್ತು ಒಯ್ಕೊಯ್ಕೋತು పోతును ಹೆಂಗೆ ಆತ ವಿಷಯ ಗೊತ್ತುಜ್ಜಿ ಇವಾಗ ಅಂದುದಲ್ಲ ಮೊಬೈಲ್ದಲ್ಲ ಬೈದಂತ ಅವ್ರು ಪೊಕ್ಕಡೆ ಮಂಜಲ್ ಪಾದಿರು ಪಂಚಿದ ಅಲೆಜ್ಜಿ ಅವಳು ಆತು ಶೋಕದ ನಮ್ಮ ಕಾರ್ಣಿಕದ ಅಜ್ಜೆ ಮಲಮಲ್ಲ ದೈವಲು ಉಂಡು ಗೊತ್ತಾಂಡೆ ಅವಳು ದಾಲಂದು ಇಜ್ಜ ಮನ್ನಡು ಎಡ್ಡೆ ಮನ್ನಿ ನಾವು ನಿಕುಲ್ ಪೂರ ಅಂಚಾಯಿನ ಅಪಾರ್ಥನೆ వచ్చాయి ಪೂರ ಅಂಚ ನಿಕುಲ್ ದಾಲ ಪೋಡಿ వచ్చాಯಲ್ಲ ಅವು ಜೋಸ್ತಿ ಕೊಂಚ ಬೇಗ ಬರೋಡು ಇಲ್ಲಾಡು ಬೇಗ ಬರೋಡು ನಾನು ಒಂದು ಉದ್ದೇಶ ಕಡಪಡ್ತೀನಿ ಪಕ್ಕ ನಮ್ಮ ನಂಗೆ ತಲ್ಲ ಮೊಬೈಲ್ ತಾರ್ಪುರು ಗೊತ್ತು ಜಾಯ್ತು ಇಂಜಿನ ಅಂತ ದಯಮಲ್ತು ನಿಕುಲ್ ಏರ್ಲೈನ್ ಪೋಡಿ వచ్చి ಇಂದಕ್ಕೆ ಭಾಳ ಧ್ಯಾನ ವಿಜಯ ಕಿರಣರಿಗೆ ಫೋನ್ ಮಲ್ತಾರಡ ಪಂಡೆ ಇಂಚೆಂಚ ಆತ ನನ್ನ ದಾದ ಮಲ್ಪುಣ ದಾದ ಮಲ್ಪೋಡು ಯಾಕಂದ್ರೆ ಒಂದು ಸೊಲ್ಯೂಷನ್ ಕೊಡಿ ಇಂಚೆ ಫಾದ ಬಿಡಲೆ ಮಹೇಶನ್ನ ಅಂಚ ಪಕ್ಕ ಎಂಕ್ಲಿಗೆ ಇರ್ನ ಅಂದು ಮೊಬೈಲ್ ತಾರ್ಪುರು ಗೊತ್ತುಜ್ಜಿ ಅವು ಪಕ್ಕ ಇಂಚಿನ ಆಪುಂಡು ಇಂಚಿನ ಪೋಪುಂಡು ಗೊತ್ತುಜ್ಜಿ ಎಂಕುಲು ದಿನ ದಿನ ಬೆಂಚು ಹಾಕಲು ಪಕ್ಕ ಮೊಬೈಲ್ ಯೂಸ್ ಮಾಡ್ಪು ಜಾಸ್ತಿ ಮಲ್ಪುಜ ಗೊತ್ತಾಂಡೆ ಪಕ್ಕಡ ಅವು ವಿಷಯ ಮಲ್ಲ ಅದು ಇತ್ತೆ ಎಂಕ್ಲಿಗೆ ಬಂದು ಎಂಕುಲು ಬೆಂದು ತಿನ್ಬಿನಿ ಹಾಕಲು ಎಂಕ್ಲಿ ಒಂದು ಇಂಚಿನ ಆಪುಂಡು ಗೊತ್ತಿತ್ತು ಎಂಕುಲು ಮುಟ್ಟೆನೆ ಬಿಡುದು ಅಯ್ಯ ಅತ್ತೆ ಎಂಕ್ಲಿ ಪಕ್ಕದಿಂದ ಬುರ್ಚಿತ್ತನು ಬೇಲೆ ಓಡಿನಂಚು ವಿಷಯ ದಯಮ ನಮ್ಮ ಪೊಲೀಸ್ ತಗೊಳ್ಳು ಅಲ್ಪ ಗಟ್ಟಿ ಇಲ್ಲ ನಮ್ಮ ಪೊಲೀಸ್ ತಗೊಳ್ಳುವ ಪ್ರತಿಯೊಂದು ವಿಷಯ ಎಲ್ಲ ಅಲರ್ಟ್ ಮಂತ್ ತಗೊಳ್ಳು ಅನ್ಪೇರು ಆತು ಗಲಿಗಳಿಗೆ ಆಮೆ ಕಿಮಿಗೆ ಪೋಂದು ಪೇರು ಬೊಕ್ಕ ಆತತ್ತು ಆ ಮಣ್ಣಡು ಆ ಜಾಗಡು ಆ ದೇವರ ಆತ ಪವರ್ ಉಂಡು ದಾಲ ಲಾಟ್ ಬೋಟ್ ಮಣ್ಣತ್ತಲ್ತ ಮಂಜಲ್ ಪಾದ ಪಂಪಿ ನಾವು ದುಂಬುದೇ ಪುದಾರ್ ಬೈತಿ ನಾವು ಅವು ಎಡ್ಡೆ ಪುದಾರ್ದ ಜಾಗ ಅವಳು ಎಂಚಿನ ದೈವಲು ಉಂಡು ಮನ್ಪಿನ ಉದ್ದೇಶ ಏರಿಯಲ್ ಗೊತ್ತು ಬಂದ ಎಂಗ್ಲೇ ಗೊತ್ತು ನಲ್ತ ಜಾಗ ಎಂಗುಲು ದೈವ ನಲ್ಪನ ಆಮೇಟಿ ಪೋನ್ ಬರಂತಿ ನಗಲು ಅಂಚೆ ದಾಲೇಜಿ ಇದು ಪೋಡಿ ಕಟ್ಟವನೇ ಶಾಡಿ ಇಂಚ ಪೂರ ಪುಣ್ ಮನ್ಪುನ ದಾದನ ಗೊತ್ತುಜ್ಜಿ ಪೂರ ದೇವರೇ ಗೊತ್ತು ಇದು ಒರಿಯ ಕಡೆ ಪುಡ್ದು ದಾದ ಮಣ್ಣು ಅವು ಮಂಡೈತೆ ಈ ಒರಿಯ ಕಡೆ ಪುಡ್ದು ಅವು ಬೇತಕ್ಕಲ್ಲ ಮೊಬೈಲ್ ಪೋತುದು ತೋಜೋಡು ಎಂಗ್ಲೇ ಇಂಕ ಮಂಡೇ ಪೋತುಜಿ ಗ್ರೂಪ್ ಬಿಡ್ದು ಒಂದು ಅಂಚ ಮಾತು ಎಂಗ್ಲಿ ಮಲ್ತ ಇನ್ನು ಬೋರ್ದು ಮಲ್ಪಿನ ಅಂತ ಯಾನು ಒಂಜಕ್ಕೆ ಕಡೆ ಪುಡ್ತೀನಿ ನಾವು ಊರು ಪೋತು ನಮ್ಮ ತುಳುನಾಡು ಜನಕ್ಕಲೇ ಪನ್ಪಿನಿ ಯಾನು ಯಾರು ತಪ್ಪಾತಂದು எனக்கு ಮಾಪ್ ಮಲ್ಪೋಡು ನಿಕ್ಕಲ ಆಶೀರ್ವಾದ ಏಪಲ್ ಬೋರ್ಡ್ ಎಂಕ್ ಐಕ್ ಬೋರ್ಡ್ ಪನ್ಪಿನಿ ಅವು ಆಲಾಡ್ದ ಮಣ್ಣೆಲ್ಲ ಮಂಜಲ್ ಪಾದ ಮಣ್ಣೆಲ್ಲ ಎಡ್ಡೆ ಮಣ್ಣು ನಾವು 7 ಗಂಟೆಗಳ ಪೋಲಿ 7 ಗಂಟೆಲ್ಲ ಬರ್ದು ಆಲ ಇಟ್ಟು ಇಂಚಿನ ಇಂಚಿ ದಯ ಮಲ್ತದ್ದು ತಪ್ಪಿತ್ತನ ಮಾಪ್ ಮಲ್ತದ್ದು ಸರ್ವ ಧರ್ಮದ ತುಳುನಾಡ್ದ ಕೊಡು 5 ದಿನ ಕ್ಷಮೆ ಮಲ್ಪೋಡು ಬಂದಕ್ಕೆ ಏನೊಂದಿಲ್ಲವೇ. ಎಸ್, ಇದು ಆ ವ್ಯಕ್ತಿ ಈಗಾಗಲೇ ಈ ಬಗ್ಗೆ ಕ್ಷಮೆಯನ್ನ ಕೇಳಿದ್ದಾರೆ. ಅಂದರೆ ಆ ಒಂದು ವಿಡಿಯೋ ವೈರಲ್ ಆಗಿತ್ತು, ಒಂದು ಫೋಟೋ ವೈರಲ್ ಆಗಿತ್ತು. ಆ ಫೋಟೋವನ್ನು ಒಂದ್ಸಲ ಪ್ಲೇ ಮಾಡಿ, ಅಲ್ಲಿ ಗಾಡಿಯಲ್ಲಿ ಹೋದಾಗ ಎದುರಲ್ಲಿ ಒಂದು ದೆವ್ವದ ರೀತಿಯಲ್ಲಿ ನಿಂತಹ ಒಂದು ಆಕೃತಿಯನ್ನು ತೋರಿಸಿ ಆ ಒಂದು ವ್ಯಕ್ತಿ ಹೇಳಿದಂತಹ ಒಂದು ಆಡಿಯೋ ಬಹಳಷ್ಟು ವೈರಲ್ ಆಗಿತ್ತು. ಇವೆಲ್ಲದರ ಜೊತೆಗೆ ಬಹಳಷ್ಟು ಪ್ರಶ್ನೆಗಳನ್ನು ಹುಟ್ಟು ಹಾಕಿದಂತಹ ಘಟನೆ ಇದು ನೋಡಿ. ಇದು ಈ ಒಂದು ಆಡಿಯೋ, ಈ ಒಂದು ಫೋಟೋ ವೈರಲ್ ಆಗಿತ್ತು. ಅಂದರೆ ರಾತ್ರಿಯ ಹೊತ್ತಲ್ಲಿ ಹುಡುಗ ಕೆಲಸ ಆಗಿ ಹೋದಂಥ ಸಂದರ್ಭ ಅಲ್ಲಿ ಏನು ಮಂಜಲ್ ಪಾದೆಯಲ್ಲಿ ಈ ರೀತಿ ಪ್ರೇತಾತ್ಮದ ರೀತಿಯಲ್ಲಿ ಒಂದು ಆಕೃತಿ ನಿಂತಿತ್ತು ಅನ್ನುವಂತಹ ಒಂದು ಸುದ್ದಿ. ಈ ಒಂದು ಸುದ್ದಿ ಏನಿದೆ ನೋಡಿ ಭಾಳಷ್ಟು ವೈರಲ್ ಆಗುತ್ತೆ ಸೋಷಿಯಲ್ ಮೀಡಿಯಾದಲ್ಲಿ. ಭಾಳಷ್ಟು ಕಡೆಗಳಲ್ಲಿ ಇದು ಹರಿದಾಡಿ ಪಚ್ಚನಾಡಿಯಲ್ಲಿ, ಅಂದರೆ ಇಲ್ಲಿ ಈ ಮಂಜಲ್ ಪಾದೆಯಲ್ಲಿ ಮತ್ತೆ ಈ ಬ್ರಹ್ಮರಕ್ಕಸ ಅಥವಾ ಈ ಅತೃಪ್ತ ಆತ್ಮಗಳ ಒಂದು ಉಪಟಳ ಇದೆ ಅನ್ನುವಂಥ ನಿಟ್ಟಿನಲ್ಲಿ ಸುದ್ದಿ ವೈರಲ್ ಆಗಿ ಭಾಳಷ್ಟು ಆತಂಕವನ್ನು ಇಡೀ ನಮ್ಮ ತುಳುನಾಡಿನಲ್ಲಿ ಸೃಷ್ಟಿ ಮಾಡಿತ್ತು. ಅಂತಹ ಸುದ್ದಿ ಆ ವ್ಯಕ್ತಿ ಮಾಡಿರುವಂಥದ್ದು. ಎಸ್, ಬರ್ತೇನೆ. ಇವೆಲ್ಲದರ ಜೊತೆಗೆ ಮತ್ತೊಂದು ಆಡಿಯೋ ಇದೆ. ಯಾಕಂದರೆ ಆ ಒಂದು ವ್ಯಕ್ತಿಯ ಜೊತೆ ಮಾತಾಡಿರುವಂತಹ ಸಾಮಾಜಿಕ ಕಾರ್ಯಕರ್ತ ನಟರಾಜ್ ಪಚ್ಚನಾಡಿ ಅವರು ಕೂಡ ಮಾತಾಡಿದ್ದಾರೆ. ಬಿಫೋರ್ ದಟ್ ನಾನು ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಈ ಚರ್ಚೆನ ಪ್ರಾರಂಭ ಮಾಡಬೇಕು. ಯಾಕಂತ ಬಂದಾಗ ಆ ಊರಿನ ಜನರು ನೊಂದಿದ್ದಾರೆ. ಇದು ಹೊಸದೇನಲ್ಲ, ಇದು ಮೊದಲೇನಲ್ಲ. ಆ ಊರಿನಲ್ಲಿ ಹಿಂದಿನೂ ಕೂಡ ಮಂಜಲ್ ಪಾದೆ ಅನ್ನುವಂತಹ ಒಂದು ಊರಿಗೆ ಬಹಳಷ್ಟು ಈ ರೀತಿಯ ಹೆಸರುಗಳಿವೆ ಅಲ್ವಾ ಸರ್? ಬರ್ತೇನೆ ಸರ್, ಮಾತಾಡ್ತೇನೆ. ಎಸ್, ನಮ್ಮ ಜೊತೆ ಅತಿಥಿಗಳು ಜಾಯಿನ್ ಆಗಿದ್ದಾರೆ. ನಾನು ಆತ್ಮೀಯಂತ ಸ್ವಾಗತವನ್ನ ಮಾಡ್ತೇನೆ. ಮೊದಲನೇದಾಗಿ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಶ್ರೀಧರ್ ಗಟ್ಟಿ ಉಳ್ಯದ ಕೊಟ್ಯ, ಅಂದ್ರೆ ನಾನು ಆಗ್ಲೇ ಹೇಳಿದಾಗೆ ಕಾಣಿಕದ ಕ್ಷೇತ್ರ ಶ್ರೀ ವಾಜಿಲ್ಲಾಯ ಪರಿವಾರ ದೈವಸ್ಥಾನ, ಆ ಕ್ಷೇತ್ರದ ಶ್ರೀಧರ್ ಗಟ್ಟಿ ಉಳ್ಯದ ಕೊಟ್ಯ ನಮ್ಮ ಜೊತೆ ಇದ್ದಾರೆ. ಆತ್ಮೀಯಂತ ಸ್ವಾಗತ ಸರ್. ಇಲ್ಲಿಗೆ ನಮಸ್ಕಾರ ಸರ್.
ಐತೊಟ್ಟಿಗೆ ಇಂಕೊಲೊಟ್ಟಿಗೆ ನಿಂತ ಕಾರ್ಯಕ್ರಮ ಸುಭಾಷ್ ಶೆಟ್ರು ಉಳ್ಳೇರು ಯಾರೆಗ್ಲ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಮಾತೊಂದುಲ್ಲ ನಮಸ್ತೆ ಸರ್. ಐತೊಟ್ಟಿಗೆ ಇಂಕೊಲೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ಸಾಧು ಶೆಟ್ರು ಉಳ್ಳೇರು ಸರ್ ಇರೆಗ್ಲ ಆತ್ಮೀಯ ನೆಚ್ಚಿನ ಸ್ವಾಗತ. ಸಾಧು ಶೆಟ್ಟಿ ಆಲಾಡಿ ಓ ಓಕೆ ಆಲಾಡಿದಾರು ನಮ್ಮ ಸಾಧು ಶೆಟ್ರು ಇನ್ನಿತ ಕಾರ್ಯಕ್ರಮ ಇಂಕೊಲೊಟ್ಟಿಗೆ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಸರ್ ಇರೆಗ್ಲ ಅವೇ ಎಸ್ ಸರ್. ಆಯ್ತು ಒಟ್ಟಿಗೆ ಇಂಕೊಲೊಟ್ಟಿಗೆ ನಿಂತ ಕಾರ್ಯಕ್ರಮ ನಟರಾಜ್ ಪಚ್ಚನಾಡಿ ಸಾಮಾಜಿಕ ಕಾರ್ಯಕರ್ತರು ಆರು ಆ ಹುಡುಗಡೆಲ್ಲ ಪಾತಿರ್ತಾರೆ ಇರೆಗ್ಲ ಆತ್ಮೀಯ ನೆಚ್ಚಿನ ಸ್ವಾಗತ ನಟರಾಜ್ ಪಚ್ಚನಾಡಿ ಇರೆಗೆ ಎಸ್ ಸರ್. ಎಸ್ ಸರ್ ನಾಲ್ ಗಣ್ಯ ವ್ಯಕ್ತಿನ ಕುಲಿ ಇನ್ನಿತ ಕಾರ್ಯಕ್ರಮ ಇಂಕೊಲೊಟ್ಟಿಗೆ ರಾಕ್ಲಡ ಪಾತಿರಡು ಬಿಫೋರ್ ದಟ್ ನಟರಾಜ್ ಪಚ್ಚನಾಡಿ ಸರ್ಡಲ್ ಅಂಡ್ ಸಂತೋಷ್ ಶೆಟ್ಟಡ ಪಾತಿರ್ವೆ ಬಿಫೋರ್ ದಟ್ ನಟರಾಜ್ ಪಚ್ಚನಾಡಿ ಆರು ಆ ಕಾಲ್ ಆರು ಆ ವಿಡಿಯೋ ಬಿಡ್ತೀನಿ ಅಂಚಿನ ಫೋಟೋ ಬಿಡ್ತೀನಿ ಅಂಚಿನ ಹುಡುಗಡ ವ್ಯಕ್ತಿಡ ಪಾತಿರ್ತಾರೆ ಅವಳೊಂಜಿ ಆಡಿಯೋ ಹೊರತು ಒಂದ್ ಮನೆ. ಹಲೋ ಹಾ ಮಹೇಶ್ ಅನ್ನ ಸೋಮಶೇಖರ್ ಬಂಡೆ ಇರೇನಾ? ಹಾ ಹಾ ಅಂದ್ರೆ ಒಂದು ನಟರಾಜ್ ಎಂದು ಪಚ್ಚನಾಡಿ ನಟರಾಜ್ ಪಚ್ಚನಾಡಿ ಎಂದು ಪಚ್ಚನಾಡಿ ಎಂದು ಬರ್ತೇನೆ ಬಲ್ಲ ಈರು ಅವಂಜಿ ಮಂಜಲ್ ಎಂಕ್ಲ ಊರ್ದ ಮಂಜಲ್ ಪಾದದ ವಿಷಯ ಅಂಜೆ ಅವು ನಿಕ್ಲ ಊರದ್ದೆ ಅವು ಏನ ಜೋಸಿ ಹೆಂಗ್ ಬೋಡಿ ಕಟ್ಟ ಒಂದು ಗೊತ್ತಾಂತ ಹೇಪಲ್ಲ ಇಂದು ಹೆಂಗ್ ಬಂದಿಬೋದು ನಾನು ಏನ ಜೋಸಿ ಮಾತಾಡ್ತೀನಿ ಮಾರ ಇಂದು ಏರ್ ಅಳ್ಕರ್ ನಕ್ಲ ಬಾದೆ ಫೇಕ್ ನನ್ನ ಬಾದೆ ಎಜ್ಜಿ ತುಲೆ ಎಡೆಗೇನ್ಲೆ ಮಹೇಶರೇ ഞാൻ ಬಂದು ಒಂದು ನಟರಾಜ್ ಎಂದು ಪಚ್ಚನಾಡಿ ಹಿಡ್ದು ಗೊತ್ತಾಂಡೆ ಎನ್ಯಾದ ಒಂದನೆ ಎಂಕ್ಲ ಊರ್ದ ಮಂಜಲ್ ಪಾದೆವು ಗೊತ್ತಾಂಡೆ ಕೊಂಡ ಜನಕುಲಾಡೆ ಪೋಯರ ಪೋಡಿ ಒಂದು ಏನ್ಲಂಡ ಇರ್ ಪಂಪನಗೇನ್ಲೆ ನಿಕ್ಕುಲು ಕುಲೋಂದ ಜಸ್ಕ ವರ್ಷಂಗ ಮಂಪರ್ ನೆಟ್ಟ ಜನಕುಲ್ ಪೋಡಿ ಲಾಸ್ಟಿಗೆ ಅರ್ಧಾಂಡೆ ಜನಕುಲ್ ದಾದಾದ ಎಂಕ್ಲ ಊರು ನಮ್ಮ ಅಂದೇಕೆ ವಿಡಿಯೋ ರೆಕಾರ್ಡ್ ಒಂಜಿ ಮಂತ್ ಬಿಟ್ಟು ಬಂದ ರೆಕಾರ್ಡ್ ಏನ್ಲೇ ಮಹೇಶ್ ಇದಕ್ಕೆ ಎಂಕ್ಲ ಊರ್ದ ಸಮಸ್ಯೆ ವಿಷಯ ಈ ಬೇಟೆ ಊರ್ದ ಹೆಚ್ಚಿನ ಸೀರಿಯಸ್ ಆದ್ದಪ್ಪಿರಂಗ ಗೊತ್ತು ಜಾಣ ಎಂಕ್ಲಾಗಿರ್ನ ವಿಡಿಯೋ ಬೋಡು ವಿಡಿಯೋ ಬಂದದ್ದು ಈರು ಪಂದ್ ಹೆಂಗ್ ಕಡ ಬೋಡು ಏನ ವಾಟ್ಸಪ್ ನಂಬರ್ ಯಾರು ಹಾಯ್ ಬಂದೆ ಸಿಂಪಲ್ ಒಂದು ಎಂಕ್ಲ ಊರಿಗೆ ಮಾತ್ರ ಪಾಡು ಎಂಕುಲು ಎಂಕ್ಲ ಊರ್ದ ಗ್ರೂಪ್ ಬಿಡು ದಯಮಣ್ಣ ಇಲ್ಲೇ ನಾನು ಇದು ಎಂಜೆಕ್ ಪಾಡ್ದಿನ ಎಂಜೆಕ್ ಬಂದಿದ್ದೇನೆ ಎಂಜೆಕ್ ಮಲ್ಲ ವಿಡಿಯೋ ಹಿಂಗೆ ಪದುನಲ್ಲ ಕತ್ತಲೆ ಬೆಂಪೆ ಬೆನ್ನಾಗ ಅಂದು ಬಾಡು ಏ ಬಲಂಜವದೆ ನಿಕ್ಕೊಲ ಕೊಲೆ ಮುಟ್ಟುಡು ನಿನ್ನ ಕೊಲೆ ಮುಟ್ಟುದು ಅಂತ ಬಾಡಂತೆ ಅಂತ ಇನ್ನೊಂದು ಫಸ್ಟಿಗೆ ಒಂದು ಕಾಡ್ಬಿಡ್ತೆ ಕನೆಕ್ ನಾ ತುಲ ಈರ ಬೋಪತ್ತ ಈರೆ ಬಂತು ದೋಳು ತುಲ ಮಲಾಕ ಒಂದು ಬಿಟ್ಟು ಬಂದೆ ಅವ್ರಿಗೆ ಕಾಡ್ಬಿಟ್ಟು ನಾಯಿ ಕಾಡ್ಬಿಟ್ಟು ನಾವು ಓಡಿ ಬೋತನೊಂದು ದೇವೇ ಗೊತ್ತು ಮಂಡೆ ಬೆಚ್ಚಾದ್ದೇನೆ ಸತ್ಯ ನಿಕ್ಲೆ ಎಂಜೆ ಗೊತ್ತಲ್ಲ ನಿಕ್ಲೆ ಆತ ಒಂಜಿ ತಿಳುವಳಿಕೆ ಇಜ್ಜದ ಒಂಜಿ ಮ್ಯಾಟ್ರ್ ಅಂಜೆ ಅನ್ನ ಸತ್ಯ ಓ ಅಂಜೆ ಅನ್ನ ಮಂಡಲ ಪ್ರಚಾರ ಹಾಕೊಂಡು ಸತ್ಯ ಮಂಡಲ ಪ್ರಚಾರ ಹಾಕೊಂಡು ಅಂಜೆ ವಿಡಿಯೋ ಏನಾವ್ರಿ ಬೈಕ್ ಬೂರ್ದಿನ ಓಲಾ ಬೂರ್ದಿನ ಅಯ್ಯೇ ಸೈಕಲ್ ಓದ್ತೀನಿ ನಿಮ್ ಗೊತ್ತಿದ್ದೆ ಸತ್ಯ ನಿಮ್ಮೇ ಕಡಪುಡ್ತೀನಿ ದೇವರಾಗ ಈಗ ಕಡಪುಡ್ಯ ಒಂದೇ ಏನ ಗ್ರೇಟ್ ಮಂದಿ ನೀರದೆ ಅತ್ತಂದು ಅವು ಅಂಜವರ ಮಂದಿದ್ಯಾ ಅನ್ನ ಅವು ದೇವರ ಗೊತ್ತು ಸುಳ್ಳ ಮತ್ತೆ ನಾನು ಒಂದು ದೇವರ ಜಾಗ ಹಿಂಗೆ ಮಂಡ್ಯ ಆಗ್ಬೋದು ದಾದಾಪುರ ಬಂದಾರ ಬಲ್ಲೆ ಯಾನು ಕಾಲ ಒಂದು ಕಡಪುರ ಬರ್ದಿನಿ ಇರತ್ತ ಫೋಟೋ ಇರತ್ತ ಬರ್ದಿನಿ ಫೋಟೋ ನತ್ತೆ ಆ ಫೋಟ ಹಿಂಗೆ ಫಸ್ಟ್ ಒಂದು ಸತ್ಯನಗರ ಕಡಪುರ ಇಂಜಿನ್ ಜಾಗ ಒಂದು ಪೋಡಿ ಕಟ್ಟ ಒಂದು ಅದು ಅವು ಕಾಲ ಕಡಪುಡ್ತೀನಿ ಅವು ಓಡೆ ಕೂಡ ಬೋತನ್ ಮಣ್ಣಾಗ ಹಿಂಗೆ ಮಂಡೆ ಬೆಚ್ಚ ಬೋತೀನಿ ಸರ್ ದೇವನ ಅದನ್ನು ಇದೇ ಅನ್ಲ ನಿಕ್ಲೆ ಗೊತ್ತು ಪೋಡು ಒಂಜಿ ಏರಿಯಾಡ್ ಜನ ಕುಲಿಂಚ ಪೋಡು ಕೊಂಡು ಒಂಜಿ ಅದಕ್ಕೆ ಅವತ್ತಂದು ನಾನು ಎಲ್ಲಿ ಸರಿಮಾ ಪೋಡ್ತು ಈಗ ಸರಿಮಾ ಪೋಡಿ ನನಗೆ ಇದು ಸಿಕ್ಕಿನ ಈಗ ಸರಿಮಾ ಪೋಡು ಈಗ ಸರಿಮಾ ಪೋಡೆ ಮಲ ತಪ್ಪಾಡು ತುಲೆ ಎಲ್ಲರ ಕೂಡ ವೈರಲ್ ಆಪುಡು ಎಲ್ಲ ಉಪ್ಪಿನಂಗಡಿ ಬೆಳ್ತಂಗಡಿ ಕುಡು ನಮ್ಮ ಓಡೆ ಉಡುಪಿ ಗಿಡುಪಿ ಪೂರ ಹೋಗ್ಬಿಡು ಫೋನಾಗ ಇದು ಊರಿಗೆ ಡ್ಯಾಮೇಜ್ ಆಗ್ಬಿಡು ಸುಳ್ಳು ಉಂಡ ಏತ ಡೀಪ್ ಉಂಡ ಸೆಕೆಂಡರಿ ಜನಕ್ಕೆ ಇಂಪ್ರೆಷನ್ ಎಂಚ ಆಪಿರು ಪಚ್ಚನಾಡಿ ಬರ್ರೆ ಪೋಡಿಯರು ಮಂಜಲ್ ಪಾದೆ ಬರ್ರೆ ಪೋಡಿಯರು ಇಟ್ಲ ಏರಿಯಾ ಇಂಪ್ರೆಷನ್ ಆಗ್ತದೆ ಅಂದೆ ನಮ್ಮ ಊಟಲ್ಲಿ ಮರಿದೋಪು ಅವಳು ಎಲ್ಲ ಒಂದು ಬರ್ದು ಕೈ ಮುಗಿದು ಹೋಗಿನ ಮರೆಯಪ್ಪಲ್ಲ ಹೆಂಗೆ ಮಂಡ್ಯ ಆತನ ಬಾರ್ದಿಲ್ಲ ಆಗಿಲ್ಲ ಸತ್ಯ ತೂನಾಗೆರೆ ಪಶ್ಚಾತ್ತಾಪ ಆಗಿಲ್ಲ ಕುಲ್ಲ ರಾಂಡ ದಾದೆ ಗೊತ್ತು ಇನ್ನು ಡ್ಯಾಮೇಜ್ ಆಯ್ತಾ ಕಂಟ್ರೋಲ್ ಮಾಡ್ತಾರೆ ಬಾರಿ
ಅಂಜಿ ಬಾರಿ ಬೇಜ ಸತ್ಯ ಹೆಂಗೆ ಬೇಜ ಅವತ್ತ ನಾಳೆ ಹೋದ ಇಂಥ ವಾರ ಇಂಥ ಹೋಗ್ನೆ ಅದು ಗುಳಿಗಡೆ ಕೈ ಮುಗಿ ದರ್ಪಿನೇ ಗೊತ್ತಿನ ಮಂಡೆ ಬೆಚ್ಚ ಇರೆಗೆ ಇರ್ನ ವಿಷಯ ಅರ್ಥ ಮಂತ್ರ ಇರೆ ಪಶ್ಚಾತ್ತಾಪ ಏನಿದೆ ಮನಿ ಪದ ಇಂತ್ಯ ಪಾತಿರೊಂದಿಲ್ಲ ಈರ್ಮಿನ ಆರ್ಗ್ಯುಮೆಂಟ್ ಮಂತ್ ಬರಲ್ಲ ಐಕ್ ಬೇತನೆ ಕತೆ ಇತ್ತು ಗೊತ್ತಾಂಡೆ ಇದ್ದಪ್ಪ ಆರ್ಗ್ಯುಮೆಂಟ್ ಒಂದು ಮಣ್ಣು ಅನ್ಕೊಂಡು ಗೊತ್ತಾನ ಹೆಂಗೆ ಗೊತ್ತು ನಾ ಮಣ್ಣು ನಿಂತಿನ ಅಂದ ಹಿಂಗ್ಲೇ ಗೊತ್ತು ನನ್ನ ಹೆಂಗ್ಲು ನಮ್ಮ ಚೈತ್ರ ಬಂದ್ರೆ ಹಿಂಗೆ ದಾಯ ಕಡಪುರ್ದ ಹೇಳೇ ಸಾಕ್ಷಾತ್ ಈಗ ದಾಯ ಮಂಡೆ ಬೆಚ್ಚಾದ ನಿರ ಹೆಂಗೆ ಮಂಡೆ ಬೆಚ್ಚಾದ ನಾನು ಇಂಚಿನ ಬರ ಮಂಡೆ ಅಂಜೆ ಹೆಂಗೆ ಫೋನ್ ಮಾಡ್ತಿಲ್ಲ ರೀ ಹೆಂಗೆ ಮಹೇಶ್ ಇದಾದಂದ್ರೆ ಮಂಗಲಕ ಮಲ್ತಿದ್ದೀನಿ ನಿಖಿಲ್ ಭಾಷೆ ಜಮ್ಮರಲ್ಲ ಇಂಚಿನ ಆತು ದೂಲ ಹೆಂಗೆ ಆನ್ ಮಾಡಿ ವಾಟ್ಸಪ್ ಹೋಗ್ಬಿಟ್ಟು ಇನ್ನೇನು ಬಾರು ಬಿಡ್ತೇನೆ ಇನ್ನ ಹೋಗಿ ಹೋಗ್ಬಿಟ್ಟು ಗೊತ್ತಾನೆ ಅದಾದ ತುಲೆ ಸರಿವಂಪೇನು ತುಲೆ ಸರಿವಂಪನ ಒಂದು ಮಂಟು ಬರ್ಲ ದಮ್ಮ ಇರೋದು ಮಂಟು ಬರ್ಲ ಎಂಗ್ಲ ಊರದ ಜನಗಳಿಗೆ ಸರಿ ಅವಳು ದೇವಣ್ಣ ಅವೇ ರೂಟ್ ಕೆಲವು ಪುರ ಕೆಲವರೇ ಬೋರ್ಡ್ ಡಿಪೆಂಡ್ ಆದ ನಿಖುಲ್ ನನ್ನ 10 ಗಂಟೆ ಯಾನಿರಗಲೇ ಹಾಯ್ ಮಂತೆ ವಿಡಿಯೋ ಮಂತ್ ಕಡಪಲ್ಲಿ ಕುಶಾಲ್ಗೆ ನನ್ನ ದೋಸ್ತಿಗೆ ಪೋಡಿ ಕಟ್ಟಾರ ಮಕ್ಕಡೆ ಮಂದಿ ಅವಿತ ವೈರಲ್ ಆಗ್ತದೆ ಅಂಚೆ ಅದು ನೀವು ವಿಡಿಯೋ ಮಂತ್ ಕಡಪಲ್ಲಿ ಬೇಗ ಇತ್ತನ ಕಡಪಲ್ಲಿ ಹಾಯ್ ಮಂತೆ ಅದೇ ಗೊತ್ತುಂಡೆ ಇದನ್ನ ಸರಿ ಮಂಪೇರ ಆಪುಜಿ ಇಂದು ಇರೇಗ 10 ವರ್ಷ 3 ವರ್ಷ ಪೋಣಲ್ಲ ಅವು ಮೆಸೇಜ್ ಫೋನ್ ದೇಪುಂಡು ಗೊತ್ತಾಂಡೆ ರೇಗ ಪಚ್ಚನಾಡದ ಬಗ್ಗೆ ಅವಡು ಮಂಜಲ್ ಪಾದದ ಬಗ್ಗೆ ಇಂಪ್ರೆಷನ್ ಅಂಚೆ ಅದ ಪುನಗ ಕರೆಕ್ಷನ್ ಮಾಡ್ತದೆ ಕೇಳಲೆ ಮಹೇಶರೇ ಕೇಳಲೆ ಒಂದು ವಿಡಿಯೋ ಮಂದದ ಕಡಪುರ್ಲೆ ಅವು ಎಂಕ್ಲ ಪಚ್ಚನಾಡಿ ದಾಖಲೆಗೆ ಎಂಕ್ಲು ತರಿಪವ ಇಂಜಿಂಚ ಕುಶಾಲಗೆ ಬಂದಿರಿ ಒಂಜಿ ಅಕ್ಲೆ ಕಾನ್ಫಿಡೆನ್ಸ್ ಬರ್ಕೊಂಡು ದಯಪಂಡ ಇಜಿನ ಆಕಲು 10 ಗಂಟೆ ಹೊರಮರ ರೋಡ್ ಪಾರ್ಲ ಪೋಡಿ ಕರೆಕ್ಟಾ ಅರ್ಜೆಂಟ್ ಕಡಪುರ ಮನ್ಪೋರ್ ಮಾರ ಜೋಕುಲಾಟಿಗೆ ಪೂರ ಈ ಪಚ್ಚನಾಡ ದಾಖಲು ಪೂರ ರಾಜಗುತ್ರಿ ಹಿಂಕಾಯ್ ಏಪಲ್ ಹೆಂಗ್ ನಮ್ಮ ಈ ಕತ್ತಲಿ ಬಿರೊಚ್ಚಿ ನಾ ಕೈತಿನ ಪೂರ ನಿಕ್ ಮುಟ್ಟುರು ನಡಿಸರ್ ಕುದು ಅದಕ್ಕೆ ಹೆಂಗ್ ಬಂತಿಕ್ನೆ ಕತ್ತಲಿ ಫೋಟೋ ಶೂಟ್ ಬರ್ಬೇಕು ನಾನು ಈ ಕಾಯಿ ಕಡಪುರ್ನಿ ಇನ್ನು ಕಡಪುರ್ದು ಇಂಚಿನ ಆತು ನಾ ದೇವಿ ಮನದ ಹೆಂಗ್ ಪೂರ ಫೋನ್ ಮಾಡ್ತೊಂದು ಅನ್ನ ಪೂರ ಹೆಂಗ್ ಮಂಡೆ ಬೆಚ್ಚಾದು ಹೋತು ನೀವು ಸತ್ಯ ಮತ್ತೆ ಹಿಂಗೆ ಏರ್ಲು ಒಂದು ಮಲ್ಲಕು ತೆಗೆದಿದ್ದೆ ಸರಿ ಮಾಡ್ಬೋದು ಮನ್ನಾಗ ಮಕ್ಕಳೇನೆ ಅವು ಫೇಕ್ ಪಾಡುತ್ತೆ ಗೊತ್ತಾನೆ ಪೂರ ಇಲ್ಲ ಅವು ಪೊಕ್ಕಡೆ ಇಂಚ ಕಡೆ ಪೂರ್ಣ ನಿಂಗೆ ಬರಲ್ಲ ಹೆಂಗ್ ಮನ್ಪರ್ಲ ಗೊತ್ತಿದೆ ಅಂತ ವಿಡಿಯೋ ಹೆಂಗ್ ವಿಡಿಯೋ ಮನ್ಪರ್ಲ ಗೊತ್ತಿದ್ದಿ ಎಂಚಿನ ಮನ್ಪಲ್ಲ ಹೀರೋಂಜಿ ಇರ್ನ ಮೊಬೈಲ್ ಆನ್ ಮಾಡ್ತದೆ ವಿಡಿಯೋ ಇದು ಪಾತೇರ್ದು ಹೆಂಗ್ ಕಡಪರ್ಲಿ ಇಮಿಡಿಯೇಟ್ ಓಕೆ ಸರಿ ಮಂತ್ ಬಿಟ್ಟು ಬರತ್ತಣ್ಣ ದಮ್ಮ ಸರಿ ಮಂತ್ ಬಿಡ್ರಿ ಹೆಂಗ್ ತಪ್ಪುನ ಆರ್ಗ್ಯುಮೆಂಟ್ ಬಂದ್ರೆ ಖಂಡಿತ ಎಂಗ್ಲು ಬಿಡ್ತೇವೆ ಇದು ತಪ್ಪುನ ಪಶ್ಚಾತ್ತಾಪ ಬತ್ತಿನ ಇರ್ದವ್ರ ಇದು ಸುಳ್ಳು ಸುದ್ದಿ ಅಂದ್ರೆ ಆ ಫೋಟೋವನ್ನ ಹರಿಬಿಟ್ಟಂತಹ ವ್ಯಕ್ತಿಯ ಜೊತೆ ಮಾತಾಡಿರುವಂತಹ ನಟರಾಜ್ ಪಚ್ಚರಾಡಿ ಅವರು. ಎಸ್ ಅದೇನೇ ಇರಲಿ, ಈ ಮಂಜಲ್ ಪಾದೆ ಪಣ್ಣಗ ಬಾರಿ ದುಂಬುಡ್ದಿಂಚಲ ಒಂಜಿ ಕುಖ್ಯಾತಿ ಪಡೆಯಿನಂಚಿನ ವಿಚಾರ ಒಂಜಿ ಅಲ್ಪ ಸಮಸ್ಯೆ ಉಂಡು ಎಸ್ ಕೇನ್ಗ ಆ ಉಡ್ದಕ್ಲೆ ದಯಪನಗ ಆ ಉಡ್ದಕ್ಲಿಗೆ ಬೇಜಾರುಂಡು ದಯಪನಗ ಎಂಕಲ ಉರುಗು ದಾಯಿ ಇಂಚಿನ ಪುದರ ಬರುಂದುಂಡು ದಾಯಿ ಇಂಚಿನ ಹಣೆಪಟ್ಟಿನ ಎಂಕಲ ಊರು ಕೊರೊಂದುಲ್ಲೆರೆ ಎಂಕಲ ಊರು ಎಂಕಲು ಬದುಕೊಂದುಲ್ಲ ದಾಯಿ ಇಂಚ ಮಂತೊಂದುಲ್ಲ ಪ್ರಶ್ನೆ. ಸೊ ಅಂಚದುಪ್ನಾಗ ನಿಖಲ್ನ ಅಭಿವ್ಯಕ್ತಿ ಸ್ವತಂತ್ರ ನಿಖಲ್ನ ಕಾಲನ್ನ ದೇತೋಲ್ಲ ನಿಖಲ್ನ ಅಭಿವ್ಯಕ್ತಿ ಸ್ವತಂತ್ರ ನಿಖುಲ್ ದಾದ ಮನ್ಪುರ ಈ ಒಂಜಿ ವಿಚಾರದ ಬಗ್ಗೆ ನಾಟ್ ಓನ್ಲಿ ಮೂಲು ಯಾನ್ಪಲ್ನಾಕ್ರೆ ಪುತ್ತೂರ್ಲ ಒಂಜಿ ಊರಿಗೆ ಇಂಚಿನೇ ಒಂಜಿ ಹಣೆಪಟ್ಟಿನ ಕೊಡ್ತೀರಾ ಐತೊಟ್ಟಿಗೆ ನಮ್ಮ ಮುರಣಿ ಸುರತ್ಕಲ್ದಲ್ಪ ಕೃಷ್ಣಾಪುರದಲ್ಪಲ ಇಂಚಿನೇ ಒಂದು ಇನ್ಸಿಡೆಂಟ್ ಆತನ ಪನ್ಪನಂಚಿನ ಸುದ್ದಿ ನಿಖುಲ್ ತುದುಪರ ಹುಡುಗೆ ಬೂರಿಯ ಬೈಕ್ ಹಿಡಿದು ಸ್ಕಿಡ್ಡಾಂಡ್ ಅಲ್ಪ ದದನ ಬತ್ತಂಡು ಪನ್ಪನಂಚಿನ ಸುದ್ದಿ ಇಂಚಿನ ಮೂಡುಬಿದ್ರಡ್ಲ ಆಯ್ನಂಚಿನ ಸುದ್ದಿ ಒಟ್ಟು ಬ್ರಹ್ಮರಕ್ಕಸನ ವಿಚಾರ ಈ ರೀತಿ ಒಂದುಂಡು ಅಥವಾ ಪ್ರೇತಾತ್ಮಡ ಇಂಚ ಒಂದುಂಡು ಪನ್ಪನಂಚಿನ ವಿಚಾರ ಸುರುಕಾದ ನೇರವಾದ ನಮ್ಮ ಪುಣ್ಯಕ್ಷೇತ್ರ ಕಾಣಿಕದ ಕ್ಷೇತ್ರ ಶ್ರೀ ವಾಜಲಾಯ ಪರಿವಾರ ದೇವಸ್ಥಾನದ ಶ್ರೀಧರ್ ಗಟ್ಟಿ ಉಳ್ಳಿಯದ ಕೊಟ್ಟಿಯ ಸರ್ ಎರಡನೇ ಕೇನೊಂದಿಲ್ಲ ದಾವನ್ಪರ್ ಸರ್ ಈ ಒಂಜಿ ಸುದ್ದಿ ನಿಖಲ ಊರಿಗೂ ಬರೋದುಂಡು ಕೇನೊಂದುಂಡು ಪನ್ನಾಗ ದಾವನ್ಪರ್ ಸರ್ ಫಸ್ಟ್ ನಿಜವಾದ ಬಾರಿ ಬುಡ್ಚನ್ನ ಸುದ್ದಿ ನಿಜವಾದ ಅಂಚಿನ ಸುದ್ದಿ ಬರ ಮಲ್ಪೆರ್ಲ ಬಲ್ಲಿ ಮಂಜಲ್ ಪಾದೆ ಪಂಡ ಐಕೊಂಜಿ ಮಂಜಲ್ ಪಾದೆ ಪುದರ್ ಬರೋಟ ನಿಜವಾದ ಮಂಜುನಾಥ ದೇವರು ಅವ್ರು ಕುಲ್ಲು ನಂಚಿನ ಉಜ್ಜ ಬಿತ್ತಿ ನಡೆದವರ ಐಕ್ ಮಂಜಲ್ ಪಾದೆ ಅಂತ ಪನ್ಪನ ಪುದರ್ ಬೈದಿ ಒಂಜಿ ಕೊಡ್ತುಡು ಅಂದು ದೇವೆರ್ಲ ఒక ఈ దైవలు వాజల్లాయే వైద్యనాథే ఒక జానంద ఈ ಮೂಜಿ ದೈವಲು ಕೋಡ್ದಪ್ಪು ರಾವುಗಳಿಗೆ ಈ ಮಾತ ದೈವಲ್ಲ ಮಂಜುನಾಥ ದೇವೆರ್ಲ ಅಲ್ಪ ಆ ಕಲ್ಲ ಉಜ್ಜಾಡ್ ಕೊಲ್ದು
ಒಂದು ಮಲ್ಪಿನಂಚಿನ ಕ್ಷೇತ್ರ ಅವು ನಿಜವಾದ ಅಗಲಿಗೆ ಒಂಜಿ ಕ್ಷೇತ್ರ ಕೊಡ್ತೀನಿ ಮಂಜುನಾಥ ದೇವಿ ಮಂಜುನಾಥ ದೇವರ ಒಂಜೊಂದು ಕ್ಷೇತ್ರವನ್ನು ಅಲ್ಪ ಒಂದು ಮಲ್ತ ನಿಘಂಟು ಮಲ್ತ ಕೊಡ್ತೀನಿ ಆ ದೈವದೇ ಅಂಚಿನ ಕಾರಣಿಕದ ಕ್ಷೇತ್ರ ನಿಜವಾದ ಅವು ಪಕ್ಕ ದಾದಂಡಿ ಎಕ್ವೈರಾದ ಪೋದಾನಕ ಎಕ್ವೈರಾನಕ ಅಂದು ಪೂರ ಪೋಂಡು ಕುರುಹು ಪೂರ ಪೋಂಡು ಕಲ್ಲು ಕರ್ತಿದ್ರು ಆರ್ಬರ್ದಕ್ಕೆ ಅಂಚಾದ ಇತ್ತದಕ್ಲೆಗೆ ಆಯ್ತಾ ಸಂಗತಿ ಪೂರ ಗೊತ್ತುಜಿ ಇತ್ತು ಮಂಜಲ್ ಪಾದೆ ಬಣ್ಣಗ ಕಾನ್ಸೆಪ್ಟ್ ಅವು ಪುದರೆಂಚ ಬತ್ತಿ ಮಂಜಲ್ ಪಾದೆ ಪಾದೆ ಉಂಡೆ ಅಂತೂ ತೆಡೆ ಬೈನ ಪಾದೆ ಉಂಡು ಮಸ್ತ್ ಮಂಜಲ್ ಪಾದೆ ಪಂಡ ಮಂಜುನಾಥ ದೇವಿರ ಕುಲ್ಲು ನಂಚಿನ ಕಲ್ಲ ಉಜ್ಜಲ್ ಇತ್ತಿ ನಡೆದವರ ಬೊಕ್ಕ ಈ ದೈವಲ್ ಮಾತ ಕೊಲ್ಲುನಂದು ಕೊಲ್ಲುದು ಅಲ್ಪ ಒಂದು ಮಲ್ಪ ನಡೆದವರ ಈಗ ಮಂಜಲ್ ಪಾದೆ ಅಂತ ಮಂಜಲ್ ತದಲ್ಲ ಪಾದೆ ಪಾದೆ ಇದ್ದಲ್ಲ ಇತ್ತು ಮಂಜುನಾಥ ದೇವರ ಮಂಜಲ್ ಪಾದೆ ಒಂಜಿ ಲೆವೆಲ್ ಆಡಿದ್ದು ಒಂಜಿ ನಮ್ಮ ಕಂಡ ಲೆವೆಲ್ ಆದ ಒಂಜಿ ಪಾದೆ ಅಲಿಕಟ್ಟಾದ ಒಂಜಿ ಮಸ್ತ್ ಒಂಜಿ 500 ಜನ ಕುಳ್ಳುನಾಥ ಒಂಜಿ ಲೆವೆಲ್ ಒಂಜಿ ಪಾದೆ ಅಂಚ ಮಂಜಲ್ ಪಾದೆ ಓಕೆ ಓಕೆ ಐದು ಬಗ್ಗೆ ಈ ಸುದ್ದಿ ಸರ್ ಪನ್ನಗ ಅವಳು ಅತೃಪ್ತ ಆತ್ಮ ಉಂಡು ಪ್ರೇತಾತ್ಮ ಉಂಡು ಅತಡ ಈ ಒಂಜಿ ವಿಚಾರ ಸೊ ದಾದ ಬಣ್ಪ ಇಂದು ನಿಜವಾದ ಇಜ್ಜನ್ನ ಮತ ವಿಚಾರ ದಯಪಂಡ ಆತೆಡ್ಡೆ ಜಾಗಡು ಈ ಪ್ರೇತಾತ್ಮ ಆತ ಆ ಕಲ್ಲ ಕೋರೆ ಆಯ್ನ ಬೊಕ್ಕ ಕೆಲವು ಈ ಜನಕ್ಕೂ ಅಲ್ಪ ತೀರ್ಪೋತಿರು ಮತ್ತ ಆಯ್ನ ಸುದ್ದಿ ಅಂಡ ಅವು ಪೂರ ಇಟ್ಟು ದಾಲ ನಿಜವಾದ ಜನಕ್ಲೆ ಉಪದ್ರ ಬೈಜಿ ಇತ್ತ ಪನ್ಪುನಿ ಇಡೀ ಊರ್ದಕ್ಲೆಗ್ ಇನಿ ಮುಟ್ಟ ಐದು ಒಂಜಿ ಸಮಸ್ಯೆ ಆತಿನ ಇಜ್ಜಿ ಇತ್ತ ಪಿದೈದಕ್ಕೂ ಮಾತ್ರ ಈ ವಿಡಿಯೋ ಅವು ಒಂದು ಮಾತ ಮಲ್ಪನತ್ತ ಅಂದೆ ಊರ್ದಕ್ಲು ಏರ್ಲ ಇನಿ ಮುಟ್ಟ ಗ್ರಾಮದಕ್ಲೆಗ್ ಇನಿ ಮುಟ್ಟ ಅಂಚನೆ ಯಾನೊಂದು ಯೂಟ್ಯೂಬರ್ ಬಂದಿತ್ತಾಯ್ತು ವಿಷಯ ಪೂರ ಆರವರ ಸಂದರ್ಶನ ಮಲ್ಪರೆ ಬತ್ತಿನಿ ನಾವು ಈ ವಿಷಯ ಪೂರ ಪಂತ ಎರಡು ಅಲ್ಪ ದಾಲ ಇಚ್ಚಿ ಅವು ದೈವಲ್ನ ಏಟ ಕ್ಷೇತ್ರ ದಾದೆ ಪಲ್ಲೆ ಎಸ್ ಸರ್ ಅವು ದಾದೆ ವಿಷಯನ ಈ ಅವೇ ಪ್ರೇತಾತ್ಮ ಉಪದ್ರ ಉಂಡು ಪುರ ಒಂದ್ ಆಗಿದ ಅನ್ಪಾರೆ ಅವು ನಿಜವಾದ ಇಜ್ಜನ್ನ ವಿಷಯ ಪಂಡ ಅವೇ ಒಂಜಿರಡು ಜನ ಅಲ್ಪ ನೀರು ಆಗಿತ್ತು ಕಲ್ಲದ ಕೋರೆ ಉಂಡು ಐತು ನೀರು ಬುಡ್ ಸೈದಿನ ಉಂಡು ಅಂಡ ಐತ ಪೂರ ದಾಲ ಅಲ್ಪ ನಿಜವಾದ ದಾಲ ಇಚ್ಚಿ ಪಂಡ ಎಂಕುಲ್ ಐತೆ ರಾತ್ರಿ ಪೊರ್ತುರು ಅಂಚಿ ಇಂಚಿತ್ತೆ ದೂರ ಉಂಡು ದೇವಸ್ಥಾನ ಗಡಿಡೆ ಮತ್ತೆ ಜಾತ್ರೆ ಪೋಂಡ ಬರ್ಪ ಅಲ್ಪನೆ ಬರ್ಪಿನಿ ಎಂಕುಲ್ ಎಂಕ್ಲೆಗಾವಡು ಅತನ ಪರಿಸರದಕ್ಲೆಗಾವಡು ಏರೆಗ್ಲ ಇನಿ ಮುಟ್ಟ ಅಂಚಿನ ಒಂದು ಆತಿನ ಘಟನೆ ಆತಿನ ದಾಲ ಇಜ್ಜಿ ಅಲ್ಪ ಓಕೆ ಓಕೆ ಎಸ್ ಸರ್ ಬರ್ಪೆ ಎಸ್ ಸರ್ ಸುಭಾಷ್ ಶೆಟ್ರೆ ಎಸ್ ಸರ್ ದಾವನ್ ಪರ್ ಮಂಜಲ್ ಪಾದೆಗೆ ಇಂಚಿನ ಒಂಜಿ ವಿಚಾರ ಬಂದಾಗ ಎಸ್ ಪ್ರೇತಾತ್ಮ ಅಲ್ಪ ತಿಗಿದಿಜ್ಜಿ ಬೊಕ್ಕ ಮಂಜಲ್ ವಜಲನ ನೇಮ ಅದು ಕೋರ್ದಬ್ಬು ದೈವದ ನೇಮಗು ದಿನ ಆನಂದ ಅಲ್ಪ ಅಂತ ಬಯತ ವಾತಾವರಣ ಮಂಡ ಈ ರಾಹುಲಿನ ಸಂಚಾರ ಒಪ್ಪುಂಡು ಅಲ್ಪ ಉಂಡು ದುಂಬುಡು ದುಂಚಿದ ಪಂಚಿನ ಹಿರಿಯರು ಪಂಚಿನ ಉಂಡು ಬೊಕ್ಕ ಎಂಕ್ಲೆಲ್ಲ ಗೊತ್ತುಂಡು ಅಲ್ಪ ಕೋಲವು ದಿನ ಅಂಡ ಸುಲಿ ಬರ್ಪುಂಡು ಪದರಾಂಡ ಪುರ್ತುಡು ಸುಳಿ ಬುರಾಗ ಬುರೊಂದುಪ್ಪುಂಡು ಆಯನ ಅಂಚಿಂಚಿ ಒಂದುಪ್ಪುಂಡು ಬೊಕ್ಕ ದುಂಬು ನೀರು ಕಟ್ಟರೆ ಬೋಪಿರು ಕಂಡು ಸಾಗುವಳಿ ಮಂಜಾಲ್ ಪಾದ ನೀರು ಕಟ್ಟರೆ ಅಕ್ಕಲ್ಲ ರಾತ್ರಿ 10 ಗಂಟೆ ದೊಕ್ಕ ನೀರು ಕಟ್ಟರೆ ಪೂಂತುಜಿ ಕೋಲೋ ದಿನ ಈ ವಾಜಾಲ ನೇಮ ಮಾಯಪದ ಸುಗಿ ವರ್ಪಿ ಸಂಕ್ರಾಂತಿ ನೇಮ ಆಪಣದೆ ಎಂಬುಜಿಂದ ಜಾತ್ರೆ ಆಪಣದೆ ಮುಜಿ ಜಾತ್ರೆ ಆಗಿ ಕೂಡಲೇ ಕೋಲೋ ದಿನ ದೀಪುಂಡು ಅವೇ ಮಾರ್ಚ್ ಲಾಸ್ಟ್ ಶನಿವಾರ ಆಯ್ತಾರ ದೀಪುಂಡು ಆ ದಿನ ತೊಲೈ ಅವು ನೀರು ಬೋಪನಗಲ್ಲ ಜಾಗೃತಿ ಉಪ್ಪಿರು ದಾಪಂಡ ಐತ ಸಂಚಾರ ಒಪ್ಪುಂಡು ಅಂಡ ಭಕ್ತರಿ ದಾಲ ಮಲ್ಪುಜವು ನಿಜವಾದ ರಾಹುಲಿಗೆ ಕೈ ಮುಗಿದು ಪಂಡ ದಾಳ ಮಲ್ಪುಜಿ ದಾಳ ಮಲ್ಪುಜಿ ಎಂಕಲ ಬೋಪಲ್ಪ ವಾಪರ್ತುರ್ಲ ಬೋಪ ದಾಪಂಡ ಅಲ್ಪ ಒಂಜಿ ಚಪ್ಪಲ್ ಒಂಜಿ ಪ್ರಾರ್ಥನೆ ಮಂತ್ರ ಸ್ವಾಮಿ ಕೊರ್ದು ಸ್ವಾಮಿ ರಾವು ಪೂರ್ಣಂದ ಆಗಲ್ಲ ಎಂಗ್ಲ ಪೋಯಿನ ಕೆಲಸ ಎಲ್ಲ ಜಯ ಹಾಕೊಂಡು ಎಂಗ್ಲಿಗೆ ವೆರಿ ಸಾಯದಲ್ಲಿ ಒಪ್ಪಿರೋದು ಅವು ಆಲಾಡಿದ ಕ್ಷೇತ್ರ ರಾವುಗಳಿಗನ ಮೂಲ ಕ್ಷೇತ್ರ ಅತೆ ಮಂದ್ ಬೆಂಜಾನ ಪದವರ್ದು ಅಡೆ ದೃಷ್ಟಿ ರೀತಿ ಕಟ್ಟಡು ಅಂಚ ಉಂಡದೆ ಇತ್ತ ಆಲಾಡಿದ ನೇಮ ಆಂಡೆ ಶನಿವಾರ 28-29 ಓಕೆ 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 ಬಟ್ ಆ ಊರಿಗೆ ಮಂಜಲ್ ಪಾದೆಗೆ ಈ ಸುದ್ದಿ ಬರೋದು ಅಲ್ಪ ಕುಲೆ ಉಂಡು ಆತ ಅಲ್ಪ ಒಂದು ಪ್ರೇತಾತ್ಮ ಉಂಡು ಐತ ಬಗ್ಗೆ ಅನ್ತಾರೆ ಒಂದು ಫಸ್ಟ್ ದಾಲ ಇಜ್ಜಿ ಕುಲೆ ದಾಲ ಹಾಕ್ಲಿಕ್ಕೆ ದಿಕ್ಕಿದ್ದು ಪಂದು ಅಕ್ಕಲು ಕೆಲವು ಬೊಡ್ಚಂದಿನ ಪೊರ್ತರು ಬತ್ತಿರಂದ ಈ ದೈವದ ಒಂದು ಉಪ್ಪೆರ್ಲ ಯಾವಾಗಲಿ ದೈವದ ಒಂದು ಈರೆಗೆ ಒಂತೆ ಗಾಳಿ ಆಚಿನ ಕೆಲವು ಜನ ಕುಂಡು ಅಲ್ಪ ಗೊತ್ತು ನಾನೇ ಒಂದು ಅಹಂಕಾರಡು ಪೋಯಿನಗಲಿ ಮೃತ್ಯುಜಯ ರಾಹುಲಿಗೆ ಅಹಂಕಾರಡು ಪೋತಿನಗಲಿ ಏರನೇ ಮೃತ್ಯುಜಯ ಆರ್ಬಾರ್ದಾಗ ಕಲ್ಲು ಕಟ್ಟಬೇಡಿ ಅಂತ ಅದಿನ ದೈವ ಗೌರ್ಮೆಂಟ್ ಜ್ಯೋತಿ ಕನ್ಸ್ಟ್ರಕ್ಷನ್ ಆದನಿ ನಮ್ಮ ದಾಮೋದರ ಸ್ವರ್ಣರಿಗೆ ಆಗ್ಲೇನು ಬೇಲೆ ಬೇರೆ ಬಿಡ್ತುಜಿ ಬಕ್ಕ ಆಡೇಬೋದು ಮೂಲು ವಜಲ ಕ್ಷೇತ್ರ ಒಪ್ಪೋದು ಕೈ ಮುಗಿದು ಒಂಜಿ ಕೋರಿ ಬಿಡ್ದು ಬಕ್ಕ ಆಗಲಿಗೆ ಎಲ್ಲ ಹೆಸರು ಮಂದಿ ಕೋರಿ ಬಿಡ್ತಿನ ಕೋರಿ ಅಪ್ಪನ ಅಶ್ವತ್ಥ ಮರಕಲ್ಲಾಗಿದ್ದು ಅವಳು ದಡಿ ಬಿಡುದು ಕೆಲೆತ್ತದು ತಿತ್ತು ಬೈದನು ಅಪ್ಪಗಣೆ ಗುಡಿನ ಕೋರಿ ಸರಸದು ಗುಟ್ಟಿನ ಐಟುವರೆಯಾಗ ಒಂಜಿ ಅಕಲ್ನ ಇಂಜಿನ್ ಉಡುಪನಾಗ ಎಫೆಕ್ಟ್ ಬರ್ತದು ಐದು ಬಕ್ಕನೆ ಸರಿಯಾಗಿ ನಾವು ಕೈ ಮುಗಿದ ಬಕ್ಕನೆ ಓಕೆ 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 ಎಸ್ ಸರ್ ಬರ್ಪೆ ಸಾಧು ಶೆಟ್ರ್ ಎಸ್ ಆಲಾಡಿದ ಮಣ್ಣದಾರಿ ಇರ್ಲ ಎಸ್ ಸರ್ ದಾವನ್ ಪರ್ಸ್ ಆಲಾಡಿದ ಮಣ್ಣು ಪವಿತ್ರವಾದ ಮಣ್ಣು
ಅಂತ ರಾವು ಬಂಡಾಯ ಬುಧರ್ ಬೈನೆ ವಾ ಏರು ಭಕ್ತರು పోయేది అట్లే భక్తರಿಗೆ అకులు పండంగి నరపడే ఆ కానిక దైవం అండల ఆ మోర్తికి మల్పడే అండల భక్తరి నలమల్తికి ఆ అన్య మంత్రికి ఏరన్న బుర్తికి ఒక ಜನಗಳು ಬತ್ತದು ಇತ್ತೆ ಮಂಜಲ್ ಬಾದರ್ ಅಂಚ ಆನಂದ್ ಬಂದ್ಬಿರತ್ತೆ ಅದು ಎಂಚ ಬಣ್ಣ ಆಲಾಟ ರಾವು ಬಂಪಿನ ಜನಕ್ಕೆ ಪೋಡ್ ತರೆಕೊಂಡು ಹಾಕ್ಬೋದು ಅಪ್ಪ ದಾಳ ಒಂದು ಸಂಖ್ಯೆ ಹಾಕೋದು ಸಂಖ್ಯೆ ಬೆಟ್ಟಿಗೆ ಅವು ಒಂದು ಇಂದಾಯಿನ ಕಡೆ ಆತಿ ಪಕ್ಕದಾಲ ಬ್ಯಾತೆ ವಿಷಯದಾಲ ಅಜ್ಜಿ ಪಕ್ಕ ಜನಕ್ಕೆ ಇತ್ತದೆ పొన్ను లానులు పొడుతు బర్పేరి బర్పేరి ఏర్ల పూజతి ఆ టైముడు అక్కడ వంతే ఎన్నెలు పోనక రావున జాಗ ತಂದು ఆయన ఒక్క అవు అక్కడ మన సంకల్ప అది అప్పుడు సంకల్ప అక్కడ ఒక రావు దాల దోషం మలుపుది ఆయన కార్మిక దెయ్యం ఆయన మల్తి ఆయన బుడుపులు నచ్చి అంచిన కార్మిక ఎంకులైతే ఎంకులు ప్రార్థన మలుతుండా ఆ ప్రార్థన దక్క నడిపోయి ಅಂಚೆ ಒಂಜಿ ಕಷ್ಟಡ್ ಬತ್ತದಿಂದ ಅಂಡ ಏತೆ ಜನ ಆಸ್ಪತ್ರೆ ರಾವಣ ಆಕಳು ಬತ್ತದ ಅವಳು ಪ್ರಸಾದ ಕೊಡ್ಪುಣಿಯಾನೆ ಪ್ರಸಾದ ಕೊಟ್ಟು ಅಣ್ಣಗ ಆಕಳು ಮೂಲ ಪ್ರಸಾದ ಮೂಲ ದೆತ್ತೊಂಡು ಬೇಕಂದ್ರೆ ಆಗಿ ಪತ್ತೆ ಕೋರ್ಮದ ಕಾಪು ಅಂಚಿನ ಕಾರ್ಮಿಕದ ಏತೆ ಕೋಟಿಗೆ ಆಸ್ಪತ್ರೆ ಮತ್ತು ಆಪುಜಿನ ಬಂದಿನ ಅದೇ ಮತ್ತೆ ಎಂಕುಲೆ ಪ್ರಸಾದ ಕೊಡ್ಪಿನ ಅವಳು ಪ್ರಸಾದ ದೈವದ ಕೊಡ್ಪಿನ ಎಂಕುಲು ಅಂಡ ಅವಳು ಕೊರೋಡತ್ತೆ ಕೈ ಅಡ್ಡೆಗಳು ಕೊರೋಡ ಅವು ಸರಿ ಆಪು ಅಪಘಾತ ಕಾರ್ಮಿಕ ಉಂಡ ವ್ಯಂಜನವಾದ ಬರ್ತದೆ ಆಲಾಡ್ದ ಮಣ್ಣಿಗೆ ಏಪ ಕುಳಿದಿನ ಆನೆ ಇದ್ದು ಬಕ್ಕ ಆಲಾಡ್ದ ಆ ಪಡುಶೆಡ್ಡೆ ಗ್ರಾಮಕ್ಕೆ ತೊಂದರೆ ಆ ಬಿಯ್ಯದ ಮಾಟಿ ಏಪ ಉಳ್ಳೇನ ಅವು ಬಿಯ್ಯದ ಮಾಟಿ ಬಂದ್ಬಿಟ್ಟೆ ಬಿಯ್ಯದ ಮಾರ ಪತ್ತ ಏನೋ ಗೊತ್ತಿದ್ದಂದೆ ಕೆಲಸ ಬತ್ತಿನಗಳು ತಗೊಟ್ಟು ಪುತ್ತುಂಡ ಅವೇನು ಕೂಡ ಜೀವಮಂತಿ ಜೀವಮಂತಿ ಕೂಡ ಅಂಚೆನೆ ಮರಾತನ ಅಪ್ಪ ಏತ ಕಾರ್ಮಿಕ ಬಂದಿದೆ ಅವು ತುಯ್ನಕ್ಲೆ ಅವಲ್ತ ಕೇಂದ್ರದಲ್ಲಿ ಇತ್ತ ಜನಕ್ಕೆ కొంచెం ఒక దుమ్ము ఎంకులెళ్ళి పునగ ఆ జాగకి కోలాపండ పొంజోలు బర్రెచ్చి పొంజోలు ప్రాయదొక్కలు ఇళ్ళలో మెల్ల అంచె ತುಪಿ ಅಂಚೆತ್ತು ಇತ್ತೆ ಮಾತ್ರ ಪಬ್ಲಿಕ್ ಅಂಗತ್ತೆ ಇತ್ತೆ ಜನ ಅದೇ ಕರೆಕ್ಟ್ ಇಜ್ಜಿ ದುಂಬು ಬರುತ್ತು ಸರ್ ಅದೇ ಕಾರ್ಮಿಕನೇ ದೈವ ಅಂದಪ್ಪ ಮಕ್ಕ ಆಯ್ತ ಕೋಲದಾನಿ ವ್ಯಂಜನ ಬದವರು ಒಂಜಿ ಪಕ್ಕೆ ಅನ್ನಲ್ಲ ಬುಡ್ದು ಸೈಪುಡ್ಗೆ ದುಂಬು ಮುಲ್ಪ ಎಣ್ಣೆ ಮುಲ್ಪ ಮೀರ ಎಣ್ಣೆ ಕೊರ್ನಾಗ ಈಚೆ ಟೈಮ್ ಎಣ್ಣೆ ಕೊರ್ಪಿನಿಂದ ಕೋಲು ದಿನ ಇಂಜಿನಿಗೆ ಆವಡಿ ಕಾಗಜಿ ಬಾಡು ವ್ಯಂಜನ ಪದವು ಕಾಗಜಿ ಬಾಡು ಅక్కడ ಜಾಗೃತಿ ಉಳ್ಪಡು ಬಂದು ಲೆಕ್ಕ ಅಲ್ಪ ಇಲ್ಲ ಅದನ್ನ ಪೂರ ಉಂಟು ಬಕ್ಕ ದಿನ ಬಕ್ಕ ಅಂಗಾರ ಶುಕ್ರವಾರ ನಮ್ಮನೆ ಜಾಗೃತಿ ಮಲ್ಪ ಅವು ಆಪುಜಿಯಿಂದ ಐತಾರ ಐತಾರ ಅಂಗರೆಲ್ಲ ಅವು ಒಂಜಿ ಕಠಿಣ ಉಂಟು ಎಂಚಿನೆಲ್ಲ ತೋಜು ಅವು ದುಂಬು ಕೋಲೋಗ ದಿನ ಬೇತಿಗೆ ನಮ್ಮ ರಾತ್ರಿ 16 ಗಂಟೆ ಮತ್ತು ರೌಂಡ್ ಅದು ಬಬ್ಬೆ ಓಡೋದು ಪೋವಂತಿನ ಕೇಳುಂಟು ಆಂಡಲ ಏರೆಲ್ಲ ತೊಂದರೆ ಓಂಡಲ ಒಂಜಿ ಗ್ರಾಮದಾಗಲಾಗಿ ಪಡುಶೆಡ್ಡೆ ಗ್ರಾಮದಾಗಲಾಗಿ ಇನಿಮುಟ್ಟ ತೊಂದರೆ ಮೂಜಿ ಗ್ರಾಮ ಅವು ಸಂಗಮ ಬಂಜಲ್ ಬಾದೆ ಮೂಜಿ ಕೋಡಿಗಳ ಅವು ಒಂಜಿ ರಾಜಧಾನಿ ಕ್ಯಾಪಿಟಲ್ ಎಸ್ ಸರ್ ಬರ್ಪೆ ನಟರಾಜಣ್ಣ ಎಸ್ ಈರ್ಪ ನೋಡು ಇತ್ತ ತುಲೆ ಒಂಜಿ ಹಿರಿಯರು ಅದಕ್ಕೆ ಈತದ ಜನರೇಷನ್ ಈ ಒಂಜಿ ಅಲ್ಪ ಪಚ್ಚನಾಡಿ ಈ ಪಚ್ಚನಾಡಿಗೆ ಸೇರಿದ ನಾನು ಪಡು ಶೆಡ್ಡಿ ಯಾವ್ದು ಮೂಡು ಶೆಡ್ಡಿ ಅದ್ರ ಮಾತ ಅಲ್ಪ ನ್ಯೂಸ್ ಪರಿಸದ ಐಕೊಂಜಿ ಮಂಜಲ್ ಪಾದೆ ಗುಪ್ಪು ನಂಚಿನ ಈ ಒಂಜಿ ವಿಚಾರ ಎಸ್ ಫಸ್ಟ್ ಎಕ್ಷನ್ ನಟರಾಜಣ್ಣ ನಮಸ್ತೆ ಅಲ್ಪ ಶ್ರೀಧರಣ್ಣಗೆ ಸುಭಾಷ್ ಅಣ್ಣಗೆ ಅಂಜಲಿ ಸಂಗಣ್ಣಗೆ ವಿಷಯದ ಕೇಂದ್ರ ಮುಂಜಿ ದಿನ ರಾತ್ರಿ ಈ 11 ಗಂಟೆಗೆ ವಾಟ್ಸಪ್ ಗ್ರೂಪ್ ಬಡ ಅನ್ನೋ ಮೆಸೇಜ್ ಬರ್ತಾನೆ ಮೆಸೇಜ್ ಇಟ್ಟು ತುಳು ವಾಯ್ಸ್ ಏನ್ ಹೇಳ್ತಾನೆ ಆ ವಾಯ್ಸ್ ಏನಾಗ ನಿಜ ಸಫರ್ ಆತಿನ ಅಲ್ಪ ಬೋದು ದಿಂತಿನ ಬಂದು ಅಂಚಿನೊಂದಿ ಇಟ್ಲಾಗ ಫೀಲ್ ಆಗುತ್ತೆ ಎಂಕುಲ್ಲವರ ಮಧ್ಯಾಹ್ನ ಮಲದ ಎಂಕುಲ್ಲ ಫಾರ್ವರ್ಡ್ ಬಂದ ಅದಕ್ಕೂ ಇಂಚಿಂಚ ಅದಕ್ಕೂ ಇನ್ಸಿಡೆಂಟ್ ಅದಕ್ಕೂ ಒಕ್ಕ ನಿಧಾನವಾದ ಪರಿಚಯ ಬಂತುರದ ಐವತ್ತಿನ ಫೋಟೋಸ್ ಐವತ್ತಿನ ಇನ್ಸಿಡೆಂಟ್ ಆತಿನ ಜವನ ಬೆರಿ ಪೂರ ಕೂನಾಗ ಮುಲ್ಪದ ರಕ್ತನಾಡು ఒక నేత పిరవుడు దాదాపు ఈ పచ్చనాడి ఈ మంజల్ పాదే అందు పంಡ ಓಂದೆಲ್ಲರ್ದು ವಾಮಂಗಿರು ಪುಣಂಚಿನ ಒಂದು ಬೈಪಾಸ್ ಒಂದು ರೋಡ್ ಪಚ್ಚನಾಡಿ ಬರ್ಪುಣಂಚಿನ ಒಂದು ಬೈಪಾಸ್ ರೋಡ್ ನೆಟ್ಟೆಂಕುಲು ದೈವ ಶಕ್ತಿನಿ ಕೇಂದ್ರ ಏತೋ ಗಾಡಿ ಫೋನದ ಅಲ್ಪ ದೈವದ ಅರಿವಿಜ್ಜಂದ ಫೋನಾಗ ಗಾಡಿ ಬಂದು ನಾ ಗಾಡಿ ದೈವ ಎನ್ನುದ ಫೋನಾಗ ಗಾಡಿ ಸ್ಟಾರ್ಟ್ ಆಗೋದು ಬಂದು ಮುಂಚಿನ ಕೂಡ ಇತಿಹಾಸ ಕೇಂದ್ರ ಈ ದೈವ ಶಕ್ತಿ ಏಪಲ ಏರೆಗ್ಲ ಅನ್ಯಾಯ ಬಂದಿದ್ದು ಮುಂಚೆ ಒಯ್ತು ಬಾರ್ದು ಪಣಕಕ್ಕೆ ಬಾರ್ದು ಅನ್ಯಾಯ ಏರೆಗ್ಲ ಬಂದಿದ್ದು ಆಡ
ಈ ಭೂತಗ್ಲ ಈ ಕುಲೆಗ್ಲ ಒಂಜಿ ದೈವಗ್ಲ ಒಂಜಿ ನಿಜವಾದ ಅಜಗಜಾಂತರమైన ವ್ಯತ್ಯಾಸ ಉಂಟು. ಈ ಕುಲೆಕುಲು ಭೂತಲು ಬಂದಾಗ ಜನಕುಲು ಸಾಮಾನ್ಯವಾದ ಕೂಡುವೆ ಈ ಮಂಜಲ್ ಪಾದೆ ಪಂಪುನ ಒಂಜಿ ಪ್ರದೇಶದಾದ ಉಂಟದೆ ಐಕ್ಡ್ ಪೂರಲ್ಲ ಒಂಜಿ ತಿರಸ್ಕಾರದ ಭಾವನೆ ಬರ್ಪುನು ಪಚ್ಚನಡಿ ಬಂದಾಗ ಒಂಜಿ ತಿರಸ್ಕಾರದ ಭಾವನೆ ಬರ್ಪುಡು ಅಂಚಾದ ಪುನಗ ಇನ್ನು ಇನ್ನೇನು ಏನ್ ಮಂತುಪ್ಪೇರು ನೆತ್ತ ಪಿರೋಡು ದಾದ ಐತೆ ಕುಡ್ಲದ ಕೆಲವು ಪ್ಲೇಸಿಗೆ ಇಂಚಿನ ಪೂರ ಎಫೆಕ್ಟ್ ಅವನುಂಡು ನೆತ್ತ ಪಿರೋಡು ದಾದ ಉಪ್ಪೊಂದು ನಮ್ಮ ಚೂರು ಅವೇನ ಚೆಕ್ ಮನ್ಪರೆ ಪೋಯ ಇಂಕ್ಲಿದು ಒಂಜರ ರದ್ದದಿನ ಖಾಲಿ ಅವು ಕ್ರಿಯೇಟರ್ ನಾಡ್ರೆ ಪೋನು ದಯವಿಟ್ಟು ಬಣ್ಣ ಆ ಗ್ರೂಪ್ಗೆ ಮೆಸೇಜ್ ಮಾಡ್ತಾರೆ ಐದು ಪಿರೌಡಿ ಹೇಳ್ತಾರೆ ಏನೇ ಫಾರ್ವರ್ಡ್ ಅಂಡ್ ಅಂತ ಪೂರ ನಮ್ಮ ಜೀವನ ಪೂರ ಒಂಚೂರು ಬೇಲೆ ಮಂತದ್ದು ಅವಿನ ನಾಡೊಂದು ಬಂದಾಗ ಅವು ಸರಿಮಲ್ಲದ ಏರಿಯಾಡ್ ಮಸ್ತ್ ಫಾರ್ವರ್ಡ್ ಆಗ್ತದೆ ಬೊಕ್ಕ ವಾಯ್ಸ್ ಬರ್ತನಾಗ ಅವಿನ ಇಂಚಿನ ಜನ ಫಾರ್ವರ್ಡ್ ಮಂದಿ ನಿಮ್ಗೆ ಗೊತ್ತಾಂಡೆ ಎಂಗಳು ಫಸ್ಟ್ ಯಾನು ಫಸ್ಟ್ ಅದಕ್ಕೆ ಫೋನ್ ಮಾಡ್ಕೊಂಡೆ ಇಲ್ಲಿ ನೀರು ಮುಂದಿನ ತಪ್ಪಾತ ಅಂದೆ ಆರ ಅಪ್ಪಗನೆ ಯಾರ ಸರೆಂಡರ್ ಆಗ್ತದೆ ದಯವಿಟ್ಟು ಬಂದ ಅವು ಆತು ವೈರಲ್ ಆಗ್ತದೆ ಹರೇಕ ಅನುಭವ ಬೈದ್ರೆ ಇಡೀ ದಕ್ಷಿಣ ಕನ್ನಡ ವೈರಲ್ ಆದ ಹರೇಕೆ ಕೆಲವು ಕಾಲ್ ಬೈದ್ರೆ ಅದು ಇನ್ನೊಂದು ಕಾಲ್ ಬೈದ್ರೆ ಅದನ್ನ ರಿಕ್ಷಾ ಸ್ಟ್ಯಾಂಡ್ ಆದಪ್ಪು ಅಕ್ಲ ಫ್ರೆಂಡ್ಸ್ ಸರ್ಕಲ್ ಪೂರ ಕಾಲ್ ಬೈದ್ರೆ ಯಾನ್ ಅರೇನೆ ನಾಡ್ದು ಅರೆ ಗೊಂಜಿ ಇಸುಲೆ ಅರೆ ಆರ್ ತೂನ ಗೈಸೋಲೇರ್ ಪಂಡಗ ಆರ್ ಪಂಪುನ ವೇ ಪಂಡಗ ಎಂಕ್ ವಾಟ್ಸ್ಆಪ್ ದ ಗೊತ್ತಿದ್ದ ವಿಷಯ ಎಂಕ್ ವಿಡಿಯೋ ಎಂಚ ಪಂಪುನ ಗೊತ್ತಿದ್ದು ಬಂದ್ಬೇರೆ ಆಡ ಒಂದುವೇ ಕುಲದ ವಿಡಿಯೋನು ಫೋಟೋನು ಪೂರ ದೈತೆ ಗೂಗಲ್ ಎಡಿಟ್ ಮಾಡುವರಿಗೆ ಅವು ಪಾಡುವೇರೆ ಅವು ಆಗ ವಾಟ್ಸ್ಆಪ್ ದ ಗೊತ್ತಿದ್ದ ಸಂಪ್ರದಾಯ ರೀತಿ ಚೇಂಜ್ ಬಂದ್ಬೇರೆ ಆಡ ನಮ್ಮಲ್ಲೇ ಜೋರಿ ತಪ್ಪು ಅಂತಿ ಎಂಕ್ಲೊಂಜಿ ಪ್ರಬುದ್ಧರು ಸಾಮಾಜಿಕ ಕಾರ್ಯಕರ್ತರು ಅದು ಪ್ರಬುದ್ಧರು ಅದಪ್ಪನ ಎಂಕ್ಲ ಬೇಲೆ ಜಾದ ಅಂದಿಕೆಂಡ ಅಂಚಿನ ಬೇಲೆ ಮನ್ಸಿನಾಗಿ ನಮ್ಮ ಇದು ಬುದ್ಧಿ ಬರೋಡು ಅಖಂಡನೇ ಕ್ಲಾರಿಫಿಕೇಶನ್ ಬಂದು ಸಮಾಜಕ್ಕೆ ತೆರಿಬೋದು ದಯಮಾಡಿ ಒಂತೆ ಮಟ್ಟಿಗೆ ನಾಚಿಕೆಟ್ಟನ ನಮ್ಮಲ್ಲಿ ಜಾಜನ ದಯಮಾಡಿ ತಪ್ಪು ಮಂತಿನಗೋಸ್ಕರ ಸಮಾಜದ ಜನರು ಸತ್ಯನ ಬರೋದು ಒಕ್ಕ ಒಂದು ದೈವದ ಕಾರ್ಯದ ಶಕ್ತಿ ಆದ ಎಂಕುಲಾರಿಗೆ ಇನ್ಸ್ಟ್ರಕ್ಷನ್ ಅಂತ ಓದು ಆಲಾಟಿದ ಮಣ್ಣು ಹೋದು ಪರಕೆ ಮಾಡ್ದು ಅಡ್ಡ ಬೋದು ಬಲೆ ಎಂದು ಅವಿಗಳ ಪೋದಾರ ಮಂತು ಬರ್ತೇನೆ ಐದೊಕ್ಕ ಕಾನೂನು ಎಂಗ್ಳು ಅಡೆಗೆ ಬಿಡ್ತಿಲ್ಲ ಎಂಗ್ಳು ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ದು ಅರೇನ್ ಪೊಲೀಸ್ ಸ್ಟೇಷನ್ ಕೊಡ್ದು ಇನ್ಸ್ಪೆಕ್ಟರ್ ಪಾತಿನ ಪದ ಸರಿ ಬುದ್ಧಿ ಪಾದ ಸೈನ್ ಪಾಡ್ಪದು ನನ್ನ ಅಂತ ಮನ್ಪೂಜಿ ಬಂದು ಗಿರವೈದಿದ್ದಾರೆ ಸಾಮಾಜಿಕ ಕಾರ್ಯಕರ್ತರ ಅದು ಎಂಗ್ಳು ವಿಷಯ ಕೈ ಪಾಡಿದಕ್ಕ ಅವಿನ ತಾರ್ಕಿಕ ಅಂತ್ಯದಿಂದ ಕೊನೆ ಬೇರೆ ನಮ್ಮ ಸಾಧನೆ ಪಲ್ಲಕನೆ అయితే కార్మిక ఉల్లత ఉండేది పూర క్రియేట్ మంత్రి పచ్చనాటి రిమోట్ ప్లేస్ మంత్రుల ఎంగ్లకి ఇచ్చేది జవనేది సో సత్యరాಧ ಒಂದು ಎಂಗ್ಲಿ ಸಮಾಜದ ಎದುರು ಕನಾಯರೆ ಬೋಡಿತದೆ అయితే ಒಂದು ಪ್ರಾಮಾಣಿಕ ಪ್ರಯತ್ನ ಮತ್ತೆ ಐದು ಮಸ್ತ್ ಮೀಡಿಯಾದ ಕೂಡ ಸಪೋರ್ಟ್ ಮಾಡಿದ್ರೆ ಕುಡ್ಲದ ಜವನಕ್ಕೂ ಸಪೋರ್ಟ್ ಮಾಡ್ತಿದ್ರು ಸ್ಪೆಷಲಿ ನಮ್ಮ ಕುಡ್ಲಲ್ಲ ಸಪೋರ್ಟ್ ಮಾಡಿದ್ರೆ ಅದಕ್ಕೆ ವಿಶೇಷವಾದ ಧನ್ಯವಾದ ಕೊಡೋದಿಲ್ಲ ಅದಕ್ಕೆ ಓಕೆ ಓಕೆ ಎಸ್ ಎಸ್ అయితే ಈ ಬರ್ಪೆ ಪಾತಿರುವೆ ಬಿಫೋರ್ ದಟ್ ಕಾಲ್ ಉಂಡು ಕಾಲ್ ಮೊದಲು ಮಸ್ತ್ ಜನ ಪರ ಅಕಲ್ನ ಅಭಿವ್ಯಕ್ತಿ ಸ್ವತಂತ್ರ ಅಕಲ್ನ ಅಭಿಪ್ರಾಯ ಪಂಡ್ರೆ ಬಣ್ಣಗ ಮಂಜಲ್ ಪಾದೆ ಅಥವಾ ಈ ಪ್ರದೇಶಕ್ಕೆ ಬರಿಂಚಿನ ಪರಿಸ್ಥಿತಿ ದಾದ ಬತ್ತು ನಿಕ್ಲೆದಲ್ಲ ಎಕ್ಸ್ಪೀರಿಯನ್ಸ್ ಆತನ ನಿಖುಲ್ ದಾದ ಪನ್ಪಾರೆ ಸೊ ಆಯ್ತಾ ಮಿತಿ ಅನ್ ಪಾತಿರುವೆ ಬಿಫೋರ್ ದಟ್ ಸುರುತಾದ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ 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 ಶೇಖರ್ ಸರ್ ಪಾತಿರಲಿ ಸರ್ ಜವಾನಿ ಈಡು ಮತ್ತೆ ಪೂರ ಮತ್ತೆ ತಪ್ಪುಲ ಕೇಂದೆ ಅಂದ ವಿಷಯ ಮನ್ಸ ಒಂಜಿ ಕೋರ್ಗೆ ಕುಲ್ಲಿ ನೀನು ಕೋರ್ಗೆ ತೆರಾಪಿ ಅಂದ ಎಲ್ಲ ಒಂಜಿ ಎನ್ಮ ಗಂಟೆ ಒರ್ಮ ಗಂಟೆ ಅನ್ನಗ ಆಯ್ತು ಇಂಚಿನ ಉಂಡದನ್ನ ಮರ ಎಲ್ಲ ಲಾಭದ ನೀರು ಕಲ್ವೇರ್ నాకు ಜಾಗೃತ ಒಳ್ಳೊಂಜಿ ವ್ಯವಸ್ಥೆ ಮಾಡ್ಕೊಂಡು నేను ತುಂಬಾ ಆಲೋಚನೆ ಮಾಡ್ಕೊಂಡು ನಿಜ ನಿಜ ಅದೇ ತಪ್ಪು ಮಾಡ್ತೇನೆ ಅದೇ ಅಂದ್ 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 ಎಲ್ಲ ಏರ್ಲಜ್ಜಿನ ಒಂಜಿ ಏರ್ಲ ಕತ್ತು ಮುಚ್ಚಲು ಬರ್ತೀವಿ ಆಯನ್ ಪೂರ ಖಾಲಿ ಮಂತ್ ಕಡಪುಗೆ ಅದ ಕರೆಕ್ಟ್ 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 ಅಂದ್ ಅಂದ್ ಅಂಚಾರ ಬಲಿ ಬಂದ್ ನೀನು ಅದೇ ಎಸ್ ಸರ್ ಓಕೆ ಥ್ಯಾಂಕ್ ಯು ಓಕೆ ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಸುಲ್ಮೇಲು ಶೇಖರ್ ಸರ್ ಈ ಜಾರ್ ಬಂಡ್ಲ ವಿಷಯ ಸತ್ಯ ಅಲ್ಲ ನಾವೇನೇ ಬಂದಿದ್ದೆ ಬಣ ಗೈತೆ ಆ ಜನ ಪಂಡ್ ಸಾರಿ ಕೇಂದ್ರ ಸರಿ ಓಕೆ ಬಟ್ ಆ ಒಂದು ವಿಚಾರ ಉಂಡತೆ ಅವು ಮಸ್ತ್ ವೈರಲ್ ಆಗ್ತದೆ ಸಾರಿ ಕೇಂದ್ರ ವಿಚಾರ ಏಜ್ ಜನಕ್ಕೆ ತಲುಪುದು ನಿಜ ಗೊತ್ತುಜಿ ಅಂಡ್ ಅರ್ನ ಪಾಡ್ದಿನ ಫೋಟೋ ಆ ಒಂದು ವಿಡಿಯೋ ಮಸ್ತ್ ಜನಕ್ಕೆ ತಲುಪುದು ಪುಡು ಅಪ್ಪಗ ಪೋಡಿಗೆ ಬಂದಿನ ಮಂಜಲ್ ಪಾದೆ ಬಂದ ಶುರುವಾದ ಪುಡು ಅಂಡ್ ಮಂಜಲ್ ಪಾದೆ ವೈ ಎವ್ರಿ ಟೈಮ್ ಮಂಜಲ್ ಪಾದೆ ಟಾರ್ಗೆಟ್ ಆಪುಡು ಮಂಜಲ್ ಪಾದೆಡೆ ದಾಯಿಗೆ ಅಂಚಿನ ಆರೋಪ ಅತ್ರ ಬೇತ ಕೋಡಿಗೆ ದಾಯಿ ಇತ್ತ ಕೋಡಿಕಲ್ ಅತ್ ಪಡ್ರೇವಲ್ಲಿ ಪಣ್ಪುಡಿ ಇತ್ತು ಕೋಡಿಕಲ್ ಅತ್ರ ಕೊಟ್ಟಾರ ಉರೋಸ್ಟು ಅದ್ರ ಬೇತೆ ಬೇತೆ ಜಾಗಿಡು ಕುಂಜತ್ ಬೈಲ್ ಮಂಜಲ್ ಪಾದೆ ಬಂದ ದಾಯಿ ಹಾಂಟೆಡ್ ಪ್ಲೇಸ್ ಆದುಪ್ಪುಡು ಮತ್ಸ್ಯ ನಿಕ್ಲೆ ಗೊತ್ತುಪ್ಪಂದೆ ಉಪ್ಪಂದಲೊಪ್ಪು ಸರಿ ಅನ್ನೊಂಜಿ ಬನ್ಪೆ ನಿಕ್ಲಿತೆ ಯೂಟ್ಯೂಬ್ ಪೋತು ಎರಡಲ್ಲ
ಯೂಟ್ಯೂಬ್ ಪೋದ್ ಸರ್ಚ್ ಇಂಜಿನ್ ಪಾಡ್ನಲ್ಲ ಮಂಜಲ್ ಪಾದೆ ರಹಸ್ಯ, ಮಂಜಲ್ ಪಾದೆ ಹಾಂಟೆಡ್ ಹೌಸ್, ಮಂಜಲ್ ಪಾದೆಯಲ್ಲಿ ಪ್ರೇತಾತ್ಮ, ಮಂಜಲ್ ಪಾದೆದ ಒಂಜಿ ರಿಲೇಟೆಡ್ ಈ ಒಂಜಿ ಕುಲೆತ ವಿಚಾರಡ್ ಮಸ್ತ್ ವಿಡಿಯೋ ಪುರ ತುಯರ ತಿಕ್ಕೊಂಡಿರು ನಿಕ್ಲೆ. ಎನ್ನ ಪ್ರಶ್ನೆ ಎಂಜ ದಾಯಿ ಮಂಜಲ್ ಪಾದನೆ ಟಾರ್ಗೆಟ್ ಆಪಿನಿ ಅವೇ ಪಲ್ಲಕ ಬೇತ ಬೇತ ವೈ ಮಂಜಲ್ ಪಾದ ಒಂಜಿ ಕಾಮನ್ ಪ್ರಶ್ನೆ. ಸೊ ಆ ಒಂಜಿ ವಿಚಾರ ಬೋರ್ಡು ಜನಕ್ಕಲ ಅವೇಕೇನಂದ್ರೆ ದಾಯಿಗೆ ಪಂಡ ವಿಚಾರ. ಬಿಫೋರ್ ದಟ್ ಕುಡೊಂಜಿ ಕಾಲರ್ ಲೇರು. ಹಲೋ ಸರ್, ನಮಸ್ತೆ. ಹಲೋ, ನಮಸ್ತೆ. ನಮಸ್ತೆ ಸರ್. ಈಗ ಪುದರ್ ಒಲ್ಪರ್ದು ಎನ್ನ ನಾಗೇಶ್ ಕೋಟೆನು ಪೊಳಲಿ ಇರ್ದು ನಾಗೇಶ್ ಅಣ್ಣ. ನಮಸ್ತೆ ಸರ್, ಪಾತ್ರಲ್ಲ ಸರ್. ಅತ್ತ ಈತ ನಮ್ಮ ದೈವ ದೇವರು ಪೂರಲ್ ಹಾಕೋದು ಐತೆ ಹಿಂಗ ಪುರಲ್ ಸ್ವಲ್ಪ ಒಂಜಿ ಗಾಂಧಾಡಿ ಬಂದೊಂಜಿ ಈತ ಸೋಮನಾಥೇಶ್ವರ ಹಾಕದು ಐತೆ. ಅರ್ಥ ಆಯ್ತು ಸರ್. ನಾನು ವರ್ಷದ್ದು ತುಂಬ ಇತಿಹಾಸಗೆ ಬೊಕ್ಕ ಒಂಜಿ ಎಂಗನ ಮನೆಯಲ್ಲಿಂದ ಒಂಜಿ ದೇವಸ್ಥಾನ ಹಾಕದ್ದು ಬೊಕ್ಕ ಒಂಜಿ ಗಂಜಿಮಾಟ ಈಶ್ವರ ದೇವಸ್ಥಾನ ಹಾಕದ್ದು. ಅರ್ಥ ಆಯ್ತು ಸರ್. ದಾದು ಪನ್ನೊಂದು ಅರ್ಥ ಆಯ್ಜಿ ನಿಕ್ಲೆ ಅರ್ಥ ಸರ್. ಪಲ್ಲೆ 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 ಇಂದೇ ಪೊಲಲಿದಲ್ಪ ಗಾಂಧಾಡಿ ಬಂದು ಒಂಜಿ ಸೋಮನಾಥೇಶ್ವರ ಹಾಕದ್ದು. ಐದು ಬೊಕ್ಕ ಮನೆಯಲ್ಲಿ ಒಂಜಿ ದೇವಸ್ಥಾನದ ನೀರು ಹಾಕದ್ದು. ಓಕೆ. ಬೊಕ್ಕೊಂಜಿ ಗಂಜಿಮಾಟ ದೇವಸ್ಥಾನ ಗಣಪ ದೇವಸ್ಥಾನ ಒಂಜಿ ದೇವಸ್ಥಾನ ಹಾಕದ್ದು. ಅವು ತುಂಬ ಹೋಲಿದ್ರು ಅವು ಕೂಡ. ಇರಂಚ ಮನ್ಪುನಿ ಐಕೆ ಹೆಚ್ಚು ಅದು ತುಂಬ ಹೋಲುತ್ತುಂಡು ಬರುವಂತೆ ನಿಮ್ಗೆ ಗಾಂಧಾರಕ್ಕೆ 400 ವರ್ಷದ ಇತಿಹಾಸ ಗೊತ್ತೇರಿ. ಓಕೆ. ಇದೆಂದು ದುಂಬು ದೈವ ದೇವೇರು ಪುರ ಹೋಲುತ್ತುಂಡು ಒಂದೇ. ಇದು ದುಂಬು ದೈವ ದೇವರಿತ್ರ ಹೋಲುತ್ತುಂಡು ಮನ್ಪುನ ಅಂದ್ರೆ ಇತ್ತೆ ಗಾಂಧಾರಿದ ಐನಿಂದ ಜಾತ್ರೆ ಆವಂತನಿಗೆ ಐವು ಬಂದ ಮೂಜಿಂದ ಚೆಂಡು ಸೋಮನಾಥ ಜಾರಂದ ಬಂತೆ. ಓಕೆ, ಸರಿ ಸರಿ ಸರಿ. ಎಸ್ ಸರ್, ಎಸ್ ಸರ್. ಪನ್ಪೆ ಪನ್ಪೆ ಕೋಟಪ್ಪ ಬಂತೆ. ಸರ್ ಪನ್ಪೆ ಪನ್ಪೆ ಸರ್ ಪನ್ಪೆ ದುಂಬು ದೈವ ದೇವರು ಹೋಲಿತಿನ ಕೇಂಡರತ ಇರ. ಓಕೆ. ಈರು ಪುಟ್ಟನೆಡ್ಲ ದುಂಬು ಇರ್ನ ಅಸ್ತಿತ್ವರ್ಲ ದುಂಬು ದೈವ ದೇವರಿತ್ತು ನಮ್ಮ ಊರುಡು ನಮ್ಮ ತುಳುನಾಡು ದೈವ ದೇವರು ಇತ್ತಿನೆಟ್ ನಮ್ಮ ಉಲ್ಲ ದೈವ ದೇವರು ಇಜ್ಜಿನ ನಮ್ಮ ಇಜ್ಜ ಪಲ್ಲೆ ಇತ್ತ ಒಲ್ತು ಲಕ್ಕಂತ ಬತ್ತೀನಿ ನಮ್ಮ ಪ್ರಶ್ನೆ ಜಿತೆ ಅನ್ಕೇಂಡ್ರ ಈರು ಒಲ್ಪಡ್ ಬತ್ತಾರ ಬಂಡ್ರೆ ಅಪ್ಪಣೆ ಸರ್. ಆಪುಜಿ ಕಾಲ ಕಾಲಕ್ಕೆ ತಕ್ಕ ಓಲೋಲು ಎಂಚಿನ ಆಪುಡ ಆಪುಂಡೆ ಕಾಲ ಗರ್ಬಡ್ ಎಂಚಿನ ಲಕ್ಕುಡುತ್ತರೆ ಕಾಶಿಗೆ ಪೋಂಡಲ್ಲ ಈ ರಂಚಿಗೆ ಪೋಂಡಲ್ಲ ಒಲ್ಪೊಲ್ಪಡ್ದು ಏಪ ನಂದಿ ಪಿದೇ ಬರ್ಪುಂಡು ವಾವ ಒಲ್ಪಡ್ದು ಏಪ ಈಶ್ವರನ ದುಡುಪುನ ನಂದಿ ತುಯ್ಯರ ತಿಕ್ಕೊಂಡು ನಮಕ್ ಪಂಡ್ರಾಪುಜಿ ಕಾಲದ ಗರ್ಭ ನಮಗ್ ಪ್ರಶ್ನೆ ಕೊಡ್ರ ಆಪುಜಿ ಏಪ ಮಣ್ಣದ ಅಡಿಟಿತ್ತನಲ್ಲ ಓಲಿತ್ತನಲ್ಲ ಒಲ್ಪಡ್ ಲಕ್ಕಂದ್ ಬರ್ಪುಂಡು ಅನ್ಪಂಚಿನ ಅವು ನಮ್ಮ ಕಾರಣಿಕ ಅವಿನ್ ನಮ್ಮ ಪ್ರಶ್ನೆ ಮನ್ಪರ ಜಂಜ ಪ್ರಶ್ನೆ ಮನ್ಪೋರಿ ಇರು. ಸಾಧ್ಯಜ್ಜಿ ಸರ್, ಸಾಧ್ಯಜ್ಜಿ ಕೆಲವು ಕೋಡಿಗಿಡಿರು ಉತ್ಕರಣ ಮನ್ಪನಾಗ ಪಡ್ಪೆ ಇತ್ತ ಘಟ್ಟದ ಪರಿಸ್ಥಿತಿ ಪೋಡಲ್ಲ ಉತ್ಕರಣ ಮನ್ಪನಾಗ ಅಲ್ಪ ಇರೆಗೆ ನಿಧಿ ತಿಕ್ಕೊಂಡು ಶಿವಲಿಂಗ ತಿಕ್ಕೊಂಡು ಅಲ್ಪನಿಕ ಇರೆಗೆ ಕುರು ತಿಕ್ಕೊಂಡು ಎಂಚಲ ಕೊಂದ್ ಬರ್ತಾರೆ ಅಂತ ಬಂದು ಕೇಂದ್ರ ಅಪ್ಪಣೆ ನಮಕ್ ಪಲ್ಲೆ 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 ಈತ ವರ್ಷ ತುಂಬು ಇದು ಎಂಕಡೆ ಗೊತ್ತು ಯಾನ ಪುರಾಳು ಮೂಲೆ ಒಂದೇ ಗ್ರಾಮ ಪುರಾಳು ಸಂಬಂಧ ಆಗ್ತದೆ. 3 ದೇವಸ್ಥಾನ ಹಾಕದ್ದು ಆಗ್ತಾವಲ್ಲಿ. ಅದೇ ದೇವಸ್ಥಾನ ಲೆಕ್ಕದ ಸಮಸ್ಯೆ ಅಂಡಿರಾಗಿತ್ತ ಐತೆ ಅದು ಎಂಕದ ಸಮಸ್ಯೆ ಆಗ್ತದೆ. ಯಾನ ವಿಮರ್ಶೆ ಮಾಡ್ತಿಲ್ಲ ವಿಮರ್ಶೆ. ಓಕೆ. ಓವಳ ವಿಷಯ ಸರಿ ಸರ್. ಓವಳ ಯಾ ಮಂಡದಿಲ್ಲ ಓವಳ ವಿಷಯ ಸಮಸ್ಯೆ ಅಂಡ ನಮ್ಮ ವಿಮರ್ಶೆ ಮನ್ಪಲಿ ಸಮಸ್ಯೆನೇ ಜೀವನಗ ವಿಮರ್ಶೆ ಮಾಡ್ತದಲ್ಲ ಪ್ರಯೋಜನ ಜೀವನ ಪುಣಿ ಅನ್ ಗೊತ್ತಾಣತ್ತೆ. ಓಕೆ. ಎಸ್ ಸರ್. ಸ್ವಲ್ಪ ಥ್ಯಾಂಕ್ ಯು ಧನ್ಯವಾದಗಳು. ಓಕೆ ಓಕೆ. ಇದು ಅವರವರ ಅಭಿಪ್ರಾಯ. ಎನಿವೆ ಥ್ಯಾಂಕ್ ಯು ಸರ್. ಮತ್ತೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ಓಕೆ, ಕರೆ ಕಟ್ಟಾಗಿದೆ. ಎಸ್ ಏನೋ ಈ ವಿಚಾರ ಎಕಡೆ ಪಾತ್ರ ವೈ ಮಂಜಲ್ ಪಾದನೆ ಟಾರ್ಗೆಟ್ ಆಪುಡು ಯಾನ್ ಭವಿಷ್ಯತ್ ನಟರಾಜ್ ನಡಗೇನುವೆ. ಎಸ್ ನಟರಾಜ್ ಸರ್, ವೈ ಮಂಜಲ್ ಪಾದೆ ಯಾನ್ ಪಲ್ನಾಕ ಬೇತೆ ಬೇತೆ ಆಪುಜಿ ಹಾಂಟೆಡ್ ಪ್ಲೇಸ್ ಮಂಜಲ್ ಪಾದೆ ಖಂಡಿತ ದಾದ ಬಂಡ ಇತ ದುಂಬು ಈಗ ಪಂಗ ಅಜ್ಜಿನಲ್ಲಿ ಕರೆಕ್ಟ್ ದಾದ ಬಂಡ ಯೂಟ್ಯೂಬ್ ಹೋಗೋದು ಮಂಜಲ್ ಪಾದ ಪಾಡ್ನಾಗ ಮಂಜಲ್ ಪಾದ ಕುದರೆ ವೈರಲ್ ಮಂತ ಪಾದ ದುಂಬುಡು ಗೊತ್ತಾನೆ. ಆ ಶಾರ್ಟ್ ಮೂವಿ ಮಂತಿರೆ ಐತ ಬಗ್ಗೆ ಸೀರೀಸ್ ಮಂತಿರು ಐತ ಬಗ್ಗೆ ವಿಡಿಯೋ ಪೂರ ಮಂತಿರು ರೀಲ್ಸ್ ಮಂತಿರು ಮಂಜಲ್ ಪಾದೆಲ್ಲ ಅಕ್ಕಳು ಮಂಜಲ್ ಪಾದೆ ಬತ್ತದ ಮಂತಿಗೆ ಗೊತ್ತು ಆ ಪುದರ್ನ ಈ ಮಂಜಲ್ ಪಾದೆ ಅಂದ್ರೆ ವೈರಲ್ ಮಂತು ಮಾಡಿದೆ. ಇದು ಎಂಜಿಗಾಗ್ತದೆ ಗೊತ್ತಾನೆ. ಈ ಮಂಜಲ್ ಪಾದದ ವಿಷಯ ಪಾಡ್ನಾಗ ಇಡೀ ದಕ್ಷಿಣ ಕನ್ನಡ ಹೊರಕ್ಕೆ ವೈಬ್ರೇಟ್ ಆಗ್ತದೆ ದಾದ ಮಾರೆ.
ಇಂದ ನಿಜವಾಗಿನ ಶಕ್ತಿ ದೈವದ ಶಕ್ತಿ ಒಂಜಿ ಮನುಷ್ಯನ ಸರಿ ಮನ್ಕೊಡ ಶಕ್ತಿ ಬುದ್ಧಿ ಕೊರಪಿನ ಚಿಂತನೆ ಕೊರಪಿನ ಶಕ್ತಿನಿ ದೈವ ದೇವರ ಮನ್ಕೊಂದಿಲ್ಲ ಕಾರ್ಣಿಕ ಐಕೋಸ್ಕರ ವಾಲಾಡಿ ಆತ್ಮಲ್ಲ ಪುಣ್ಯಕ್ಷೇತ್ರ ಕಾರ್ಣಿಕದ ಕ್ಷೇತ್ರ ಕೋಲಾನದಲ್ಲಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬನಪೇರಿ ಗಂಧ ಪ್ರಸಾದ ಬನಪೇರಿ ಒಂದು ಐತ ಶಕ್ತಿ ದೈವದ ಶಕ್ತಿ ಒಂದು ದಾದ ಒಂದೊಂದು ಕೇಂದ್ರ ಎಂಕ್ಲೇನು ದಾದ ಬೇಜಾರ ಮಾಡ ದುಂಬು ಇಂಗೆ ಪಚ್ಚನಾಡಿ ಮಂಡ ಇನ್ನೇನು ಸೇರ್ಬೋದು ಭೂತೊಂಡು ರಿಮೋಟ್ ಬೇಸ್ ಮಾಡಿದ ಉನ್ನರ ಯಾರು ಬೇರೆ ಬಂದ್ರೆ ಇದು ನಮ್ಮ ಯೂಟ್ಯೂಬ್ ಎಲ್ಲ ಮುಂದೆ ಮಂಜಲ್ ಎಲ್ಲ ಸೋಷಿಯಲ್ ಮೀಡಿಯಾ ಉತ್ಪನ್ನ ಟೈಮ್ ತುಂಬಲ್ಲಿ ಸೋಷಿಯಲ್ ಮೀಡಿಯಾ ಉತ್ಪನ್ನ ಟೈಮ್ ಎಲ್ಲ ಮಾತ್ರ ವಿಡಿಯೋ ವೈರಲ್ ಅಂಚೆ ಮಂಜಲ್ ಉದಯ ಕ್ಷೇತ್ರ ಅಂಚೆ ಆದಾಗ ಇಂಗ್ಲ ಖಂಡಿತವಾದ ಉತ್ಪನ್ನ ದುಮ್ಮುಗಳ ಇಲ್ಲಿ ಏನು ಬಂದಿದೆ ಭಕ್ತೋಡು ಭಕ್ತ ಪ್ರಯತ್ನ ಆಗ್ತದೆ ಇಲ್ಲಿ 9 ವಯಸ್ಸು ಆಗ ನಾನು ಭಕ್ತೋಡು ಆದಾಗ ದಾರಿ ಇಂದಿನ ಇನ್ಸಿಡೆಂಟ್ ಅನ್ನು ಎಲ್ಲ ಹುಡುಕು ಜನ ಕೊಡ್ತಾರೆ ಇಂದಿನ ಅಧಿಕಾರ ಘಟನೆ ಅವರು ಅನವಶ್ಯಕವಾದ ಒಂದು ಪ್ಲೇಸ್ ನಲ್ಲಿ ರಿಪೋರ್ಟ್ ಪ್ರಯತ್ನ ಆಯ್ತು ಖಂಡಿತವಾದ ಸಕ್ಸಸ್ ಕೊಡುದಿಲ್ಲ ದಯವಿಟ್ಟು ಮಾಡಿ ನಮ್ಮ ದೈವದ ಶಕ್ತಿ ಇದೆ ತುಂಬಿದ ವರ್ಕರ್ ಬುದ್ಧಿ ಬಂಡೆ ಅವೆಲ್ಲ ಎಲ್ಲಿ ಬುಕ್ಕ ತುಳನಿ ಬಂದಿದೆ ನಾವು ಬೈಪಾಸ್ ಇರ್ನ ವಾಯ್ಸ್ ಆಡಿಬಲ್ ಇಜ್ಜಿ ಒಂಚೂರು ಇರ್ನ ವಾಯ್ಸ್ ಆಡಿಬಲ್ ಇಜ್ಜಿ ಸರಿ ಕೇನೊಂದಿಜ್ಜಿ ವಾಯ್ಸ್ ಒಂಚೂರು ಓಕೆ ಓಕೆ ಎಸ್ ಸರ್ ಪಾತಲ್ಲಿತ್ತೆ ಒಂಚೂರು ನೆಟ್ವರ್ಕ್ ಇಶ್ಯೂ ಉಂಟು ಬಹುಶಃ ಓಕೆ ಇದಕ್ಕೆ ನೋಡಿ ಇದಕ್ಕೆ ನೋಡಿ ಪಾತಲ್ಲೇ ಎಸ್ ಅವೇ ಇತ್ತೆ ಅವ್ರಿಗೆ ಮಂಜಲ್ ಪಾದದ ಬೈಪಾಸ್ ದಿನಕ್ಕೆ ಆಜಿರೋದು ಏನೊಂದು ಜನ ಕೋಪನಂಚಿನ ಅವ್ರಿಗೆ ಸಾಧಿ ದಯೆಂದು ಬಂಡ ಈ ಬೂಂದೇಲಿ ಡೈರೆಕ್ಟ್ ಒಮ್ಮಂಜೂರು ಪರಿಸರಕ್ಕೆ ಮೂಸೆಂಟೆ ಪರಿಸರಕ್ಕೆ ಕೋಪನಂಚಿನ ಒಂದು ಸಾಧಿ ಈ ಸಾಧಿಗೆ ರಿಮೋಟ್ ಬ್ಲಾಕ್ ಮಂತಿರಂದಾಡ ಅಪ್ಪಲು ಕೂಡ ಒಂದು 4-5 ಕಿಲೋಮೀಟರ್ ತಿಳ್ಕೊಂಡು ಬರೋಡು ಹೌದಾಂಡೆ ಯಾರು ನಮ್ಮ ಏನ ಕಾಲ್ ಮಂದಿರ ಬಂದಿರು ಅವು ಅಕ್ಷರಃ ಸತ್ಯ ಇತ್ತಾರ ವೈರಲ್ ಮಂದಿನ ಇಡೀ ವೈರಲ್ ಆದ ದಕ್ಷಿಣ ಕನ್ನಡ ಕರಾವಳಿ ಕರ್ನಾಟಕ ವೈರಲ್ ಆದನು ಆಂಡಾರು ಕೂಡ ಕ್ಷಮೆಕೆ ನಂಚಿನ ಆತ ವೈರಲ್ ಆದ ಪೂಜಿ ಏಪ ಪೋಂಡಲ ಮಂಜಲ್ ಪಾದಾರ ಬಂದಾಗ ಹೊರಕ್ ಕೋಡಿಗೆ ಕೊಟ್ಟು ನಂಜಿನ ಕೆಲಸ ಕಾರ್ಯ ಬಂದಿರ ಮಗಳ ತಪ್ಪ ಬಂದಿರ ಅಕ್ಷರಶಃ ಐತೆ ಏತೆ ಸ್ವಾರಿಗೆ ಏನಡು ಅತಿ ಹೆಂಚಿನೆಲ್ಲ ಏನಡ ಆಲಾಡಿದೆಲ್ಲ ಕುದರ್ದೈತೆ ಅಂಚಾದಪ್ಪನ ಎಂಗ್ಳು ಏರೆಗಳ ಬೆಟ್ಟದ ಬಯಸುನತ್ತು ಪೂರ ರೆಡ್ಡೆ ಅವಡು ಅಟ್ಲೆ ಜ್ಞಾನ ಬರಡು ಇಂಚಿನ ಜೋಕುಲಾಟಿಗೆ ನಮ್ಮ ಮಂಪರೆ ಬಲ್ಲಿಂದ ಸಾಮಾಜಿಕ ಕಾರ್ಯಕರ್ತ ನಮ್ಮ ಎಂಕ್ಲು ಒಂಜಿ ಒಪ್ಪಿನ ಪಚ್ಚನಾಡದ ಜವನೇರಾದ ಇಂಕ್ಲು ಒಂಜಿ ಅಭಿಪ್ರಾಯದ ಮಾಡ ಇಂಚಿನ ಕೆಲಸನ ಕೊಡದ ಕೈಪಾಟ್ರ ಬಲ್ಲಿ ಪಾಂಡನ ಎಲ್ಲೆಡು ತೀವ್ರವಾದ ಒಂಜಿ ಹೋರಾಟ ಮನ್ಕೋ ನೇಕ್ ಎಂಚಿನ ಮನ್ಕೊಡು ಕೊಡಿಯಕ್ಕ ಒಂಚಿನ ಬೆಲೆ ಖಂಡಿತವಾದ ಮನ್ಕೋ ಇದಕ್ಕೆ ಅವಕಾಶ ಹೊರಪುನ ಹೆಜ್ಜೆ ಮನೊಂದು ಪಂಪುರಾಜಿ ಖಾತರ ನೆಂಕಲ್ ಬಂತು ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಬರ್ಪ ಗುಡುಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಸರ್ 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 ಸುರುಕಾದಿರ್ನ ಟಿವಿ ಮ್ಯೂಟ್ ಪಂಪ್ಲೆ ಸರ್ ಸರ್ ನಮಸ್ತೆ ಇರ್ನ ಸುರುಕಾದ ಟಿವಿ ಮ್ಯೂಟ್ ಪಂಪ್ಲೆ ಸರ್ ಓಕೆ ಕಾಲ್ ಕಟ್ ಮಾಡಿ ದಯಮಾಡಿ ಎಸ್ ಎಸ್ ಕ್ಷಮಿಸಿ ಸರ್ ದಯಮಾಡಿ ಕರೆ ಮಾಡಿದಾಗ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಇಲ್ಲದಿದ್ರೆ ಕರೆ ಕಟ್ ಆಗುತ್ತೆ ಕ್ಷಮಿಸಿ ದಯಮಾಡಿ ಯಾಕಂದ್ರೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ಲೈನ್ ಡಿಸ್ಟರ್ಬೆನ್ಸ್ ಬರುತ್ತೆ ಸೊ ದಟ್ಸ್ ವೈ ಮತ್ತೊಂದು ಕರೆ ಇದೆಯಾ ಓಕೆ ನಾನು ಬರ್ತೇನೆ ಎಸ್ ಸರ್ ಈಗ ಒಂದುವೆ ಪಣ್ಣಾಗ ಪಚ್ಚನಾಡಿ ಪಣ್ಣಾಗ ದಾಯಿ ಸಾರಿ ನಮ್ಮ ಮಂಜಲ್ ಪಾದ ಪಣ್ಣಾಗ ದಾಯಿಗ ಅವ್ರು ನೆಗೆಟಿವ್ ಆದ ಸುದ್ದಿ ಅಪ್ಪಣಿ ಇಲ್ಲ ತುದುಪ್ಪರ್ ಈತ ಪಂಡ ಸರ್ ದೈವದೇವರನ್ನ ಕಾರಣಿಕ ಉಂಡು ನಮ್ಮ ತುಳುನಾಡು ನಮ್ಮ ನಂಬು ನಂಚಿನ ಅಂಚ ನಮ್ಮಕ್ಲ ಗೊತ್ತು ರಾತ್ರಿ 12 ಗಂಟೆ ಟೈಮ್ ಇಡು ಅಥವಾ ಇಂಚಿನ ಸವಾರಿ ಉಪ್ಪುಡು ಪೋರೆ ಬಲ್ಲೆ ಅವ್ನ ನಂಬಿಕೆ ನಮ್ಮ ಕುಪ್ಪುಂಡು ಸರಿ ಅವೇ ನಮ್ಮ ಬೇತೆ ಜಾಗೆಡ್ಲ ಉಂಡು ಅವೇ ನಮ್ಮ ಅಂಚೆನೆ ಪೋರ್ಟ್ರೇಟ್ ಮಾಡಿ ಅಲ್ಪ ಪೋಡ್ಚಿ ದೈವದ ಸವಾರಿ ಉಂಡು ಅಂಚೆ ನಮಗೆ ಗೊತ್ತು ಮಾಡ ಮಂಜಲ್ ಪಾದೆ ದೈವದ ವಿಚಾರಗಳ ಜಾಸ್ತಿ ಇಂಚ ಪ್ರೇತಾತ್ಮದ ವಿಚಾರಡೆ ಸುದ್ದಿ ಆಪಿನಿ ಜಾಸ್ತಿ ಅವಳು ಇಂಚೆಂಚಿನೇ ಉಂಡು ಇಂಚೆಂಚ ಆತನ ಅವಳು ಇಂಚನ ಸೈದೇರನ್ನು ಪೊಯ್ನಕ್ಲೆಗೆ ಪರ್ನ್ಕೊಂಡು ಪೊಯ್ಯದಕ್ಕೊಂಡು ಒಂದು ಮನ್ಪುಡು ಅನ್ಬಾರ್ದು ಅದಕ್ಕೆ ಆಂಡಲ್ಲ ಐತೆ ಪನ್ಪುನಿ ಇತ್ತೆ ಒಲ್ಪೊಲ್ಪಳ್ದು ಬತ್ತಿನಕ್ಕೂ ಮಾತ್ರ ಸುದ್ದಿನ ವೈರಲ್ ಮಲ್ಪನ ಅತ್ತಂದ್ರೆ ಇತ್ತೆ ಆ ಗ್ರಾಮದ ಕುಲವಾಡು ಅತ್ತನ ಪರಿಸರದ ಕುಲವಾಡು ಏರಾಂಡಲ ಆ ಸುಂದೇನ್ ಪಂತಿನಕ್ಕೂ ಇತ್ನಟೆ ಇಜ್ಜಿ ಇಂದು ಆ ಜಾಗದ ಪುದರ ಅತ್ತನ ಅಲ್ಪದ ದೇವದೇವರನ ಕಾರಣಿಕದಂದೇನು ಒಂಚೂರು ಇನ್ನು ಮಲ್ಪೊಡು ಪನ್ಪನ ಆ ವಿಷಯ ಮಾತ್ರ ಹಾಕೊಂಡು ಮಲ್ತೊಂದುಲ್ಲೇರದಾದನ ಹೆಂಗ್ ಗೊತ್ತಾಗುದು ನಿಜವಾದ ಈಜಿನದ ಐತೆ ಪನ್ಪುನಿ ಮಂಜಲ್ ಪಾದಿಡ ಅಂಚಿನ ಘಟನೆಯಲ್ಲಿ ಪೂರ ದಾಲ ಆತಿಜಿ
ಆಂಡಲ ಪೊಕ್ಕಡೆ ಅದು ಈ ಸುದ್ದಿಲೇನು ಪೂರ ಮಲ್ತೊಂದು ಅವಲ ಇತ್ತ ಈ ಕೋಲ ರಾಹುಲಿಗನ ಕೋಲ ಕೈತಲ್ ಬನ್ನಾಗ ಈ ಸುದ್ದಿ ಪೂರ ಪಾಡ್ನು ಪಂಡ ನಿಜವಾದ ಆ ಇತ್ತ ಪನ್ಮನಿ ರಾಹುಲಿಗನ ಕೋಲ ಪಂಡ ಅಲ್ಪ ಮಸ್ತ್ ಜನ ಸೇರುವೆ ಸಾವಿರ ಜನ ಸೇರುವೆ ಆ ಅಂದೇನು ಪೂರ ಕಮ್ಮಿ ಮಲ್ಪಡ್ ಪನ್ಪನ ಉದ್ದೇಶ ಆದುಪ್ಪು ಪಂಡ್ರೆ ಆಪಿಜಿ ಪಂಡ ಜನಕ್ಲೆ ಕೊಂಚ ಭಯ ಪುಟ್ಟಾದು ಅಡೆ ಬರಂದಿ ಲೆಕ್ಕ ಮಲ್ತದೆ ಅಂಚದಾಲ ಮಲ್ಪಗ ಪನ್ಪನ ಉದ್ದೇಶ ಉಂಡದ ಅನ್ನಾಕ ಇಚ್ಚಿನ ದಾಯ ಅಂಚೆ ಮಲ್ಪಡು ಪನ್ಪನಿ ಒಂಜಿ ಎಡ್ಡೆ ಇತ ಅಲ್ಪ ಮೂರ್ ಶೆಡ್ ಹಿಡ್ದು ಪಚ್ಚನಾಡಿ ಆ ಪರಿಸರ ಮಾತಾತ್ರ ಮತ್ತೆ ನಮ್ಮ ಮರಕಡ ಅಡೆಗಲ ರೋಡ್ ಆಯ್ತು ಒಂದು ಕನೆಕ್ಟ್ ಆದ ವಿಮಾನ ನಿಲ್ದಾಣ ಅಂಚೆ ಪೂರ ಪೋಪುನಂಚಿನ ಮಸ್ತ್ ಜನ ಕೊಡ್ಬೇಕು ರಾತ್ರಿ ಎಡ್ಲ ವಿಮಾನ ನಿಲ್ದಾಣ ಬರ್ಪಿನ ಮಸ್ತ್ ಜನ ಆ ರೋಡ್ ಪೋಂದು ಟ್ರಾವೆಲ್ ಮಲ್ತೊಂದು ಆಂಡ ಅವೇ ಏರೆಗ್ಲ ಇತ್ನಟ ಅಂಚಿನ ದಾಲೊಂದು ಆತಿಜಿ ಒಂದು ಪೂರ ಈ ಏರ ಜವನಿಯರು ಒಂಜಿ ಬೊಡ್ಚಾನ್ನ ಉದ್ದೇಶದಿ ಒಂದು ಮಲ್ಪುನ ತಂದೆ ಎಡ್ಡೆ ಉದ್ದೇಶದಿ ಒಂದು ಮಲ್ಪುನ ಬೇಲೆ ಇಂದು ಆಯನ ರಾವಣ ಕಟ್ಟುಡೆ ಉಂಡು ಆಗ ಆದಿನಾರಾಯಣ ದೇವರು ಗುರ್ತಿನ ವರ್ರ ಬಂಡ ಅಂಗಾರೆ ಐತಾರ ತನ ಉಲ್ಲ ಬೆತ್ತ ಬಟ್ಟೆ ಉಲ್ಲ ಕೇಯಿ ಮಂಜಿನ ಪಂಜ ಒಂದು ತೂವಾಡ ಪಂತೀರು ಆ ಪ್ರಕಾರ ಕೆಲವು ಪ್ರೇತಾತ್ಮಲು ಆಯನ ಕೈಟಿತ್ತಿನ ಇದಲ್ಲ ದಾಣೆ ಆಪಣ ಹಾಂಕರಡು ಬಂಡ ಪದ್ರ ಒರಿಯಲ್ಲ ಯಾರು ಬಕ ಇಜಿಂದ ಏರಿಯಾಗ ಇಂಗ್ಲಿಗೆ ಇತ್ನೆಟ ಒಂಜಿ ಪ್ರೇತಾಡು ಒಂಜಿ ಓವಾಡು ಪೈಸಾಚಾಡು ಮಾಸಿಯಾಡು ಬಟ್ ನಿಕುಲ್ಲ ಕೇಂದರ ಅದು ಪತೆ ಅಲ್ಪ ಒಂದು ಸಮಸ್ಯೆ ಅವು ಇತ್ತಿಗೆ ಇಂಚಿಪ್ಪೋಗ ಇಂಗ್ಲಿಗೆ ಕೇಂದ್ರ ಯಾಂಗ್ಲಿಗೆ ಕೇಂದ್ರ ಒಂಜಿ ಸಾಧಾರಣ ಒಂಜಿ 10 ವರ್ಷ ದುಂಬು ಯಾನ ಬಸಟ್ಟು ವರಿ ಬಣ್ಣಗೆ ಅಂದೆ ಬರೀ ಬಣ್ಣಾಗ ಬೀಡಿಗೆ ಅಂಡಿಗೆ ಬೀಡಿ ತಿತ್ತು ಬರ್ನಿಗೆ ಬೀಡಿ ಬೆಜ್ಜಿನಾಗ ಮಲ್ಲ ಪಿರೋಡು ಮಲ ಮಲ್ಲ ಕೂಳಿ ಬೈಕಿಡ್ಗಳಿಗೆ ಬೈಕಿಡ್ ಸೈಡ್ ಮೇಲೆ ಇರ್ತನಾಗ ಮಲ ಮಲ್ಲ ಕೂಳಿ ದೋಜನಿಗೆ ಮನ ದೋಜು ಬತ್ತನವ್ರು ನೀಸು ಬತ್ತನು ಅಡಿಗೆ ತೆಕ್ಕಿಂಡು ಅವು ಕೆಲವು ಜನ ಮುಡಿ ಮೇನೆ ಮೇ ಎಂದಿ ನಮಗೆ ಮಲಮಲ್ಲ ಕುಳಿದೋಜ್ ಬಾವುಜೆ ಎಲ್ಲಿ ಇತ್ತಿನ ಮಲಮಲ್ಲ ಒಂದು ಬೈಪಿನ ಗೊತ್ತು ನಿಂಗೆ ಫಸ್ಟ್ಗೆ ತೋಜಿಂದ ಇಲ್ಲಿಯ ಬೊಕ್ಕ ಮಲಮಲ್ಲ ಮಲ ಬಂದ ನಮ್ಗೆ ತೀರ ತೀರ ಅಂದ್ರೆ ಲಾಪುಂಡುಗೆ ಪಂಡ ಹೆಂಗ್ಲಿಗೆ ಬಂಡ ಹೆಂಗ್ಲಿಗೆ ತೂತಿಜ ಹೆಂಗ್ಲಿ ಬಂಡ ಹೆಂಗ್ಲಿ ಭಕ್ತಿರಿ ಹೋಗ್ಬಿನಿ ಕೈಮಿಗೆ ಹೋಗ್ಬಿನಿ ಹೆಂಗ್ಲಿ ತಲೆ ಕೂತಿಜಿ ಅಂಡ್ ಪಣಪಿನಾಗ ಕೆಲವು ಜನ ಅನುಭವದಾಗ ಪಣಪಿನ ದುಂಬದಾಗ ಪಣಪಿನಂಗೆ ಅಂತ ಫಸ್ಟ್ ತೂನಾಗ ಎಲ್ಲಿ ತೋಜನು ಬೊಕ್ಕ ಮಲಮಲ್ಲ ಅಂದ್ಬಿಟ್ಟು ಅವೊಂಜಿ ಗೇಟದ ಎಲ್ಲ ಪಣಪಿನಾಗೆ ಅಂದೆ ಗೇಟ್ ವಾಚ್ಮ್ಯಾನ್ ರೈಲ್ವೆ ಗೇಟ್ ಇತ್ತು ಅಲ್ಪ ಆ ಗೇಟ್ ವಾಚ್ಮ್ಯಾನ್ ಬಂದ್ಬಿಟ್ಟು ಆ ಪಂಡ ರಾತ್ರಿ ಒಂಜಿ ಎಲ್ಲಿ ತೋಜಿಲ್ಲ ಕಾಣ್ಬೇಕು ಮಲ ಮಲ ಮಲ್ಲ ಅವನು ಹೋಗ್ಬಿಟ್ಟು ಕೆಲವು ಒಂಜಿ ರಿಕ್ಷಾ ಡ್ರೈವರ್ ಬಂದ್ಬಿಟ್ಟು ಎಂದೆ ಕಪ್ಪುಲ ನಾಯಿ ತೋಜಿಂಗೆ ಅದ ಸರ್ ನಿಕ್ಕುಲ್ ಪೂರ ತೆರಿದಿನ ಹಿರಿಯಕುಲ್ಲ ರೈಕ್ ಬೋಡದಕ್ಕೆ ಏನೊಂದಿಲ್ಲ ಆ ಒಂದು ಈರ್ ಪಲ್ನಕನೆ ಆ ಒಂಜಿ ವಿಚಾರ ಮಸ್ತ್ ಜನ ಪನ್ಪೇತ ಫಸ್ಟ್ ಕಪ್ಪುದ ನಾಯಿ ತೋಜಿನ್ಗೆ ಬೊಕ ಅವು ಒಂಚೂರು ಮಲ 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 ಒಂದು ಹೋಪ್ನಿಗೆ ಪಂಡದು ದಾದೆ ಕಪ್ಪು ನಾಯಿ ತೋಜಿನ ಬಂಡ ಆಯನನೆ ಎಂದು ಸಂಕೇತ ಆಯನನೆ ಎತ್ತ ಮಂಡ್ರೆ ಪಂಪುಜ ಅವು ಇರೆಗ್ ನಮ್ಮ ಅಲ್ಪ ಆ ಕ್ಷೇತ್ರ ಎಂಗ್ಲಿಗೆ ಅನುಭವ ಉಂಡು ಎಂಕ್ಲು ಅಲ್ಪ ಆ ಜಾಗಡ್ ಮುಟ್ಟು ಕದೆತ್ತದ ಒಂಜಿ ಕೈ ಗೆಂದ ಪೋಪುಜ ಎಂಗ್ಲೆ ಪೋಡಿಗೆ ಪೂಜ ತಿಕ್ಕೊಂಡ ಕಪ್ಪು ನಾಯಿ ತಿಕ್ಕುಜಿನ ಮನೆಯ ನಾಯಿದ ನೆಟ್ ಒಂಜಿ ಇನ್ಸಿಡೆಂಟ್ ಆತನು ಒಂಜಿ ಕ್ರಿಶ್ಚಿಯನ್ ಸಮುದಾಯದಾರ ಅಂಚನೆ ಕಪ್ಪು ನಾಯಿ ತೋಜಿನಂದು ದಂಟಿನಿ ಹುಷಾರಿದ್ದಂದೆ ಬೂರ್ದು ಬೊಕ್ಕ ಅವ್ರು ರಾವಣ ಅಲ್ಪ ಪ್ರಾರ್ಥನೆ ಮಾಡ್ತದ್ದು ಐಕ್ ಕೋರಿ ಕೊರ್ಪನ್ ಪನ್ನೆರಡು ಬೊಕ್ಕ ಮಾತ್ರ ಆರು ಹುಷಾರಾಯಿ ಪಂಡ ಅವು ಆ ಕಪ್ಪು ನಾಯಿ ಆಯ್ತು ಒಂಜಿ ಇಂದು ಸಂಕೇತವಾದ ಪಂಡ ಸ್ವಂತ ಅನುಭವ ನಾನು ಸಾಧಾರಣ 4 ಗಂಟೆ ಒಂದು 2 ವೀಲರ್ ಸ್ಟಡಿ ಇಜ್ಜಿ ನಾನು ಪುಳ್ಳಿ 4 ಗಂಟೆ ವಾಕಿಂಗ್ ಬಂದದ್ದು ಕಾವರು ಹೋಗ್ಬೋದು ಬೇಗ ಮಾಡಿ ಬೇರೆ ಹೋಗ್ಪೆ ಪಂಡ ಎಂಗ್ಲ ನಾಯಿ ಉಂಡಪ್ಪ ಏನ ನಾಯಿ ನಾನು ಸಾಧಾರಣ ನಮ್ಮ ರೈಲ್ವೆ ಅಂಡರ್ ಕ್ರಾಸ್ ಆತನಿತ್ತೆ ಮಂಜಲ್ಪಾದೆ ಅಡೆ ಮುಟ್ಟೆ ನಾನು ಎಂಗ್ಲ ನಾಯಿ ಏನ ವೇರಿಯೇ ಬರ್ಬೋದು ಒಂದು ಯಾವನ ಸಾಧಾರಣ ಒಂಜಿ ನೀರು ಪಾಸ್ ಆಪಿನ ಜಾಗ ಉಂಟು ಬೊಕ್ಕೊಯ್ ರಡ್ಡು ನೀರು ಆ ಬೊಕ್ಕೊಯ್ ನೀರು ಪಾಸ್ ಆಪಿನ ಜಾಗ ಸಾಧಾರಣ ಎಂಗಲ್ ಆಲಾಡಿದ ಕೋಲಾಪಿನ ಜಾಗ ರಾಹುಲಿನ ಕೋಲಾಪಿನ ಜಾಗ ಅಲ್ಪ ಕೈ ಮುಗಿದಾನಾಗ ಎದುರುದೊಂಜಿ ಕಪ್ಪು ನಾಯಿ ಬರೋದುಂಟು ಎಪ್ಪು ನಾಯಿ ಬರ್ನಾಗೈತೆ ಹೆಂಗೆ ಪೋಡಿಗೆ ಮಿಂದಾಲಾಯಿ ಕಪ್ಪು ನಾಯಿ ಬರೋದುಂಟು ಅವು ಎದುರು ಬಾತು ಉಂತು ನಾಯಿ ಈ ಎನ್ನ ನಾಯಿಲ ಅವಿನ ತೂಂಡು ಎನ್ನ ನಾಯಿಗೆ ಕೊರೆತೀಜಿ ಕೊರೆಪಂದು ಎಪ್ಪನಾಗ ನಾಯಿದಾದ ಮಂದಿ ಏನನ್ನು ತೂಂಡು ಮಿತ್ತು ಪೋಯಿನ ನಾಯಿ ತಿಕ್ಕಿ ತೋಜಿಜಿ ಬಕ್ಕೆ ಹೆಂಗೆ ಅಂದಾಜು ಆತನ ಬಂಡ ಅಂದು ಉಪ್ಪು ಒಂದೆಟ್ಟು ಬಂಡ ಹೆಂಗೆ ಪೋಡಿಗೆ ಮಿಂದಲ ಆತಜಿ ಪೋಡಿಂಡ ಇಟ್ಟು ಜ್ವರ ಬರ್ಪುಣಿಗೆ ಪೋಡಿ ಆಂಡ ಇಟ್ಟು ಜ್ವರ ಬರ್ಪುಣಿಗೆ ಹೆಂಗೆ ಪೋಡಿಗೆ ಆತಜಿ ಆ ನಾಯಿ ಮಿತ್ತ ಪೋಯಿನ ನಾಯಿ ಹೆಂಗೆ ಬೊಕ್ಕ ತಿಕ್ಕಿಜವು ಬೊಕ್ಕ ರಡ್ಡದಾಯ ಬಂಡ ಒಂಜಿ ನಾಯಿಂದು ಬೊಕ್ಕ ನಾಯಿ ಕೊರೆ ಪೋಡಿ ನಾಯಿಲೆಗ್ ದುಂಬದಾಗ ಎಂದ್ರೆ ನಾಯಿಲೆಗ್ ದಾದಾನ್ಲ ಶಕ್ತಿ ದಾಂಡ ಗೊತ್ತಾಪುಂಡು ಅವು ಸರೆಂಡರ್ ಆಪುಂಡು ನಾಯಿಲು ಓಕೆ ಜಿ ಅವು ವಿಷಯವನಗವೆ ಕಪ್ಪು ನಾಯಿಲು ತುಜು ಬುಕ್ಕ ಮಲ್ಲ ಮಲ್ಲ ಆಪುಡ ಒಬ್ರ ಇನ್ಸಿಡೆಂಟ್ ಆಪಿನ ಆತಿನ ಅಂದು ಮನ್ಪರ ನಮ್ಮ ದುಂಬುಡು ದಿನ ಎಂಗನ ಹಿರಿಯ ಕನ ಕಾಲೋಟ್ಲ ಪಂಡ ಹಿರಿಯ ಕುಲ್ಲ ಇನ್ ಮತ್ತು ತೂತಿನ ಕುಲ್ಲಲ್ಲೇರು ಆತಿನ ಸಂಗತಿ ಅವು ತೂತಿನ ಕುಲ್ಲಲ್ಲೇರು ಕೆಲವು ಜನ ಹಿರಿಯ ಬಂದ್ಬಿಡ ಕೇಂದ್ರ ಹೆಂಗು
ಇದು ಎನ್ನ ಸ್ವಂತ ಅನುಭವ ಈ ನಾಯಿ ಬೋಯಿನ ನಾಯಿ ಹಂಗೆ ಬಕ್ಕ ನೆಕ್ಸ್ಟ್ ಮಾರ್ಗೋ ಬೋಯಿನ ನಾಯಿ ತಿಕ್ಕಿಜಿ ತೋಜಿಜಿ ಈಜಿ ಸರ್ ದಪ್ಪಣ ನಿಕುಲ್ ಹಿರಿಯ ಕುಲ್ಲಾರ ನಿಕುಲ್ ಏನ್ ಪುರ ದುಂಬು ಕಲರ್ ಲೈಟ್ ಪುರ ಇತ್ತುಜಿ ಆ ಸಂದರ್ಭ ಇಂಚಿನ ಪುರ ತೀರ ತಿಕ್ಕದಂಡೆ ಎಂಕಲ್ಲ ಬುಜಿದೆ ಅವ್ರು ಗ್ಯಾಸ್ ಲೈಟ್ ನೇಮ ಅಂತೀನಿ ಅವ್ರು ಆರ್ಬರ್ ಏರಿಯಾ ಜಾಗ ಆರ್ಬರ್ ಎಕ್ವೇರ್ ಅದೇ ಎಕ್ವೇರ್ ಎಲ್ಲ ಎಂಡ ಮತ್ತೆ ಎಸ್ ಸರ್ ಬರ್ಬೇಕು ಕೊಡೋಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಕೇನುಡೆ ಹಲೋ ಸರ್ ನಮಸ್ತೆ ಕೇನುಡೆ ಕೇಳುದು ಎಸ್ ಸರ್ ಇನ್ನ ಪುದರ್ ಒಲ್ಪಡ್ದು ಸರ್ ಹಲೋ ಸರ್ ನಮಸ್ತೆ ಇನ್ನ ಪುದರ್ ಒಲ್ಪಡ್ದು ಸರ್ ನಮಸ್ತೆ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ಪಡ್ದು ನಾನು ಹೇಮಂತ್ ಬಂದು ಪಚ್ಚನಾಡಿ ಹೇಮಂತ್ ಪಚ್ಚನಾಡಿ ನಮಸ್ತೆ ಸರ್ ಪಾತ್ರ ಸರ್ ನಟರಾಜ್ ಗೊತ್ತು ಯಾರನ್ನ ಕ್ಲಾಸ್ಮೇಟ್ ಯಾರು ಒಟ್ಟಿಗೆ ಮಗ ಸೀದಾ ಅರೆಗ್ಲೆ ಗೊತ್ತುಪ್ಪು ಅವ್ರನ್ನ ದೇವದವಳು ಇಂಟ್ಲ ಬುಡದಿನ ಕುಟುಂಬ ನಿಲ್ಪುರ ಅವಳೆ ಒಂದು ವಿಷಯ ಬಂದ ಸರ್ ಇಂಟ್ಲೆ ಇತ್ತ 30 ವರ್ಷ ಇಂಟ್ಲೆ ಎಲ್ಲಿ ಒಪ್ಪುನ ಪ್ರಾಯಡ್ ಪೂರ ಒಂಜಿ ಮೀನ್ ಪಾತ್ರ ಅವರು ವೀಕ್ಲ ಅವರು ಆ ಮಂಜನ ಪಾತೆ ಪುರ ಪೋಂತ ಒಂಜಿ ಅರ್ಧ ಗಂಟೆ ಬೊಕ್ಕ ಪುರ ಪೋಂದಿತ್ತ ಅವ್ನು ಹೋಗೊಂದಿತ್ತ ನೀರು ಹೋಗೋದು ಪುರ ಬರೋದಿತ್ತ ಅಂಚಿನ ಮೂಲ ಒಂಜಿ ದೇವದಂಜಿ ಕೋಡಿಗೆ ಎತ್ತಿನ ತಂದೆ ಬೇತೇರು ಓಲಾ ದೇವದ ಭೂತ ಓಲಾ ನಮಕ್ ಈಟ್ ಮುಟ ಒಂಜಿ ಕೋಡಿಗೆ ಮನ್ಪುಣದಾರ ಇಜ್ಜಿ ಆ ದೇವನ ಮಿತ್ತ ನಂಬಿಕೆ ಇದು ಅವಳು ಪೋದು ಕೈ ಮುಗಿದು ಅವಳು ದಾಲ ಒಂಜಿ ಗೊಬುದು ಪುರ ಬರ್ತನೆ ಈಟ್ ಮುಟ್ಟಲ ದಾಲ ಬಂದು ಈಟ್ ಮುಟ ವ್ಯಾಪಿಜಿ ಇತ್ತೆ 30 ವರ್ಷ ಅಂಚಿನ ಒಂಜಿ ಉನು ಓಲೆಜ್ಜಿ ಮೊಕ್ಕೊಂಜಿ ಪಂಡ ಒಂಜಿ ವಿಷಯ ಪಂಡ ಇತ್ತು ವಾಟ್ಸಪ್ ಏರ್ಲ ಒಂಜಿ ವಿಷಯ ನಮಗೊಂಜಿ ಕಡಪಾನ ಪಂಡ ಅಂದ ನಮ್ಗೆ ಫಸ್ಟ್ ಅವ್ನು ಕೇಳೋಡು ಅವು ಸತ್ಯನ ಸುಳ್ಳ ತೈಡ್ದಾಲ ಉಪಯೋಗೊಂಡ ನನ್ನವ್ರಿಗೆ ಫಾರ್ವರ್ಡ್ ಮನ್ಪಡ ಬೊಚ್ಚ ಫಸ್ಟ್ ಮನುಷ್ಯ ಮನ್ಪುಣದೇಲೆ ಅವು ಯಾಕಂಡ ಉದ್ದಿ ಹಿಡ್ದವ್ರಿ ಎವರಿ ಹಿಡ್ದವ್ರೆ ವೈರಲ್ಲ ಅದು ಮಲ್ಲಾಪನ ತಂದೆ ಫಸ್ಟ್ ನಮ್ಮ ಸತ್ಯನ ಸುಳ್ಳ ಅಂದ್ರೆ ಫಸ್ಟ್ ಅವ್ನು ತೂಡು ಅವನು ಸತ್ಯ ಆದಿತ್ತನ ಒಂದು 10 ಜನಕ್ಕೆ ಉಪಯೋಗ ಆಪನ ಮಾತ್ರ ಅವ್ನು ಕಡಪಡತಂದೆ ತೈಡ್ದಾಲೆ ಉಪಯೋಗ ಒಕ್ಕಡ ವೇಷ ಅವ್ನು ಕಡಪೇರಬಲ್ಲಿ ಅವು ಯಾನು ಒರಿಯ ಕಡಪನ ಮಾತ್ರ ನಾನವರಿಗೆ ಒಪ್ಪುನಿ ಅಂದಪ್ಪ ಇದ್ದಿನಾಡ ಅವು ವಿಷಯ ಅವಲೇ ಹೋಗುಣದೆ ಅನ್ಕೊಡು ದೇವರ ಮಿತ್ತು ಬೇತು ಅವಲೇ ಇರ್ಬೋದು ನಮ್ಮ ಜಾತ್ರೆ ಉಪ್ಪುನು ಉಪ್ಪುನು ಎಂಕ್ಲು 10 ಗಂಟೆ ಪೋಪ 1 ಗಂಟೆ ಪೋಪ ಕೈ ಮುಗಿದ್ದು ಬರ್ಪ ಅಂಚೆ ಉಪ್ಪುನ ಇಂಗ್ಲಿಗೆ ಆಸಾದಿಡಿತ ಫೋನ್ ಬರೋದು ಗೊತ್ತುಪ್ಪರೆ ಸೀತಾರನಾಗೆ ಪಂಡ ದೇವರ ನೇಮ ಅವನು ಪುರ ಅವನು ಉಪ್ಪುಡು ಇಟ್ ಮುಟ್ಟ ಅಂಚೆ ಓಲ ಒಂದು ಅನುಭವ ಆಗ್ತಿದೆ ಒಂದು ಆ ದೇವರ ನಂಬಿಕೆ ಆಗ್ತದೆ ಎಸ್ ಸರ್ ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಮತ್ತೊಂದು ಕರೆ ಇದೆ ಹಲೋ ಸರ್ ನಮಸ್ತೆ ಓಕೆ ಕರೆ ಕಟ್ ಆಗಿದೆ ಓಕೆ ಕರೆ ಮಾಡಿದ್ರೆ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಜೊತೆಗೆ ಇಲ್ಲಿ ಬಹಳಷ್ಟು ಕಮೆಂಟ್ಸ್ಗಳು ಕೂಡ ಬಂದಿದೆ ಏನಂತ ಹೇಳಿದ್ರೆ ಅಲ್ಲಿ ಯಾಕೆ ಈ ರೀತಿ ಆಗ್ತಾ ಇದೆ ಅಂತ ಬಂದಾಗ ಅಲ್ಲಿ ಕೆಲವು ಏನು ಕೆಲಸಗಳು ನಡೆಯುತ್ತೆ ಅಂತ ಹೇಳಿ ಅಂದ್ರೆ ಮೂಲ ರವಿ ಪಂಪ್ನಾರ್ ಪಾಡ್ದೆ ರವಿಯನ್ ಗಟ್ಟಿ ಕಲ್ವ ಬೇರ ಪುರಣಪ್ಪನ ಸಾಧ್ಯತೆ ಉಂಡು ಅಂಚೆ ಇಂಚ ಪ್ರಪಣಂದುಲೇರೆ ಸೊ ದಟ್ಸ್ ವೈ ಆ ಒಂಜಿ ಜಾಗೇನು ಇಂಚ ಪೋಡಿಗೆ ಅಟ್ಟ ಒಂದುಲೇರೆ ರಾತ್ರದ ಪೂರ್ತಿ ಏರ್ಲ ಪೋರೆ ಬಲ್ಲಿ ಅಂಚಿನ ಪುರ ವಿಚಾರನ ಪುರ ಮಂತಂದುಲೇರಿಂದ ಬಹುಶಃ ನಟರಾಜ್ ಪಶನಾಡಿ ಎದಾಳ ಅನ್ಪಾರ ಸೋಷಿಯಲ್ ಆಕ್ಟಿವಿಸ್ಟ್ ಆದ ಈ ಒಂದು ವಿಚಾರ ಅಂದ್ರೆ ಮಸ್ಜಿದ ಬಂದ್ಪೇರ ಅವಳು ಬೇತೆ ಬೇತೆ ಇಲೀಗಲ್ ಆಕ್ಟಿವಿಟೀಸ್ ನಡಪಡು ಪಂಡ ವಿಚಾರ ಎಸ್ ನಿಜರಾಣ ತುಲೆ ಅದು ಹೇಮಚಂದ್ರ ಬಾರಿ ಪ್ರಬುದ್ಧವಾದ ಮಾತಿರಿ ಯೂಸ್ಫುಲ್ ಇತ್ತಿನ ಕಡಪ ರೋಡಿನ ಕಡಪನ ಬಲ್ಲಿ ನಮ್ಮ ಅದೇ ಫೋನ್ ಇತ್ತ ನಮಗೆ ದಾಲಂಚಿನ ಅನುಭವ ಬಲ್ಜಿ ಒಕ್ಕೊಂದು ಕಮೆಂಟ್ ಓದಿಯಾರ ಸ್ವಲ್ಪ ಕಲ್ವ ಬೇರೆ ಆಯರ ಚಾನ್ಸ್ ಉಂಟು ಐಕಿಂಚ ಬಂದದ್ದು ಎನ್ನ ದಾದೆ ಗೊತ್ತುಂಡಿ ಎಂಕೋ 2 ದಿನ ನೇತ ಪಿರವಡು ಕೂಡ್ದು ಏರೊಂದು ಪತ್ತರ ಮೂಲ ಕಾರಣದ ಅಂದಕೇಂಡ ಅಲ್ಪ ಮಸ್ತ್ ಇದ ನಮ್ಮ ಮಂಜಲ್ ಪಾತ್ರ ಕಂಡ ಮಸ್ತ್ ಕುಮ್ಕಿ ಜಾಗ ಉಪ್ಪುನಂಚಿನ ಏರಿಯಾ ಒಕ್ಕ ಏರಿಯಾ ಕೃಷಿ ಭೂಮಿ ಉಪ್ಪುನಂಚಿನ ಏರಿಯಾ ಪಚ್ಚೆ ಗಾಡು ಗುಡ್ಡೆ ಉಪ್ಪುನಂಚಿನ ಏರಿಯಾ ಇನ್ನೇನು ಏರನ ಅವ್ರಿ ಒಂದು ಬಲ್ಲಿ ಪಶು ಬಂದದ ಏರಾ ಒಂಜಿ ಅಪ್ರಬುದ್ಧ ಏರುಲೇರ ಆಡ ಈ ಮೆಸೇಜ್ ಅನ್ನು ಪಾಡ್ಪಾದ ಇಡೀ ಹೌದು ಎಂಚ ಒಂಜಿ ನಮ್ಮ ಈ ಆಂಗಲ್ ನಮ್ಮ ಖಂಡಿತವಾದ ಯೋಚನೆ ಅನ್ಬೋಡು ದಯೆಂದು ಬಂಡ ಈ ಅಪ್ರಬುದ್ಧೆ ದಾದನ್ನೇ ಗೊತ್ತುಚಿ ಸಾರಿಗೇನು ಎಲ್ಲ ಆಡ ಇನ್ನೇನು ಮನ್ಪಾದ ಕಾಂಡ ರಾತ್ರಿ ಹಿಡಿದು ಕುಲ್ಯಾಪನ ಹಿಡಿದವರ ಇಡೀ ದಕ್ಷಿಣ ಕನ್ನಡ ವ್ಯವಸ್ಥಿತವಾದ ಕೆಲವು ಸೀಮಿತ ಚಾನಲ್ ಅವು ವೈರಲ್ ಆದ ಸೀಮಿತವಾದ ಮಂಜಲ್ ಬಾಧ ಪಂಡ ರಿಮೋಟ್ ಪ್ಲೇಸ್ ವೆಹಿಕಲ್ ಪ್ರಯೋಜನ ಪ್ಲೇಸ್ ಲೆಕ್ಕ ಮತ್ತೆ ಪಾಡೊಂದಿಲ್ಲ ದಯೆಂದು ಪಂಡ ನೇತ ಪಿರೋಡು ರಿಯಲ್ ಎಸ್ಟೇಟ್ ಮಾಫಿಯಾ ಉಂಡ ಅಂತ ಎನ್ನ ಒಂಜಿ ದೀರ್ಘವಾಯಿನ ಒಂಜಿ ಕ್ವಶನ್ ದಯೆಂದು ಕೇಂಡ
ಸೆನ್ಸಿಗೆ 50,000 ಎತ್ತಿನ ಜಾಗ ಖಂಡಿತವಾದ ಎಲ್ಲ ಭೂತದ ಉಪದ್ರ ಅವನೊಂದು ಸ್ವಲ್ಪ 15,000 ಸೇಲ್ ಆಯ್ರ ಚಾನ್ಸ್ ಉಂಟು. ಇಂಚಿನ ಮಾಫಿಯಾ ಮನ್ಪುನಕ್ಕೂ ಎತ್ತೋ ಜನ ಉಂಡಿರ್ರಿ ಖಂಡಿತ ನಿನ್ನ ಈ ಮಟ್ಟದ ಈ ದಿಕ್ಕಡು ಓದ ನಮ್ಮ ಯೋಚನೆ ಮನ್ಪೊಡೆ ದಯನ್ ಪದ ಈ ಜಾಗ ಕಲ್ವನಕ್ಕೂ ಜಾಸ್ತಿ ಆಗ್ತಿರುತ್ತೆ. ಈ ದುಮ್ಮಪುರ ಬೇತೆ ಊರ ಲಕ್ಕ ಇರ್ತಾರೆ ಜಾಗ ಕಲ್ವನಕ್ಕೂ ಊರು ಜಾಸ್ತಿ ಆಗ್ತದೆ ಅಂಚಾದಪುರಾಗ ರಿಯಲ್ ಎಸ್ಟೇಟ್ ಮಾಫಿಯಾ ಈ ಆಂಗಲ್ ನಮ್ಮ ಥಿಂಕ್ ಬಂದ್ಕೊಡ ಏನೇ ದಯಮಾಡಿ ಒಂದು ಎಲ್ಲೇ ವಿಷಯ ಇತ್ತೆ ನಮ್ಮ ಪೂರ ಯೋಚನೆ ಬಂದದ್ದು ದೈವ ಜೋಕ್ಲಾಟಿಗೆ ಮತ್ತೆ ಇನ್ನು ಮತ್ತೆ ನಮ್ಮ ಯೋಚನೆ ಬಂದದಪ್ಪ ಇದೇತ ಕುಡೊಂಜಿ ಆಂಗಲ್ ಖಂಡಿತವಾದ ಈ ಭೂ ಕಬಳಿಕೆ ಈ ರಿಯಲ್ ಎಸ್ಟೇಟ್ ಉದ್ಯಮ ಇಂದೆತ್ತ ಒಂಜಿ ಹುನ್ನಾರ ಆರ್ಲ ಖಂಡಿತವಾದ ಚಾನ್ಸ್ ಉಂಟು. ಐಕೆಂಗಳು ಜವನೇರ್ ಪೂರ ಸೇರ್ದು 2 ದಿನ ಏರು ಮಂತ್ರಿಯಿಂದ ಪತ್ತಿ ಆಯ್ಗಳು ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ತು ಆಡ ಬಾಯಿ ಬಿಡ್ಬೋಜಿನ ಪ್ರಯತ್ನ ಬಂತ ಬಟ್ ಬಾರಿ ಸ್ಮಾರ್ಟ್ ಬೇಡ ಅವರು ಹೆಂಗ್ ದಾಲ ಗೊತ್ತಿದ್ದ ಪಾಪದ ಹೆಂಗ್ ಯಾನ್ ಒರಿಯ ಮಂದಿನ ಪಂಡದು ಅವಿನ ಯಾ ಒರಿಯ ಮಂದಿನ ಪಂಡದೆ ತಪ್ಪ ಬಂದಿದ್ದಾರೆ ಬಟ್ ಏನ್ ಸರಿಯಾದ ತಪ್ಪ ಗೊತ್ತಿದ್ದಿ ಬಟ್ ನನಗೆ ನಮ್ಮ ಯುವಜನಾಂಗ ಅವಡು ಸಮಾಜ ಅವಡು ನೇತ್ರ ಬಗ್ಗೆ ಒಂಚೂರು ಎಚ್ಚರವಾದ ಉಪ್ಪೋಡು ಬಂದು ನಮ್ಗೆ ಎನ್ನ ಮನವಿ. ಓಕೆ ಓಕೆ ಎಸ್ ಸರ್ ಥ್ಯಾಂಕ್ ಯು. ಕುಡುಂಜಿ ಕಾಲರ್ ಬೇರೆ. ಹಲೋ ಸರ್ ನಮಸ್ತೆ ಮೇಡಮ್. ನಮಸ್ತೆ ಮೇಡಮ್ ನಮಸ್ತೆ ಕೇನುಂಡೆ. ಹಲೋ ಮೇಡಮ್ ನಮಸ್ತೆ ಕೇಳ್ತಾ ಇದೆಯಾ ಮೇಡಮ್? ಓಕೆ ಲೈನ್ ಇದ್ರೆ ಮಾತಾಡಿದೆ ಮಾಡಿ. ಓಕೆ ಇಲ್ಲಿದ್ರೆ ನೆಕ್ಸ್ಟ್ ಕಾಲ್ ಕನೆಕ್ಟ್ ಮಾಡಿ. ಓಕೆ ಕರೆ ಕಟ್ ಆಗಿದೆ. ದಯಮಾಡಿ ಕರೆ ಮಾಡಿದಾಗ ಟಿವಿಯಲ್ಲಿ ಮ್ಯೂಟ್ ಮಾಡಿ ಕರೆ ಮಾಡಿ, ಬಹಳಷ್ಟು ಕರೆ ಬರುತ್ತೆ. ಸೊ ಹಾಗಿದ್ದಾಗ ತಾವು ಟಿವಿಯಲ್ಲಿ ಮ್ಯೂಟ್ ಮಾಡಿಲ್ಲ ಅಂತ ಬಂದಾಗ ಲೈನಲ್ಲಿ ಡಿಸ್ಟರ್ಬೆನ್ಸ್ ಬರುತ್ತೆ, ಬಹಳಷ್ಟು ಕಷ್ಟ ಆಗುತ್ತೆ. ಸೊ ದಟ್ಸ್ ವೈ ಸರ್ ದಾದಾಂಪರ ಅಲ್ಪ ಕೆಲವು ಇಲ್ಲೀಗಲ್ ಆಕ್ಟಿವಿಟೀಸ್ ಆಪುಡು ಅತ್ರ ಅಲ್ಪ ಕೆಲವು ನಿಕುಲ್ ಪಲ್ನ ಸತ್ಯ ಅದು ಪೆಂಚವನ್ನಾಗ ತುಲೆ ದೈವೋಲು ಏಪ ಇರ್ಪಲ್ನಾಕನೆ ನಮ್ಮ ಸಾಧಿತದ ಏಪ ಒಪ್ಪ ಅಪ್ಪಗ ಐತೆ ಇರುವಿಕೆನ್ ತೋಚ್ಪಾದು ನಮಕ್ ಪಾಠ ಕಲ್ಪೊಂಡು ಬುದ್ಧಿ ಕಲ್ಪೊಂಡು ಇತ್ತೆ ಅಲ್ಪ ಕೆಲವು ಇಲ್ಲೀಗಲ್ ಆಕ್ಟಿವಿಟೀಸ್ ಆಪುಡು ಒಂದ್ಲ ಬಂದ್ಪೇರು. ಸೊ ಅಂಚದುಪ್ನಾಗೆ ಏರ ರಾತ್ರಿ ಬಡ್ತು ಇಲ್ಲೀಗಲ್ ಆಕ್ಟಿವಿಟೀಸ್ ಮಂತದ ಇತ್ತನ ಅಪ್ಪಗ ದೈವ ಅಕ್ಲೆಗ್ ತೊಜಿಪ್ ವರ್ಪುನಂಚಿನ ಇಂಚಿನ ಶಕ್ತಿ ಇದ್ದ ಗೋಚರ ಆಪುನಂಚಿನ ಸಾಧ್ಯತೆ ಉಪ್ಪುಂಡು ಅವೇ ನಾಕುಲ್ ಪೋದುಪಿದೆ ಬಂದು ಪರ್ಲ ಚಾನ್ಸಸ್ ಉಪ್ಪುಂಡು. ಸೊ ಒಂದು ವಿಚಾರದ ಅನ್ಪರ ಕೆಲವೇ ಆ ಒಂಜಿ ಸದಾ ಒಂಜೊಂಜೆ ಸಾರ ಎಕರೆ ಜಾಗ ಗಾಳಿ ಜಾಗ ಇಲ್ಲಿಗಿಲ್ಲ ದಾಲ ಇಜ್ಜಿ ಯಾರು ಪಂಡಿಂಗನೆ ಡಬಲ್ ಗೇಮ್ ಕೆಲಸ ಪೂರ ಓಡಾವು ಆಪುಂಡು ದಾರೆ ಪಂಡ ಬಲ್ಲೆ ಉಂಡು ಎಂಕ್ಲತೆ ಬರ್ತಂದು ಬರ್ಪ ರಾತ್ರಿ ಬಂದಾಗ ಪೂರ ಇನ್ನ ಬೈಕ್ ಕೆಲವು ವಾರನ ಹಾಕೊಂಡು ಹೋಗ್ಪುಣಿ ಪಿಲಿಕೊರೆಪುನ ವಾರನ ಹಾಕೊಂಡು ಹೋಗ್ಪುಣಿ ಇದು ವರಿಯ ನಡೆದು ಬರ್ಪುಣಿ ಎಂಕ್ಲತೆ 2 ವೀಲರ್ ಗೊತ್ತು ಜನ ನಡೀತದೆ ಅದು ನಡೆದು ಬರ್ಪುಣ ಅದೇ ಮಗಳು ಎಂಗೆಲ್ಲ ಪೊಡಿ ಕಟ್ಟವನ ಅದು ಆಸನ ಏನೋ ಪೊಡಿ ಕಟ್ಟದು ರಾತ್ರಿ ಅವ್ರು ಮಾಡಿ ನಡ್ದು ಬಂದಾಗ ಒಂಜಿ ಪಿಲ್ಲಿ ಕೊರೆಪುನ ಹೈದರಾಗ ಅವಿನ ಬಾಡಿರು ಅವು ಗಾಂಜದಕ್ಕೆ ಸಾದುಪ್ಪು ಗಾಂಜ ಹೋಯ್ತದ ಜವಣೀರು ಪುರ ಅಂಚ ಮಲ್ತದ ಉಪ್ಪು ಅಂಚ ಪುರ ಪಾತೆರಂದು ಬೋಪಿನ ಪುರ ಕೇರಳ ಡಬಲ್ ಗೇಮ್ ವಿಷಯ ಪುರ ಪಾತೆರಂದು ಬೋಪಿನ ಎಂಗ್ಲಿ ಬೈಕ್ ಪಾತೆರಂದು ಬೋಪಿರ ಅವು ಪುರ ಎಂಗ್ಲಿಗೆ ಸ್ವಂತ ಅನುಭವ ಆಪುಂಡು ಆಪುಜಿಂದ ರಜ್ಜಿ ಅಂಡ್ ಆರ್ ಬಂಡಿಂಗಿನಿ ನಿಜನೇ ಬುಡ್ಚಂದ್ರಗಳ ಸಪುರ ಯೂಸ್ ಮಾಡಿ ಬೇರೆ ಗಾಳಿ ಜಾಗ ಸಾಧಾರಣ 2 ಎಕರೆ 2 ಕಿಲೋಮೀಟರ್ 3 ಕಿಲೋಮೀಟರ್ ನರವಣಿ ಸಾಧಾರಣ 2-3 ವರ್ಷದ ಬರ್ಪುಜತ್ತಂದೆ 2-3 ವರ್ಷದ ಅಲ್ಪ ಬರ್ಪುಜಿತ್ತೆ ಹೆಂಗದೆ ಇಂಜಿ ಸಾಜಿ 2C ಗೋಲ್ಡ್ ಅಂತ ತಿಕ್ಕೊಂಡಿರ್ತಾರೆ ಅಂಚ ಮರಗೂರು ಬಚ್ಚೆ ಅದು ಬರ್ಪೆ ಹೆಂಗ ಇಲ್ಲಿ ತಿಕ್ಕೊಂಡು ಒಂದೇ ರಜೆ ಪೋಡಿಗೆ ಪುರ ಅದಲ್ಲ ಹಚ್ಚಿ ಬೊಕ್ಕ ಈ ಒಂದು ಉಪ್ಪದ್ರೆ ಈ ಗಾಂಜದಗಳ ಪುರ ಏರ್ಪ ಇಂಚ ಬರ್ಪೆ ಇಂಚ ಐತ ಅನುಭವ ಇಜ್ಜಿ ಹೆಂಗಿತ್ತೆ ಇದು 2-3 ನಮ್ಮ ಕೊರೋನಾ ದೊಕ್ಕ 2-3 ವರ್ಷದ ಬೊಕ್ಕ ಇಂಚ ಈ ಸಾಜಿ ಬರ್ಪುಣಿ ಅದು ಅಂಚ ಹೆಂಗೆ ಕೆಲಸ ಪೋಡಿದು ಬಣ್ಣ ಧೈರ್ಯ ಕೆಟ್ಟಿದ್ದೀನಿ ಅದು ರಪ್ಪ ಪಿಲಿಗೊರಿಪುನ ಬಣ್ಣ ಇಂಚ ಬಣ್ಣ ಉರಿ ಬಣ್ಣ ಅವಾಗ ಆಸನೆ ಉಂಟು. ಓಕೆ ಕೆಲವು ಇಂಚಿನ ಆಕ್ಟಿವಿಟೀಸ್ ರೂಪುನ ಕಾರಣಕ್ಕೆ ಕೂಡ ನಿಗೂಢವಾಯಿನಂಚಿನ ಜಾಗ ಏರ್ಲಪ್ಪ ಒಂದಂಚಿನ ಜಾಗ ಪೋಡಿಗಟ್ಟವನಂಚಿನ ವಿಚಾರ ಎಲ್ಲ ಪುರ ಆ ಒಂದುಂಡು ಬಂಚಿನ ವಿಚಾರ ಆತೆ ಸರ್. ಕುಡುಂಜಿ ಕಾಲರ್ ಇಲ್ಲ ಸರ್ ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ನಮಸ್ತೆ ಸರ್. ಈರ್ನಪುತ್ರ ಒಲ್ಪುರದ ಸರ್. ನಮಸ್ಕಾರ. ನಮಸ್ಕಾರ ಸರ್. ನಮಸ್ಕಾರ. ನಾನು ದಾಮೋದರ್ ಜಯಂತಿ ದಾಮೋದರ್. ಹಲೋ ನಮಸ್ತೆ. ನಮಸ್ತೆ ಮೇಡಮ್. ಹಲೋ ನಮಸ್ತೆ ನಿತಿನ್. ನಮಸ್ತೆ ಮೇಡಮ್. ನಮಸ್ತೆ ಪಲ್ಲೆ ಮೇಡಮ್ ಪಾತಿರ್ಲೆ ದಾದವನ್ ಪಾರ್ ಬಾದಿ ಗೊತ್ತೇನೆ ಎಂಕ ಹಾಕ್ತೀನಿ ಇತ್ತೆ ದುಂಬುದ ಕಾಲೋಡು ಮತ್ತ ಬ್ರಹ್ಮರಕ್ಕಸ್ತೆಲ್ಲ ಸಾರಿ ಮಾತಲ್ಲ ಅಂದು అంటే ఇంటి బ్రహ్మరక్కసి వర్తిన ఇంక డౌట్ దయకండ నాలుగు ఇట్లా కోలుకుంటది ಮಂಜಲ್ ಬಾಧದ ಬಗ್ಗೆ ಎಂಕ್ ನಂಬಿಕೆ ಉಂಟು ಇಜ್ಜಿ ಅನ್ಪುಜಿ
ಆನೆ ಇಂಕ ಬ್ರಹ್ಮ ರಕ್ಕಸೆ ಕುಲೆ ಕುಲ್ ಮಾತ ಇತ್ತೆ ಬೊಲ್ಪ ಊರಿ ಬಕ್ಕ ಇಚ್ಚಿ ಅದೇ ತುಂಬೊಂಜಿ ಮಾಸ್ತಿ ಅಂದೆ ಮಾಸ್ತಿ ಬನ್ಪಿನ ಒಂಜಿ ತುಂಬು ಜನ ಸಿಕ್ಕೊಂತುನ್ಗೆ ಅಂದಿಗೆ ಬೊಕ್ಕ ಬ್ರಹ್ಮ ರಕ್ಕಸೆ ನೆಂಕ್ ಇತ್ತೆ ಹಾಕು ನಿತ್ತೆ ಬೊಲ್ಪತೆ ರಾತ್ರಿ ಪಗ್ಗೆಲು ಒಂಜಿ ಅಂಚಾದಿ ಇಂಕ್ ಐಕಳ್ಳ ಮಾತ ಇತ್ತೆ ಉಪ್ಪಂದು ಬೊಕ್ಕ ಮಂಜಾಲ್ ಪಾದೆ ಆ ದೈವದ ಬಗ್ಗೆ ಕಲೆ ಉಂಡು ಅವಳು ಮಂಜಾಲ್ ಪಾದದ ಅಂಡೆ ಇಂಕ್ ಬ್ರಹ್ಮ ರಕ್ಕಸೆ ಮಾತ ಯಾನ್ ಅವನು ನಂಬುಜಿತ್ತೆ ಅದೇ ಎಸ್ ಎಸ್ ನಿಜ ಎಸ್ ಎಸ್ ನಾಯಿ ಬಂಡೆ ಎಂಚಿನೆ ಗೊತ್ತುಂಡೆ ಇತ್ತೆದ ಕಾಲ ಇಂಚ ಗೊತ್ತುಂಡೆ ಬೊಲ್ಪ ಊರಿ ಒಕ್ಕ ದೈವ ದೇವರನ ಕಲೆಗಳು ಕಮ್ಮಿ ಆತನು ಅದೇ ಇತ್ತಿನ ಜಾಗಡು ಉಂಡೆ ಅಲ್ಲಿ ಇತ್ತಿಂದು ಅನ್ಪುಜಿ ಕಲೆಗಳು ಓಕೆ ಓಕೆ ಎಸ್ ಮೇಡಮ್ ಅಂಡ ದುಂಬು ಒಂಜಿ ಗಾದೆ ಎತ್ತನೆ ಎಂಚಿನೆ ಗೊತ್ತುಂಡೆ ಪಂಡಿನಾಲ ಇದು ಒಂದೇಡ ಅವಡಂಡ ತೋಜಿ ಅಂಚಿನ ಟೈಮ್ ಇತ್ತು ಕರೆಕ್ಟ್ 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 ಒಂಜಿ ಟೈಮ್ ಮುಡು ಅದೇ ಎಸ್ ಮೇಡಮ್ ಅವಾಗ ಓಕೆ ನಂಗೆ ಇತ್ತಿನ ಚಿಮಿನಿ ಲ್ಯಾಂಪು ಗ್ಯಾಸ್ ಲೈಟ್ ತೂಟೆ ಓಕೆ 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 ಇತ್ತೆ ಒಂದು ಕಲ್ಸಿಗದ ಕಾಲತ್ತೆ ಓಕೆ ಓಕೆ ಎಸ್ ಮೇಡಮ್ ಥ್ಯಾಂಕ್ ಯು ಓಕೆ ಮೇಡಮ್ ಓಕೆ ಸ್ವಲ್ಪ ಅತ್ತೆ ಇಲ್ಲ ಬಂದು ನಾವು ಇತ್ತದ ಕಾಲ ಗಟ್ಟಡು ಒಂದು ಪುರ ಯಾ ನಮ್ಮ ಜೀವನ ಮುಂಜೆ ವಿಚಾರ ನೀರು ಬಂದ ದುಂಬು ಇತ್ತದ ಅದು ಇತ್ತ ಲೈಟ್ ಬರ್ಬೋದು ಎಲ್ಲ ನಾವೇನೇ ಬಂದ್ವಿ ನಾವು ವಿಚಾರ ದುಂಬು ಮಸ್ತ್ ತುಯಿನ ಕುಲ್ಲೇ ಇருந்து ಬಂದ್ಪೇರು ನೋ ಇಶ್ಯೂಸ್ ಸೊ ಅಂಚೆ ಥ್ಯಾಂಕ್ ಯು ಮೇಡಮ್ ಜಯಂತಿ ಮೇಡಮ್ ಥ್ಯಾಂಕ್ ಯು ಸ್ವಲ್ಪ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ಇರ್ನ ಪುದರ್ ಒಳಪಡ್ದು ಸರ್ ಯಾನ್ ಸುಬ್ರಹ್ಮಣ್ಯ ಅಂದೆ ಯಾನ್ ಆಳಡಿದಾನೆ ಪಾಚರು ಸರ್ ನಮಸ್ತೆ ಸರ್ ನಮಸ್ತೆ ಪಾತ್ರಲ್ಲ ಸರ್ ಎನ್ನ ಪೂರ ಹಿರಿಯ ಕುಲ ಕುಲಂದಿರು ಸರ್ ಪಲ್ಲೆ ಸರ್ ಪಚ್ಚನಾಡಿದ ನಟರಾಜನ್ ಎಲ್ಲ ಅಲ್ಲಿ ಪೊಲ್ಲೇರು ಸರ್ ಎನ್ನ ಒಂಜಿ ರಿಕ್ವೆಸ್ಟ್ ಎಂಜ ಬಂದ ಈತ ನಮ್ಮ ಆಳಾಡಿದ ಮಣ್ಣು ಸರ್ ಎಂಕುಲ ಇಟ್ಟು ಈಟು ಪುರ ಎಂಕುಲು ಅಲ್ಪ ದೇವಗೋಸ್ಕರ ಬೆನ್ ಇತ್ತು ಈ ವಾರ ಕೋಲೆಲ್ಲ ಬರೋದೊಂದು ಅಂಚೆ ರಾತ್ರಿ ಬಗ್ಗೆ ಅಲ್ಪ ಉಲ್ಲ ಮಟ್ಟಲ್ಲ ಅವಳಿಗೆ ಬೇಲ ಮಾಡ್ಸುಪ್ಪ ಅಂಡ ವಿಷಯ ಪಂಡ ಸರ್ ಆ ಜಾಗಡ್ ಅವು ಮಸ್ತಿ ಪಂಡವು ನಮ್ಮ ಎಣ್ಣೆಪಿಟ್ಟಿ ಜಾಗ ಬೊಕ್ಕ ಫಾರೆಸ್ಟ್ ಫಾರೆಸ್ಟ್ ಪೂರ ಈ ಮರ ದೈಕಲ್ ಪುರ ಉಂಡತ್ತು ಮಸ್ತು ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಪಂಡ ಈ ಮಸ್ತ್ ಜನಕ್ಕೂ ಎಂದ ಗೊತ್ತಿಲ್ಲ ಈ ಒಂದು ನಾನು ಪುರ ಬರ್ತೀನಿ ಸರ್ ಯಾನ್ ಮಸ್ತ್ ಸಾರಿ ಪೊಲೀಸ್ ಪುರ ಕಂಪ್ಲೇಂಟ್ ಮಾಡಿದೆ ಈ ರಾತ್ರಿದ ಪೊರ್ತುಗು ಪುರ ಸ್ವಲ್ಪ ಒಲ್ಪ ಬಲ್ಲೆ ಉಂಡು ಅದೇ ಪುರ ಬರ್ತದೆ ಮಕ್ಕಳು ಈ ಬೊಚ್ಚಾಗಿನ ಬೇರೆ ಮಲ್ಪುಂಡು ಎಂಗಳು ಮಸ್ತ್ ಸಾರಿ ಇಂದ ಪುರ ಮಂದ ಇಂದೆಲ್ಲ ಒಂಜಿ ರೀಸನ್ ಆದುಪ್ಪು ಯಾಪಂಡ್ ಲಾಸ್ಟ್ ಟೈಮ್ ಆ ಬೋಂದಲ್ದ ರೂಟ್ ಈ ರೋಡ್ ದ ಬೇಲ ಒಂದಿತ್ತು ಒಂದು ರೋಡ್ ಬ್ಲಾಕ್ ಮಾಡಿತ್ತೇರು ಅಪ್ಪ ರೋಡ್ ಪೂರ ಡೈವರ್ಟ್ ಆದ ಈ ಮೇಟೆ ಎಂಗಲ್ಲ ಆಲಾಡಿದ ಮೇಟೆ ಪೋಂದಿತ್ತೇರು ಗಾಡಿಲಿ ಪೂರ ಅವು ಗಾಡಿಲಿ ಜಾಸ್ತಿ ಪೋನ ಉಂಡದೆ ಮುಕ್ಕಳಿಗೆ ಇಂಚ ರಾತ್ರಿ ಬರೋದು ಪರ್ಪಿನಿ ಬೊಕ್ಕ ಈ ತೊಂದರೆ ಬರಲ್ಲ ಇಂಚ ಪೂರ ಭಯಂಕರ ಬೊಚ್ಚಾಗಿನ ಆಕ್ಟಿವಿಟೀಸ್ ಮಸ್ತ್ ಆಪುಂಡಂತ ಇಂದುಲ ಒಂಜಿ ರೀಸನ್ ಆದುಪ್ಪು ಮುಕ್ಕಳಿಗೆ ಇಂಚ ಪೂರ ವೈರಲ್ ಮಾಡ್ತಾರೆ ವಿಡಿಯೋಸ್ ಪೂರ ಏರ್ಲ ಬರಾಂದಿಲಕ ಪೋಡಿ ಕಟ್ಟ ಏರ್ಲ ಬರ್ಪುದಿರದೆ ಸ್ವಲ್ಪ ಅಂಚ ಒಂಚೂರು ಪೊಲೀಸ್ ನಮ್ಮ ಒಂಚೂರು ಗಮನ ಈ ಆಕ್ಟಿವಿಟೀಸ್ ಒಂಚೂರು ಉಂಟಲ್ಲ ಕಮಾಂಡ್ ಕೊಡ್ತಾರೆ ಅದೇ ಕರೆಕ್ಟ್ ಇಂಚ ಅవి ಕೆಲವು ಜನ ಪರೊಂದುಪ್ಪೇರು ಇಂಚಿನ ವಿಚಾರ ಉಂಡು ಇಂಚಿನ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಆಪುಂಡು ಸೊ ದಟ್ಸ್ ವೈ ಅವರು ಅರ್ಪಣೆ ಸರ್ ಕರೆಕ್ಟ್ ಅವು ಎಂಕುಲೆ ಅನುಭವ ತಿಗುದು ಬೋಡಿಗೆ ಗಾಡಿ ಇಟ್ಕೊಂಡು ಅದೇ ಬೋಡಿಗೆ ಶುರು ಆಪುಂಡು ಅಪ್ಪಗೆ ಏರ್ಲ ಆ ಸೈಡ್ ಗೆ ಪೋಪುಜೇರು ಮಧ್ಯಾಹ್ನ ಬರ್ತಾರೆ ಮಧ್ಯಾಹ್ನ ರಡ್ಸಕ್ಕಿ ಯಾನ್ ಪಚ್ಚೆ ಮತ್ತೊಂದು ಆಯ್ತು ಜನನದು ಲಾಕ್ ಮಾಡ್ಕೊಡತ್ತೆ ಗೊತ್ತಾ ಎಂಗೆಲ್ಲ ಗಾಡಿ ಮಾಡ್ಬೋದು ಕೆಲವು ಅಕ್ಕಲಂడి ಪಕ್ಕದನಾಗ ಏನ ಅಡಿಕೆ ಮಾಡ್ಬೋದು ಅದೇ ಒಂದು ಸಣ್ಣ ರೈತರು ಅವ್ರು ಬಂದ ಫಾರೆಸ್ಟ್ ಲ್ಯಾಂಡ್ ಅಂತ ಫುಲ್ ನಾನು ಬರಂದಪ್ಪ 2-3 ಸಾರಿ ಬರ್ತೀನಿ ಯಾರಪ್ಪ ಜೊತೆ ಇರಗೆ ಹೆಂಗ ಬಂದ ಅವ್ರು ದಾಳ ಮರಲ ದಾಳದ ಇಲ್ಲ ಮುಚ್ಚಲಕ್ಕ ದುಂಬುದ ಅಂಚೆನ ಉಂಟು ಏಪ ದುಂಬು ಅಕ್ವೇರ ಅದು ಕಲ್ಲು ಪುರ ಪಾದ ಪುಡತದು ಪೋಯ್ಬೇಕು ಅವು ಎಂಚೂರಿಗೆ ಅಂಚೆನ ಉಂಟು ಸೊ ಈ ಬೊಚ್ಚಂಜನ ಮಾಡ್ತಾರೆ ಅವೊಂಜಿ ಜಾಗ ಇರಲ್ಲ ಕಾತಲಾಯ್ಕೆ ಪತ್ತಿ 20 ವರ್ಷ ದುಂಬು ತಪ್ಪು ಪೋಂತ ಗುಡ್ಡೆ ಕ್ಲೀನ್ ಸಾಗೋಳಿ ಜೀವಿ ದಪ್ಪು ಬರ ಗುಡ್ಡೆ ಬೋಪುಜ ಇತ್ತ ಗ್ಯಾಸ್ ಉಂಡು ಕಣಕ್ಕೆ ಬೋಪುಜಿ ಕಣಕ್ಕೆ ಬೆಜ್ಜಿನವ್ರು ಬೋಪೇರು ಅಲ್ಲ ಕಡಿಮೆ ಇಡ್ಲ ಶನಿವಾರ ದಾನಿ ಆತ ಇಲ್ಲ ಆತ ಕಣಕ್ಕೆ ಬೆಜ್ಜಿನವ್ರು ಬರೋ ಬರುವಂತ ಅಕಲಿಗೆ ಈ ಪ್ರೇತಾತ್ಮ ಈ ಮೈಯ ಪಿಶಾಚಿ ಬರುತ್ತೆ ಅಕಲಿಗೆ ಇಲ್ಲಿಗಲ್ ಆಕ್ಟಿವಿಟಿ
ಆಕ್ಟಿವಿಟೀಸ್ ಹತ್ರ ಆ ಗುಡ್ಡೆ ಗುಡ್ಡೆಗೆ ಬೋದು ತಪ್ಪು ಕಣಪ್ಪ ಈ ನಮ್ಮ ಚೌತಿದಪ್ಪ ಹೆಂಗ್ರೆ ಕುರಲ್ ಗಟ್ರೆ ದಡ್ಡದ ಮಾರ್ಬಿಡು ಐಕ್ ಬೋಪ ಹೆಂಗ್ ರಾತ್ರಿ ಅಲ್ಪನೆ ಅಲ್ಪನೆ ಅನುಪನೆ ಅಲ್ಪನೆ ಎಪ್ಪಲ ತಿರ್ಗೊಂದೆ ದುಂಬು ಸಾಗುವಳಿ ಮಲ್ತೊಂದು ಪುನಃ ನಮ್ಮ ಇಲ್ಲಲ್ ಬಾರ್ ಬೈಪದು ಅರಿ ಮಲ್ತೊಂದು ಎಸ್ ಸರ್ ಪಾತ್ರ ಆವು ಪನ್ಕ ನಿಜವಾಗ್ಲ ಒಂದು ಗಂಭೀರವಾದ ಸಮಸ್ಯೆ ನೋಡೋಟು ದಯಪಣಗ ನಮ್ಮ ಮಂಗಳೂರು ಪೊಲೀಸ್ ಇಲಾಖೆ ಈ ಬಗ್ಗೆ ಗಮನ ಹರಿಸೋಡು ಬಂದಕ್ಕೆ ಏನೊಂದು ದಯಪಣಗ ಇತ್ತ ಕಾಲ್ ಬಂತಿನ ಆರ್ಲ ಅಂಡ ಆರ್ಲ ಪನ್ಪಣ ಆತಿದೆ ದಯಪಣ ಅವನು ಇಲ್ಲೀಗಲ್ ಆಕ್ಟಿವಿಟೀಸ್ ಆ ಒಂದು ಉಪ್ಪುಂಡು ಸೊ ಅಂಚಾದ ಇಂಚಿನ ಪರಿಸ್ಥಿತಿ ಬೈದಿನ ಆ ಒಂದು ಜಾಗೆಗೆ ಸೊ ಅಂಚಾದಪ್ಪನಾಗ ಈ ಸಂಬಂಧಪಟ್ಟಿನ ವಿಚಾರಣೆ ನಮ್ಮ ಮಂಗಳೂರು ಪೊಲೀಸ್ ಇಲಾಖೆ ತೂವೋಡು ಕ್ರಮದ ನೋಡು ಬಂದಕ್ಕೆ ಏನೊಂದಿಲ್ಲ ಕಳಕಳಿಯ ವಿನಂತಿ ಆಯ್ತು ಒಟ್ಟಿಗೆ ಈ ನಮ್ಮ ರಾಂಗ್ ಮೆಸೇಜ್ ಪಾಡಿಬಿಡ್ತಲೆ ಅಕ್ಲೆಲ್ಲ ಒಂಚೂರು ಬೆಚ್ಚ ಮುಟ್ಟ ಇಂಥ ಡಿಸ್ಕಷನ್ ಮಾಡ್ಕೊಂಡು ರೀಸನ್ ಏನ್ ಪನ್ನಾಗ ಇಂಚಿನ ರಾಂಗ್ ಮೆಸೇಜ್ ರಾಂಗ್ ಆಯ್ನಂಚಿನ ಇನ್ಫಾರ್ಮೇಶನ್ ಏರ್ ಕೊರ್ಪಿಡ್ತಲೆ ಅಕ್ಲೆಗೆ ಒಂಚೂರು ಬೆಚ್ಚ ಮುಟ್ಟವನಂಚಿನ ವಿಚಾರ ಅವ್ರು ಇನಿ ಈ ಘಟನೆ ಅಂಡ್ ನನ್ನ ದುಂಬಗ್ ಐತೆ ಏರಾರು ಮಹೇಶ್ ಅಣ್ಣೆ ಒಂದು ಪಾತೇರಿ ಇರ್ತಲೆ ನನ್ನ ದುಂಬಗ್ ಇಂಚಿನ ಏರ್ಲಾ ರಾಂಗ್ ಮೆಸೇಜ್ ದ ಆಡಿಯೋ ಮನ್ಪರಬಲ್ಲಿ ವಿಡಿಯೋ ಮನ್ಪರಬಲ್ಲಿ ಅವಳು ಕೃಷ್ಣಾಪುರ ಕಾಟಿಪಳ ಕೃಷ್ಣಾಪುರದಲ್ಲಿ ಇಂಚಿನ ಇನ್ಸಿಡೆಂಟ್ ಆತನ ಬಂದು ಮಸ್ತ್ ಜನ ಪಂತಿನ ಉಂಡು ಅಲ್ಪ ಒಂಜಿ ಆಡಿಯೋ ವೈರಲ್ ಆದಿತ್ತು ಆ ಸೈಡ್ ಪೋನ ಪುತ್ತೂರುಡ್ಲ ಅಲ್ಪ ಒಂಜಿ ಜಾಗೆ ಉಂಟು ಅವಳು ಇಂಚಿನ ಆತನಂದು ಪ್ರಿಯ ಶಾಂತಿ ಸಮಥಿಂಗ್ ಅಲ್ಪಲ ಇಂಚಿನ ಆತನ ವಿಚಾರ ವೈರಲ್ ಆಯ್ನ ಫುಲ್ಲೆ ಮೂಡಬೆದ್ರೆಡ್ ಇಂಚಿನ ಆತುಡು ದಾಲ ಆತುಂಡು ಬ್ರಹ್ಮರಕ್ಕಸನ ಉಂಡೆ ಬರತು ಯಾ ಪರ್ಮನೆಂಟ್ ವಿಚಾರಡ್ ಕೆಲವು ಲೈಟ್ಸ್ ಡಿಜೆದ ಲೈಟ್ಸ್ ತಿರ್ಗಾ ಇಂಚಿನ ವಿಡಿಯೋಲ್ಲ ನಮ್ಮ ತೂತ ಇಂಚಿನ ಘಟನೆ ಪುರ ಒಪ್ಪುನಾಗ ಓವು ಸತ್ಯ ಓವು ಸುಳ್ಳು ದಾದ ಕತೆ ಪರ್ಮನೆಂಟ್ ವಿಚಾರ ಪ್ರಶ್ನೆ ಬರ್ಪುಂಡು ದೈವದ ಕಾರಣಿಕ ಇತ್ತನಲ್ಲ ಆ ಕಾರಣಿಕಲ್ಲ ಪ್ರಶ್ನೆ ಪರ್ಮನೆಂಟ್ ಪರಿಸ್ಥಿತಿಗೆ ನಮ್ಮ ಕನಪ ಅವು ಏಪಗ್ಲಾರಬಲ್ಲಿ ಸೊ ದಯಮಲ್ತದ ಏರು ಸುಳ್ಳು ಸುದ್ದಿ ಪನ್ಪೆಡ್ತಲ್ಲ ಅಕ್ಲೆಗೆ ತಕ್ಕ ಐನಂಚಿನ ಶಿಕ್ಷೆ ಆವಡೆ ದಯಪಣಗ ಒಂಜಿ ಸುಳ್ಳು ಸುದ್ದಿ ಪನ್ಪಂಚಿನ ಸಮಾಜದ ಇಡೀ ಭಯದ ವಾತಾವರಣ ನಿರ್ಮಾಣ ಮಾಡ್ಬಿಡು ಪೋಡಿಗೆದ ವಾತಾವರಣ ನಿರ್ಮಾಣ ಮಾಡ್ಬಿಡು ಆ ಒಂಜಿ ಜಾಗೆ ಆ ಒಂಜಿ ಮನಸ್ಸು ಆ ಒಂಜಿ ಶಾಂತಿದ ವಾತಾವರಣ ಕದಡದು ಅಲ್ಪ ಒಂಜಿ ಪೋಡಿಗೆ ಪನ್ಪಂಚಿನ ಪೋಡಿಗೆ ಈಕ್ವಲ್ ಟು ಟೆರರಿಸಮ್ ನೋಡೋಟ ಆ ಒಂಜಿ ವಿಚಾರ ಭಯೋತ್ಪಾದನೆ ಪನ್ಪೇರು ಭಯೋತ್ಪಾದನೆ ಪಣ್ಣಾಗ ಭಯ ಉತ್ಪಾದನೆ ಮನ್ಪುನು ಸೇಮ್ ವೇ ಬೇಲೆನಿ ಇಂಚಿನ ಅಕ್ಲು ಮನ್ಪುನು ಏರು ಈ ಮಹೇಶ್ ಅಣ್ಣೆ ಪ್ರಪಂಚ ಇರ್ತಲೆ ನೇರವಾದ ಉಂಟು ದಯಪನಾಗ ಏಪ ನಿಕುಲ್ ಪೋಡಿಗೆ ಗಟ್ಟ ಹೊಡ್ತಲೆ ಅವು ಭಯ ಉತ್ಪಾದನೆ ಮನ್ಪಂಚಿನ ಬೇಲೆ ಸೊ ನಿಕುಲ್ಲು ಆಯ್ತು ಹೊರತಾದತ್ತು ದಯಮಾಲ್ತದ ಇಂಚಿನ ಬೇಲೆ ಮನ್ಪೊಚ್ಚಿ ಒಂದು ನಿಜವಾದ ದೆತ್ತುವಾಡ್ದ ಇಂಚಿನ ಬೇಲೆ ಏರೆಲ್ಲ ಪೋಡಿಗಟ್ಟ ಹೊಡ್ಚಿ ಒವ್ವೇ ಜಾಗೆಲ್ಲ ಹಾಳು ಮನ್ಪೆರ ಪೊಡ್ಚಿ ಅವು ಅಡ್ವರ್ಸ್ಲಿ ನೀರಿಗೆ ತಿಕ್ಕೊಂದು ಮಹೇಶಣ್ಣ ಇರ್ನ ಪುದರ ಹಾಳು ಆವೊಂದು ದಯಪನ ಬಿಕಾಸ್ ಆಫ್ ಇರ್ನ ಈರ್ ಮಾಲ್ತಿನ ಇಂಚಿನ ಬೇಲೆ ಇರ್ತದೆ ಸೊ ಅಂಚಿನ ನಮ್ಮ ದಯಮಾಲ್ತದ ಪ್ರತಿಯೊರಿಗೆ ಏರಣ್ಣ ಇಂಚ ಸುಳ್ಳು ಸುದ್ದಿ ಪನ್ಪರಪನ ಒಂದು ಜಾಗದ ಮಿತ್ತು ನಿಜವಾದ್ಲ ನಿಖಿಲ ಮಿತ್ತು ಆಕ್ಷನ್ ದಿತ್ತು ನಂಚಿನ ಪರಿಸ್ಥಿತಿ ಆವಡೆ ದಯಪನಗೊಂದು ನಾಟ್ ಅ ಜೋಕ್ ಇಶ್ಯೂ ಅತ್ತೆ ಹತ್ತದು ಸೊ ಸುರುಕಾದ ಆ ಒಂದು ವಿಚಾರ ಗಮನ ಕೊರಲೆ ಅಂಡ್ ಬಿಫೋರ್ ದಟ್ ಕೂಡ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಸರ್ ಹಲೋ ಸರ್ ನಮಸ್ತೆ ಇರ್ನ ಪುದರ್ ಒಲ್ಪಡ್ದೆ ರಂಜನ್ ಒಲ್ಪಡ್ದೆ ಸರ್ ನಮಸ್ತೆ ನಮಸ್ತೆ ಪಾತ್ರಲೆ ಸರ್ ಬೇಪನ್ನಾಗ ಆಲಾಡ್ದ ಮನ್ ಎಂಗ್ಲೆಗ್ ಒಂಜಿ ಅಪ್ಪ ಎತ್ತಿಲ್ಲಾಗ ಅಂಚ ಪನ್ನಾಗ ಊರು ಬೊಚ್ಚಂಗನ ವೈರಲ್ ಮಂತನಲ್ಲ ನಮ್ಮ ಕೋರ್ದಬ್ಲ ನಮ್ಮ ರಾಹುಲ ಐಕ್ ಪನಿಷ್ಮೆಂಟ್ ಬರ್ತಾರೆ ಅಂಚ ಮತ್ತೆ ಅಂದು ಪೂರ ಅವು ಬರ್ಕೊಂಡು ಪೂರ ಪೊಕ್ಕಡೆ ಅಂಚ ನಮ್ಮ ಬಪ್ಪ ಬಡೆ ರಾಹುಲ ಬಡೆ ಏರು ಬರ್ತೀನ ಅಂತ ಅಂಚ ಅಂದಪ್ಪ ಕರೆಕ್ಟ್ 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 ಅದೇ ಓಕೆ ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಸೊ ಮೇಲು ಸಮಯದ ಬೋಲ ಉಂಡು ನನ್ನ ದುಂಬಗನಿಕಲ ಕಾಲ್ ದೆಪ್ಪುನ ಪರಿಸ್ಥಿತಿ ಡಿಜಿಟಲ್ ಮತ್ತು ಕ್ಷಮಿಸೋಡು ಬಿಫೋರ್ ದ್ಯಾಟ್ ಯಾನು ಆಲಾಡಿದ ಮಣ್ಣದ ರಾವುಗುಳಿಗನ ಒಂಜಿ ಕ್ಷೇತ್ರ ಆಯ್ತು ಒಂಜಿ ದೃಶ್ಯವಳಿ ಬರೋದುಂಡು ಐದು ಕಲ್ಪದ ಪರಮ ಪವಿತ್ರ ಕುಡಂಜಿ ಕ್ಷೇತ್ರ ಉಂಡು ಎಸ್ ಒಂದು ಕೋಡ್ದಬ್ಬು ದೈವಸ್ಥಾನ ಕ್ಷೇತ್ರ ಕೋಡ್ದಬ್ಬುನ ಪುಣ್ಯದ ಜಾಗೆ ತುಲೆ ಒಂದು ಆಲಾಡಿದ ಮಣ್ಣದ ರಾವುಗುಳಿಗ ಕ್ಷೇತ್ರ ಬಾರಿ ಫೇಮಸ್ ಆತೆ ಒಂದು ಎಸ್ ಅಲ್ಲೇ ಒಂದು ಒಂದು ಪನ್ನಾಗ ಒಲ್ಪ ಮಂಜಲ್ ಪಂದ ಕೈತಲೇ ಬರ್ಬೇಕು ಮಂಜಲ್ ಪಾದೆ ಅಂಡರ್ ಕ್ರಾಸಿಂಗ್ ಇದು ಚೂರು ಈಜಿ ನಮ್ಮ ಮರೂರು ಮರಕಳ ರೋಡ್ ಅಲ್ಪ ಸೈಡ್ ಉಂಡೆ ಒಂದು ರೋಡ್ ಸೈಡ್ ಅಲ್ಪನೆ ಕ್ರಾಸಿಂಗ್ ಮೂಜಿ ರೋಡ್ ಅಂಚಿ ಒಂಜಿ ಕೃಷ್ಣನಗರ ಒಕ್ಕಂಜಿ ಮರೂರು ಒಂಜಿ ಕೋಲೋಲ್ ಪಲ್ಪ ಎದುರುಡೆ ಆಪಿನೆ ಈತೆ ಮರ ತೋಜುನತೆ ಐತೆ ಎದುರುಡೆ ಎದುರುಡೆ ಕಂಡುಡ ಗಡವಾಡ ಜಾಗ ಗಡವಾಡ ಜಾಗ ಇಲ್ಲಿ ಒಂದು ಆಲಾಡಿದ ಮಣ್ಣದ ರಾವುಗುಳಿಗ ನಕ್ಷತ್ರ ಬಾರಿ ಕಾರ್ಣಿಕದ ಕ್ಷೇತ್ರ ತುಳುನಾಡದ ಆಲಾಡಿದ ಐತೊಟ್ಟಿಗೆ ಒಂದು ಕೋಡ್ದಬ್ಬದ ಕ್ಷೇತ್ರ ಉಳ್ಳಿದ ಕೊಟ್ಟೆ ವಾಜಲ ಕ್ಷೇತ್ರ
ಮುರಣಿ ಅಲ್ಪ ನೇಮ ಒಂದು ಮುರಣಿ ನೇಮ ಆಂಡತೆ ಒಂದು ಬಾಜಿಲ ಕ್ಷೇತ್ರ ಐತೆ ಎದುರದ ಗೋಪುರ ಅವ್ರು ಎದುರದ ಸತ್ತು ಬಾಳಿ ಅಂತ ಸ್ವಲ್ಪ ಓಪುರ ದೈವ ಉಂಡು ಸರ್ ಇತ್ತೆ ಸ್ವಲ್ಪ ನಮ್ಮ ವಾಜಲ ಕ್ಷೇತ್ರ ವಾಜಿಲ ಕ್ಷೇತ್ರ ಅವಳು ಅರಸುಗಡದಾರ ಮೈಸಂದಾಯಿ ಬೊಕ್ಕ ವಾಜಲ್ಲಾಯ ಬಂಟೆ ಸಾರಾಜಿ ಮಾದಿ ಬಂಟೆ ಕಾಂತಿರಾಜಿ ಮಾದಿ ಬಂಟೆ ಲಾಸ್ಟ್ಗೆ ಕಾಂತಿರಾಜಿ ಮಾದಿ ಬಂಟೆ ಕಟ್ಟದ ನೇಮ ಬೊಬ್ಬರಿ ಕಟ್ಟದ ಓಕೆ ಓಕೆ ಇತ್ತೆ ಇತ್ತೆ ನಮ್ಮ ರಾವ್ ಗುಳಿಗನ ನೇಮ ರೂಪನು ಒಂದುವೆ ಇತ್ತೆ ಯಾನ್ ಬಂದ್ಬಿಡಿ ಸರ್ ಇತ್ತೆ ಇಂಚಿನಪುರ ಇನ್ಸಿಡೆಂಟ್ ಆ ಒಂದೊಂದು ಇಂಚಿನಪುರ ಘಟನೆ ಆ ಒಂದೊಂದು ಒಂಜಿ ಕಡೆ ಊರ್ದ ಪುದರ್ಲ ಹಾಳು ಮಾಡ್ಕೊಂಡ ವಿಚಾರ ಪುರ ಆ ಒಂದೊಂದು ಪನ್ನಾಗ ನಿಜವಲ್ಲ ಒಂಜಿ ಪೊಲೀಸ್ ಇಲಾಖೆ ಈ ಬಗ್ಗೆ ಗಮನ ದೆತ್ತು ನೋಡಿ ದಯಪನಾಗ ಇಂಚಿನ ವಿಚಾರ ಆ ಒಂದೊಂದು ಪರಂಗ ನೆತ್ತ ಬಗ್ಗೆ ಕರೆಕ್ಟ್ ಆಗಿ ಆಕ್ಷನ್ ದೆತ್ತೊಂಡ ಅಲ್ಪ ನಿಕುಲ್ ರೌಂಡ್ಸ್ ಪ್ರೋ ಮಲ್ತನ ಬೇಲ ಮಲ್ತನ ನಿಜವಾಗ್ಲೂ ಇಂಚಿನ ಪರಿಸ್ಥಿತಿ ಕಂಟ್ರೋಲ್ ಬರ್ಪುನ ಪರಿಸ್ಥಿತಿ ಬರ್ಪುಂಡು ನೋಡೋಟ ಒಂಜಿ ವಿಚಾರ ಅಜಲ್ ಸುರು ಯಾನು ಮಾತ ಹಿರಿಯ ಕಡಕ್ಕೆ ಪನ್ನಾಗ ಅವಳು ಈ ಪ್ರೇತಾತ್ಮದ ಉಪದ್ರ ಮಾಸ್ತಿ ಬ್ರಹ್ಮರಕ್ಕ ಸಂಜೆ ಸೀನ್ ವಿಷಯ ನೆಜ್ಜಿ ಪಕ್ಕ ಏರ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಮನ್ಪೇರ ಐಕ್ ಬೋರ್ಡ್ ಅದು ಈ ಒಂಜಿ ಪೋಡಿಗೆ ಕಟ್ಟವನ ಪರಿಸ್ಥಿತಿ ಮಲ್ದೆ ಅತೆ ಅವಳು ಇತ್ತನಲ್ಲ ಶಕ್ತಿ ಆ ದೈವದ ಶಕ್ತಿ ಇಂದ ಮನ್ಪಿನಿಕೊಂಡು ಬೊಕ ಈ ಮಾಸ್ತಿ ಮನ್ಪುಣಗೆ ಈ ಕೋರ್ದಪ್ಪನೊಟ್ಟಿಗೆ ಸನ್ಮಾನ ಉಂಡದಿ ಐತ ಗೆಜೆತಿದ ನೆಕ್ ಬರ್ಪುಜಿಗೆ ಮನ್ಪುಣಗೆ ಪನ್ನಗ ಐತ ಸನ್ಮಾನ ಗೆಜಗತ್ತಿ ಅಂದ್ ಕರೆಕ್ಟ್ ಗೆಜಗತ್ತಿದ ಪವರ್ ಗ ವರ್ಪಿನೇಜಿಗೆ ಮಾಸ್ತಿ ಕೋರ್ದಪ್ಪನ ತಂಗಡಿ ಕನ್ನಿವಾನಿಗೆ ಮಾಸ್ತಿದ ಉಪದ್ರ ಉಪ್ಪುಜಿಗೆ ಮಾಸ್ತಿದ ಮಾತ ಉಪ್ಪುಜಿ ಐದು ಗೆಜ್ಜತಿ ಉಂಡತಿ ಆ ಗೆಜ್ಜತಿ ಶಬ್ದವು ಮಾಸ್ತಿ ಬರ್ಪುಜಿ ಬರ್ಪುಣ ಕೇಂದ್ರ ಹೆಂಗದು ಅಲ್ಪ ಇತರ ಶಕ್ತಿ ದಾದ ಪನ್ನಾಗ ಅವು ದೈವದ ಶಕ್ತಿ ಅವು ಏಪ ಏರೆಗೆ ತೋಜಿ ಉಂಡು ಪನ್ನಾಗ ಏರು ಅನ್ಯಾಯದ ಬೇಲೆ ಮನ್ಪೇರು ತೋಜಿದು ಬರ್ಪುಂಡು ಮನ್ಪಂಚ ವಿಚಾರ ಎಸ್ ನಿಜವಾಗ್ಲ ಎಸ್ ನಟರಾಜಣ್ಣ ಲಾಸ್ಟ್ ಗಾದ ಮನ್ಪರ್ ಎಸ್ ಕಿಲ್ಲಿನಕಲು ಶ್ರೀಧರನ್ ಆವಡ ಸುಭಾಷನ್ ಆವಡ ದಾದನ್ ಆವಡ ಅಕ್ಲ ಎಕ್ಸ್ಪೀರಿಯನ್ಸ್ ಇದ್ರಂದು ದಾಲಜಿ ದೈವದ ಲೀಲೆ ಕಾರ್ಣಿಕ ಪೂರ ಅಕ್ಲು ಗೊತ್ತಿದ್ದಿ ನಮ್ಗೆ ಆಣ ಯಾನ ವಿಚಾರ ಕಾಲ್ ಮಂದಿರ ಅಗ್ಲ ಬಂಡೇರು ಇಂಜಿನಿಯರಿಂಗ್ ಅಲ್ಪ ಪೂರ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಹಾಕೊಂಡು ಬಲ್ಲೆ ಗಿಲ್ಲ ಜಾಗ ಉಂಟು ಅಲ್ಪ ಎಕರೆ ಗಟ್ಟಲೆ ಜಾಗ ಉಂಟು ಅವು ಕರೆಕ್ಟ್ ಇದೆ ನಮ್ಮ ಯೋಚನೆ ಅನ್ಕೊಂಡು ಅವಳು ನತ್ತು ಊರ್ನ ಬಲ್ಲೆ ಪಡು ಓನ ಎಕರೆ ಗಟ್ಟಲೆ ಕಾಡು ಪಡು ಅವ್ರು ಇಲ್ಲಿಗೆಲ್ಲ ಆಕ್ಟಿವಿಟೀಸ್ ಹಾಕೊಂಡು ಬಾಜ ಮಂಜಲ್ ಪಾದ ಹೊರತಾದಿತ್ತು ಊರ್ಲ ಬಲ್ಲೆ ಪಡು ಎಕರೆ ಗಟ್ಟಲೆ ಕಾಡು ಅಲ್ಲಿ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ರಾಜ ಜನಮ ನಿಜ ಯುವ ಸಮೂಹ ಒಂದು ಯೋಚನೆ ಬಂದಿದ್ದು ನೇಟ್ ಯಾನ ಸೂಕ್ಷ್ಮವಾದ ಬಂದಿಲ್ಲ ನೇಟ್ ರಿಯಲ್ ಎಸ್ಟೇಟ್ ಒಂಜಿ ಮಾಫಿಯಾ ಖಂಡಿತವಾಗಿ ಉಂಡು 5 ಲಕ್ಷ ಒಪ್ಪನ ಜಾಗ ಈ ಒಂಜಿ ಮ್ಯಾಟರ್ ಇಂದ ಮಂತೇರಂದ ಅಂದ 20% ಮಾರ್ಜಿನ್ ತಿಕ್ಕಂಡಲ್ಲ ಮಲ್ಲ ಮಾರ್ಜಿನ್ ಆಗ್ಲಿ ಮಸ್ತ್ ಅಲ್ಪ ಬಂದಿಲ್ಲ ಗನೆ ಕೃಷಿ ಭೂಮಿ ಅಲ್ಪ ಮಸ್ತ್ ಕುಂಕಿ ಜಾಗ ಉಂಡು ಅಂಜಾದ ರಿಯಲ್ ಎಸ್ಟೇಟ್ ಮಾಫಿಯಾದ ಕೈಪಾಡಿದ ಚಾನ್ಸ್ ಉಂಟು ಆ ಕಾಲಿನ ದೋಸ್ತಿಲ್ಲ ಇಂಚ ಆಯರ ಖಂಡಿತವಾದ ನಮ್ಮ ಪನ್ನಾಗ ಒಂದು ವ್ಯತಿರಿಕ್ತವಾದ ತೋಜು ಇದು ನಮ್ಮ ವಿಷಯಾಂತರವಾದ ಒಂದು ಸೂಕ್ಷ್ಮವಾದ ಗಮನಿಸಿದಾಗ ಇಂಚಿನ ವಿಷಯ ಎಲ್ಲ ಉಂಟು ಆ ಅಲ್ಪ ಉಪ್ಪಿನಂಚಿನ ಕಾರಣಕ್ಕೆ ದೇವರದಾದಂದ ಇಂಚಿನ ಅನ್ಯಾಯರ ಗುಡ ಇದಾದ ನಂಬಿಕೆ ಕೊಂಚ ಶ್ರೀಧರಣ್ಣ ನಮ್ಮ ಕುಲಂದ ಏಕಾದಶಿ ದೈವ ವ್ಯಕ್ತಿ ನೇತ ಬಗ್ಗೆ ಚರ್ಚೆ ಮಾಡ್ತದಲ್ಲ ಒಂಜಿ ಅದ ನೇತ ಬಗ್ಗೆ ನಮ್ಮ ಚರ್ಚೆ ಮಾಡ್ತಿಲ್ಲ ಶ್ರೀಧರಣ್ಣ ನಮ್ಮ ಪೂರ ಒಟ್ಟಿಗೆ ಅದು ಎಲ್ಲ ಗೋಲಾಗಿ ನಮ್ಮ ಪೂರಲ್ಲಿ ಒಂದು ಲೆಪ್ಪುಗ ಇಡೀ ದಕ್ಷಿಣ ಕನ್ನಡ ಕರಾವಳಿ ಕರ್ನಾಟಕದ ಜನಕೇನು ಈ ನಿಕ್ಲ ಪರವಾದ ಕೋಲಾಗ ಲೆಪ್ಪಲೆ ತಿರುಮಡಿ ಗಂಧಪ್ರಸಾದ ಒಂದು ದೈವ ದೇವರ ಆಶೀರ್ವಾದ ಜನತೆ ಒಂದು ಇನ್ನ ರೆಡ್ ಪಾತ್ರ ಈ ಅವಕಾಶಕ್ಕೆ ಈ ಒಂದು ಸುಳ್ಳು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅತ್ಯಂತ ತೆರೆಪಾಯರ ಎಂಗಳೊಟ್ಟಿಗೆ ಎಂಕ್ಲೇತ ಪ್ರಯತ್ನ ಉಂಡ ಈಗ ಬೆಂಬಲವಾದ 100% ಒಂದು ಸ್ಫೂರ್ತಿ ಕೊರತೆ ಎಂಗಳೊಟ್ಟಿಗೆ ಬೆಂಬಲವಾದ ನಮ್ಮ ಚಾನಲ್ ವಿಶೇಷವಾದ ಎಂಗಳು ಧನ್ಯವಾದಗಳು ಕುಟ್ಟನಾಡದ ಜನತೆ ಆದಪ್ಪು ಮಾಮಂಜೂರು ಜನತೆ ಆದಪ್ಪು ಅದಕ್ಕೂ ಮಂಜಲ್ಪಾದ ಜನತೆ ಆದಪ್ಪು ಏಪಲ ಈ ಒಂದು ಸಹಕಾರ ಏಪಲ ಮರಪೂಜೆ ಅನ್ಕೊಂಡು ಕೂಡ ಧನ್ಯವಾದ. ಎಸ್ ಸರ್, ಓಕೆ, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಎಸ್ ಸರ್, ಲಾಸ್ಟ್ಗೆ ಅದು ಮಾತಾಡಿಲ್ಲ ನಿಕ್ಕುಲು ಇಡೀ ಪಚ್ಚನಾಡಿದ ನಮ್ಮ ಪಡಿಶೆಡ್ಡೆ ಮೂಡಿಶೆಡ್ಡೆ ಆಫ್ಟರ್ ದಟ್ ಒಂದು ನಮ್ಮ ಮಂಜಲ್ ಪದ ನಿಕ್ಕುಲು ಮಾತ ಐತೆ ಹಿರಿಯಲ್ಲ ಅದು ಮಾತ ಜನಕ್ಲೆಗಿಲ್ಲ ಈ ಒಂಜಿ ಗೊಂದಲ್ಲ ಈ ಒಂಜಿ ವಿಷಯ ಲಾಸ್ಟ್ ಒಂಜಿ ದಾದ ಪಂಡ್ರೆ ಇಷ್ಟ ಪಡುವ ಯಾನ್ ಪನ್ಪುನ್ ಬಣ್ಣ ಐತೆ ಈ ದೈವದೇವನ ಕ್ಷೇತ್ರ ಆಡು ಒವ್ವೇ ಕ್ಷೇತ್ರ ಆಡು ಈ ಯೂಟ್ಯೂಬರ್ನ ಕ್ಲಾಡು ಒವ್ವೇ ಒಂದು ಚಾನಲ್ದ ಕ್ಲಾಡು ಇಂಚಿನ ಮಾತ ಸುದ್ದಿ ಮಲ್ಪು ನೆಡ್ದುಂಬು ಆ ಜಾಗಕ್ಕೆ ಬತ್ತದು ಅಲ್ಪದ ಮಹತ್ವ ಎಂಚಿನ ಅತ್ತನ ಒಂದು 10 ಜನ ಹಿರಿಯ ಕಳಕ್ಕೆ ಏನು ಅವು ಸರಿ ಇತ್ತನಂದ ಅಂಡ ಅತ್ತನ ಅವು ಎಡ್ಡೆ ವಿಷಯ ಇತ್ತನಂದ ಐನ್ ಪೂರ ಪಾಡಾಡು ತೊಂದರೆ ಇಚ್ಚಿ ಅಂಡ ಈ ಬೊಚ್ಚಾನ ವಿಷಯ ಏನು ಪೂರ ಮಲ್ತದು ಒಕ್ಕಡೆ ಆ ಜಾಗದಾವಡು ಅತ್ತನ ಆ ಊರುಗಾವಡು
ಎಂಚಿನ ಉಪದ್ರ ಮಲ್ಪನಿ ಮಾತ ಉಂತಾವಡು ಉಂದಿ ಅಂತ ಅನ್ಪುಂಡು ಪಂಡ ಇತ್ತೆ ದೇವದೇವರಿತ್ತಿನ ಜಾಗ ಆಡು ಹೂವೇ ಆಡು ಇಂಚಿನ ಮಾತ ವಿಷಯ ಬನ್ನ ಜನಕ್ಲೆ ಪೋಡಿಗೆ ಸಹಜ ಅಂಚಾದ ಅಡೆ ಬರ್ಕ ಪೋಕ ಪನ್ಪುನ ಅಂಚಿನ ವಿಷಯ ಜನಕುಲಂತ ಪಿರಜಾತನ ಸಹಜ ಅಂಚಾದ ಇಂಚಿನ ಮಾತ ವಿಷಯ ಮಲ್ಪುನುಂದಾಂಡ ಆ ಊರಿಗೆ ಬರೋಡಕುಳು ಆ ಊರದ ವಿಷಯಗಳನ್ನು ತೆರೆಯೋ ನೋಡು ತೆರೆಯೊಂದು 10 ಜನ ಹಿರಿಯ ಕಲಿನ ಕುಲ್ಲಾದು ಆ ವಿಷಯಗಳನ್ನು ಮಾತು ತೆರೆಯೊಂದು ಐದು ಬೊಕ್ಕ ಪಾಡಾಡು ತೊಂದರೆ ಇಚ್ಚಿ ಎಡ್ಡ ವಿಷಯ ಪಾಡಿನಿಟ್ಟು ವಾ ತೊಂದರೆ ಇಚ್ಚಿ ಹಾಳು ವಿಷಯ ಏಪಲ್ ಮಲ್ಪಂದೆ ಪನ್ಪುನಿ ಮಾತ ಊರುಡ್ಲ ಒಂಜೊಂಜಿ ದೈವ ದೇವರ ಕ್ಷೇತ್ರ ಪವಿತ್ರವಾಯಿನಾನೆ ಆ ಕ್ಷೇತ್ರಗಳು ಅವನೊಂದು ಉಪ್ಪುಂಡೆ ಮಾತ ರೀತಿಯಲ್ಲಿ ಅಂಚನೆ ಎಡ್ಡೆప్పుడు ನಮ್ಮ ಈ ಸಮಾಜವನ್ನು ಮಾತ ಕೊನೊಂದಾಂಡ ಇಂಚಿನ ಪುರ ಘಟನೆ ಆಯ್ರ ಸಾಧ್ಯನೇ ಇತ್ತು ಬೊಕ್ಕ ಎಲ್ಲ ಜ್ಞಾಪನಂಚಿನ ಶನಿವಾರ ಆಯ್ತಾರದ ಕೋಲವು ಮಾತ ಸದ್ಭಕ್ತಿಯರ್ ಬರ್ತದೆ ಎಂಕ್ಲೆ ಸಹಕಾರ ಮಲ್ತದೆ ಆ ದೈವದ ಒಂಜಿ ಆಶೀರ್ವಾದವು ಮಾತೆಲ್ಲ ಬರೋಡು ಎಂಕ್ಲ ಒಂಜಿ ಸರ್ ಲಾಸ್ಟ್ಗೆ ಅದು ಮಾತ್ರ ಒಂಜಿ ಪಾತ್ರ ದಾಳವನ್ ಪರ್ ವಾತೆ ಆರು ಪಂಡಗನೆ ಲಾಸ್ಟ್ಗೆ ಅದು ಎಲ್ಲ ಅಂಜಿದ ನೀನು ಬರ್ತದೆ ಒಂಜಿ ಕೋರ್ದಬ್ಬನ ರಾವಳಿ ಗಂಧ ಪ್ರಸಾದ ಬರ್ತದೆ ತಪ್ಪಿತ್ತಿಂದ ಕ್ಷಮೆ ಕೊರ್ಪೇರಕಲು ಓಕೆ ಅದೇ ಅತಿ ಅದೇ ಊರ್ದ ವಿಚಾರಡಿತೆ ಮಂಜಲ್ ಪದ ವಿಚಾರಡಿ ಇಂಚೆಂಚ ಅವನುಂಡು ಪನ್ನಗ ನಮ್ಮ ಪೊಲೀಸ್ ಇಲಾಖೆಗೆ ದಾಲ ಒಂಜಿ ಇಂದು ಕೊರ್ಪಾರ ಪೊಲೀಸ್ ಇಲಾಖೆ ಐತ ಬಗ್ಗೆ ಅಕಲ್ ರೌಂಡ್ಸ್ ಬರೋಂದುಲ್ಲೇರು ಬರ್ಪುಂಡ ಬರ್ತು ಅಕಲ್ ತಿಕ್ಕು ಜೇರ್ದು ತಿಕ್ಕಂಡ ಕೆಲವು ಜನ ಅಕಲ ನಾಟಕ ಮಂತ್ ಉಪ್ಪೇರು ಆರೋಪಿನ ಅಕಲ್ ಆರೋಪಿ ಲೆಕ್ಕ ಅಂದಪ್ಪ ಅಂಚ ಅವು ಆರು ಸುಬ್ರಹ್ಮಣ್ಯ ಬನ್ಲೆಕ್ಕ ಎಂಕಲು 4 ಗಂಟೆಗೆ ಬೇಲೆ ಪೋಣಗಳ ಆಣ್ ಪುಂಡು ಏನು ತೂತ ಎಂಗ್ಲು ಅದೇ ಅದು ಬೇಗ ಬರೋಡು ನನ್ನ ಆ ಬೇಲೆಗೆ ಬಗ್ಗೆ ಜನ ಆಣ್ ಪುಂಡು ಅದು ಬೇಗ ಬರ್ಬೇರ ಉಂಡು ಅವಳು ಆಣ್ ಪುಂಡು ಅದೇ ಹೆಚ್ಚ ಮಾತ್ರ ಸರ್ ಲಾಸ್ಟ್ ಗದ ಅನ್ಕೊಡು ಸರ್ ಮಂಜಲ್ ಬಾದದ ಒಂಜಿ ಕಾರ್ಣಿಕದ ಜಾಗ ಆ ಜಾಗದ ಅನ್ಯಾಯ ಆಪುಂಡ ಅವ ದೇವರನ್ನ ಇಟ್ಟಿತ್ತ ಅಕ್ಕಲು ಒಂಜಿ ಕಲೆ ತೊಯ್ಪ ಇನಿ ಮಕ್ಕಳು ಬರ್ಚಾನೆ ಪಂಡೆಡ್ಡ ನಮ್ಮ ದೈವದ ರಾವಣ ಕಲೆನೇ ದೆಪ್ಪು ಇರಕು ಅವಾಗ ಆಲಾಟ ಮಣ್ಣದ ಪುರುಷತೆ ಗ್ರಾಮ ಆಲಾಟ ಮಣ್ಣದ ವಿಜಯದ ಮಣ್ಣಿನ ರಾವಣ ಕಲೆನೇ ದೆಪ್ಪು ಇರನಾಂಡ ಅಂಚಿನ ಮಾತು ಈಡೇಳು ಮತ್ತು ಬರದ ಬಲ್ಲೆ ಅವಾಗ ಈ ಮಂಜಳ ಬಾಧ್ಯ ದಾನ ಪುದರ್ ಬಂಡ ನಾವು ದುಮ್ಮದ ಕಾಲೋಡು ಎಡ್ಡ ಒಂಜಿ ಸ್ಥಳ ಅದು ಅವತ್ತು ಒಂಜಿ ಎಂಕ್ಲಿಗೆ ಗೊತ್ತಿಜ್ಜಿ ಕೇಳಿ ಬೆಳಿಗ್ಗೆ 7 ಜನ ಸಿರಿಕಲ್ ಮಕ್ಕಳು ಮಾತ್ರ ಇತ್ತದು ಆ ಪೊರ್ತುಡು ಅವು ಎಡ್ಡೆ ನಡೆಸ್ತದೆ ಮಂಜಲ್ ಬಣ್ಣ ಅವು ಸಾಧಾರಣ ಒಂಜಿ ಎಕರೆ ಮಿತ್ತು ಮಲ್ಲ ಪಾದ ಲೆವೆಲ್ ಅದು ಐಟು ಮತ್ತು ಕೂಟ ಗೀಟ ಪಾದ ಅದು ಮತ್ತು ಪಂಚಾಯತಿ ದುಂಬದಾಗಲು ಪಂಚಾಯತಿ ಮತ್ತು ಅದು ಎಡ್ಡೆ ಒಂದು ಪುದರಿಸ್ತದೆ ಆ ಜಾಗ ಪೋಯಿನಕ್ಕ ಅವು ಪಾದ ಪುಡದು ನಿಸ್ತಾಂತರ ಆಗ್ಬೋದು ಅವಾಗಿಂತ ಜನಕ್ಲೆ ತಾನೆ ಬಂದ ಪಾದದ ಸೇವೆ ಗೊತ್ತಿತ್ತು ದುಂಬದಾಗಲೇ ಗೊತ್ತದೆ ಅವಳೊಂದು ಕೈ ಮುಗ್ಗಿಂಡ ನಮ್ಮನೆ ಅವನಿತ್ತು ಒಂಜಿ 10 ಜನ ಹೋದ್ದು ಆ ಮಂಜಲ್ ಬಾದ್ಯದ ಅವಳು ಕೈ ಮುಗ್ಗಿಂಡ ರಾವಣ ಕೈ ಮುಗಿಂಡ ಆ ನಮ್ಮನೆ ಅವನಿತ್ತು ಹೆಂಗೆ ಗೊತ್ತಿದ್ಯಾ ಬಣ್ಬಣಿಗೆದ್ದೀನಿ ಅಂಚ ಇತ್ತೆ ಅವು ಇಜ್ಜತೆ ಇತ್ತೆ ಇಜ್ಜಂದ್ರೆ ಜನ ಫುಲ್ ಮಾತು ಬರ್ಚಾನೆ ಮಲ್ಪೀಡಿ ಬರ್ಚಾನೆ ಮಕ್ಕ ಅವಳು ಜಾಗ ಎತ್ತರ ಉಂಟು ಎಂಚಿನ ಮಲ್ಪುಂಡಲ್ಲ ತೊಂದರೆ ಒರಿಯಾನ ಕೇಂದ್ರ ಬಾಡಿ ತೊಂದರೆ ಅಂಚಿನ ಜಾಗ ಪಗೆಲ್ದೆಲ್ಲ ಎರಲ ಪುಚ್ಚಿ ದುಮ್ಮಣ್ಣ ಜನ ಅಂಚಿ ಗಾಡಿ ಉಂಡತ್ತೆ ದುಮ್ಮನ ಅರ್ಥ ಬೋಣ ಮಾತ ಅಂಚಿನ ಮನ ಸಂದರ್ಭ ಅಪ್ಪಗ ನಮ್ಮ ರಾವಣ ಆಕ್ಸಿಡೆಂಟ್ ಆದ್ರೆ ಇಂಚಿ ಮೂರ ಇಂಚಿ ಒಂಜಿ ರಿಕ್ಷಾ ಮಸ್ತ್ ಜನ ಸೈತದ ಏತೆ ಜನ ಸೈತದ ಯಾನೆ ಆತ್ಮ ಉಂಡು ಅಂಚೆ ಇಂಚ ಅಂಚಪುರ ಈ ಕೋಲದ ಟೈಮ್ ಸೈತಿನ ಆತ್ಮಪುರ ಅವು ಈ ಐತಪುರ ಒಂಚೂರು ಎಫೆಕ್ಟ್ ಸೈತಿನ ಪೂರ ಲಾಡ್ಕೊಂಡು ಬಾರ್ದೆ ಯಾನೇ 2-3 ಗುಡ್ಡೆ ಇರ್ತದೆ 2-3 ಜನ ಕಾಜಿ ಅವು ಮತ್ತು ಬರೀ ಇಟ್ಟಿರ್ತೀನಿ ಬೊಲ್ಲದ ಟೈಮ್ ಬಿತ್ತೆ ಅಪ್ಪಾಗ ಅವು ಕುಲ ಎಪ್ಪೊಂದು ಪಣಿ ಎಲ್ಲ ಸಾಧ್ಯ ಒಂದೇ ಬೊಚ್ಚನೆ ಪೊರ್ತು ಬಣ್ಣಗ ಸುಬ್ರಹ್ಮಣ್ಯ ಏರುಗಣರೆ ಪೋನಾಗ ಪರಕೆ ಅಂತಂದ ಕೊನೆ ನೆನಪಿಜಿಂದ ಎರುನು ಕೋಲನಾಗ ಕೋಲದವಳು ಇದೇ ಬಣ್ಣ ಎರುವಳು ಇದು ಕೋಳದವಳು ಅಂಚಾತಿನ ಘಟನೆ ಉಂಡು ಪರಕದ ನೆನಪಿಜಿ ಎರುವತ್ತು ಕೋಳದವಳು ಅಂಚಾತಿನ ಘಟನೆ ಉಂಡು ನಿಜ ಒಂದು ನಮ್ಮ ಕರಾವಳಿಯಲ್ಲಿ ಬಹಳಷ್ಟು ಭಯ ಆತಂಕವನ್ನು ಸೃಷ್ಟಿ ಮಾಡಿದಂತಹ ಮಂಜಲ್ ಪಾದೆಯಲ್ಲಿ ಪ್ರೇತಾತ್ಮವನ್ನು ನೋಡಿದ್ದೇನೆ ಅನ್ನುವಂಥ ನಿಟ್ಟಿನಲ್ಲಿ ಒಂದು ಫೋಟೋವನ್ನು ವೈರಲ್ ಮಾಡಿದಂಥ ವ್ಯಕ್ತಿ ಆ ವ್ಯಕ್ತಿ ತದನಂತರ ಕ್ಷಮೆಯನ್ನ ಕೇಳ್ತಾನೆ, ನಾನು ಮಾಡಿದ್ದು ತಪ್ಪಾಗಿದೆ, ಆ ರೀತಿ ಏನಿಲ್ಲ, ನಾನು ಸುಮ್ಮನೆ ತಮಾಷೆಗೋಸ್ಕರ ನನ್ನ ಫ್ರೆಂಡನ್ನು ಎದುರಿಸಲಿಕ್ಕೋಸ್ಕರ ನಾನು ಮಾಡಿದ್ದೇನೆ ಅನ್ನುವಂಥದ್ದು. ಆದರೆ ಆತ ಹುಟ್ಟಿಸಿದಂತಹ ಭಯ ಮಾತ್ರ ಬಹಳಷ್ಟು ವೈರಲ್ ಆಗಿತ್ತು, ಬಹಳಷ್ಟು ಕಡೆಗಳಲ್ಲಿ ಸ್ಪ್ರೆಡ್ ಆಗಿತ್ತು. ಎಲ್ಲಿ ತನಕ ನೋಡಿದಾಗ ನಾನು ಹೇಳಿದ ಬೇರೆ ಬೇರೆ ಕಡೆಗಳಲ್ಲಿ ಈ ರೀತಿ ಆಗಿತ್ತು.
ಭಯ ಪಡುವಂತಹ ಪರಿಸ್ಥಿತಿ ನಿರ್ಮಾಣವಾಗಿತ್ತು. ಒಂದು ಸ್ಥಳದ ಕಂಪ್ಲೀಟ್ ಹೆಸರನ್ನೇ ಹಾಳು ಮಾಡುವಂತಹ ಒಂದು ವಿಚಾರ ಅದು, ತುಂಬಾ ದೊಡ್ಡತನ ಜೊತೆಗೆ ದಡ್ಡತನದು ನೋಡೋಟ ಒಂದು ವಿಚಾರಗಳಲ್ಲಿ. ಯಾಕಂದ್ರೆ ಇದು ಆಗ್ಬಾರ್ದು ಇನ್ನು ಮುಂದಕ್ಕೆ. ನನ್ನ ದುಂಬಾಗಿ ಇಂಚಿನ ಆರಬಲ್ಲಿ ಬೊಕ್ಕ ಮಂಜಲ್ ಪಾದೆ, ಈ ಮಂಜಲ್ ಪಾದೆ ಯಾಕೆ ಬಹಳಷ್ಟು ಮಿಸ್ಟರಿ ಆಗಿರುವಂತಹ, ರಹಸ್ಯವಾಗಿರುವಂತಹ, ನಿಗೂಢವಾಗಿರುವಂತಹ ಸ್ಥಳವಾಗಿದೆ ಅಂತ ಬಂದಾಗ ಆಕ್ಚುಲಿ ಏನೂ ಇಲ್ಲ. ಯಾವುದೇ ರೀತಿಯ ಭಯ ಇಲ್ಲ, ಆತಂಕ ಇಲ್ಲ, ಯಾವುದೇ ರೀತಿಯ ಪ್ರೇತಾತ್ಮ ಇಲ್ಲ, ಯಾವುದೇ ರೀತಿಯ ನಮ್ಮ ಪಂಪ ಕುಲೆ ಬರೋ ದಾಲ ಇಜ್ಜಿ ಅವಳು ಉಪ್ಪು ನಂಚಿನಿ ನಮ್ಮ ದೈವದ ಕಾರಣಿಕ ದಯಪಣಗ ಆಲಾಡಿದ ಮಣ್ಣು ಪನಗ ಬಾರಿ ಮಲ್ಲ ಕಾಣಿಕದ ಕ್ಷೇತ್ರ ಅವು ರಾಹುಗುಳಿಗನ ಕ್ಷೇತ್ರ ಅಲ್ಪ ದೈವದ ಕಾರಣಿಕ ಉಂಡು. ದೈವದ ಕಾರಣಿಕ ಏಪೊಪ್ಪುಂಡು ನಮ ಮಲ್ಪಂದಿನ ಬೇಲೆ ಮಲ್ತಡ ಅನ್ಯಾಯ ಮಲ್ತಡ ಅಪ ದೈವ ಬತ್ತದ ಐತ ಇರುವಿಕೆ ಅಂತ ತೊಚ್ಕೊಂಡು. ಸೊ ಐಟ ಐನಂಚಿನ ಕೆಲವು ವಿಚಾರ ಉಪ್ಪುಣೆ ಹೊರತು ಅಲ್ಪ ಉವೇ ರೀತಿಯ ಈ ಕುಲತ ಉಪದ್ರ, ಪ್ರೇತಾತ್ಮದ ನೆಗೆಟಿವ್ ಎನರ್ಜಿದ ಉಪದ್ರ ಜಿಮುಖ ನಿಕ್ಲೆ ಗೊತ್ತಿತ್ತಿನೇ ಆತ್ಮಲ ವಿಶಾಲವಾಯಿನಂಚಿನ ಎಕರೆಗಟ್ಟಲೆ ಪ್ರದೇಶ ಉಂಡು ಪನ್ನಗ ಅಲ್ಪ ಬಲ್ಲೆ ಉಂಡು, ಗಿಡಗಂಟಿಲೆ ಉಂಡು, ಮರಪುರ ಉಂಡು, ಕಾಡು ಉಂಡು ಪನ್ನಗ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಮನ್ಪನಕ್ಲೆಗ್ ಅನೈತಿಕ ಚಟುವಟಿಕೆ ಮನ್ಪನಕ್ಲೆಗ್ ಬಾರಿ ಮಲ್ಲ ಒಂಜಿ ಹಬ್ಬ ಅದುಪ್ಪುಂಡು. ಸೊ ಐಕ್ ಬೋಡದ ಒಂಜಿ ಜಾಗಿಗೆ ಪೋಡಿ ಗಟ್ಟವನಂಚಿನ ವ್ಯವಸ್ಥಿತವಾಯಿನ ಷಡ್ಯಂತ್ರ ದುಂಬುಡು ದಿಂಚ ಮಾತು ಬರೊಂದುಲ್ಲೇರೆ ಐಕ್ ಪೂರಕವಾದ ನಮ್ಮ ಯೂಟ್ಯೂಬ್ ತೀಯರಪಣ ಕೆಲವು ಜವಾನೀರು ಶಾರ್ಟ್ ಫಿಲ್ಮ್ ಪುರ ಮಾತುಲೇರು. ಆ ಶಾರ್ಟ್ ಫಿಲ್ಮ್ ಅಲ್ಪಬೋದು ಕುಲತಲಕ ಪ್ರೇತಾತ್ಮದಲಕ ಒಂಜಿ ಪಿಕ್ಚರ್ ಪುರ ಮಲ್ತದ್ದು ಅಲ್ಪ ಕುಲೆ ಉಂಡು ಪನ್ಪಂಚಿನ ವ್ಯವಸ್ಥಿತವಾಯಿನ ಷಡ್ಯಂತ್ರ ಒಂದು. ಟು ಬಿ ಫ್ರಾಂಕ್ಲಿ ಬಹುಶಃ ಒಂದು ಸತ್ಯ ಜನಕ್ಕೆ ಗೊತ್ತಾವಡು ಬಂದ ಇಂಚಿನ ವಿಚಾರ ಏನೇನು ಬಂದ ಗೊತ್ತುಜಿ ವ್ಯವಸ್ಥಿತವಾಯಿನ ಷಡ್ಯಂತ್ರ ದಯಪನಗ ಅಕುಲ್ಲ ಒಂಜಿ ವಿಡಿಯೋ ಪುರ ಮಲ್ಪನಾಗ ಅವಳು ಕುಲೆ ಉಂಡು ಪನ್ಪಂಚಿನ ಹಾಂಟೆಡ್ ಒಂದು ಮಲ್ತದ್ದು ಯಾನ್ ಪನ್ಪಿ ಇಂಚಿನ ಪುರ ಅಪ್ಲೋಡ್ ಮಲ್ಪನಾಗ ನಮ್ಮ ಐಕ್ ಸೀರಿಯಸ್ ಆಕ್ಷನ್ ದೆತ್ತು ನೋಡು. ಒಂಜಿ ಜಾಗೇನೆ ಈ ಮಹೇಶ್ ಅಣ್ಣೆ ಪನ್ಪನಾರ ಎಂಚ ಪನ್ನಗ ಐಕೆ ಆಕ್ಷನ್ ದೆತ್ತೊಂಡಿರು ಮಾತ ಊರ್ದಕುಲ್ ಬೆಚ್ಚ ಬಾತೇರಿ ಊರ್ದಕ್ಲಿಗೆ ಗರ್ವ ಬತ್ತಂಡು ಮಾತೆರ್ಲ ಎಂಚ ನಿಕುಲ್ ಪ್ರಶ್ನೆ ಮಾಡ್ತಾರೆ ಅಂಚೆನೆ ನಿಕಲ ಊರ್ದ ಬಗ್ಗೆ ಮಂಜಲ್ಪಾದದ ಬಗ್ಗೆ ಏರು ಶಾರ್ಟ್ ಫಿಲ್ಮ್ ಮಲ್ತದ್ದು ಐತ ಪುದರ್ ನಾಡ್ ಮನ್ಪಿಡ್ತಲ್ಲ ಅಕ್ಲೇನೆ ಪತ್ತದ ನಿಕುಲ್ ಕೇನು ಗೊತ್ತಾಡತೆ ಉಪ್ಪುನ ಬೇಲೆ ಅವು ಮನ್ಪೆ ಮಸ್ ನಿಕುಲ್ ಈತ ಯೂಟ್ಯೂಬ್ ಎಂಚಿನ ವಿಡಿಯೋ ಪುರ ಉಂಡತೆ ಮಂಜಲ್ ಪಾದೆ ಹಾಂಟೆಡ್ ಹೌಸ್ ಮಂಜಲ್ ಪಾದೆ ಪ್ರೇತಾತ್ಮ ಇದೆ ಪಂದ್ ಏರು ಪುರ ಯೂಟ್ಯೂಬ್ ಮಲ್ದಿರ್ತಲೆ ಅಕ್ಲೇನ್ ಪತ್ಲೆ ಅವೇನ್ ಬ್ಲಾಕ್ ಮಲ್ಪಾಲೆ ಗೊತ್ತಾಂಡೆ ಅವಾಗ ಒಂದು ಸ್ಪ್ರೆಡ್ ಆಪಿನ ವಿಚಾರ ಉಂತುಡಡೆಗೆ ಇಜ್ಜ ಇತ್ತೆಗ್ಲ ಸರ್ಚ್ ಹಾಕಣ ನಮ್ಮ ಏತ್ ಮಾತ್ರ ನಾವು ಅವಲೇ ಉಪ್ಪುಂಡು ಅವೇನೇ ನಿಕುಲ್ ಉಂತಾಲೆ ಅವಾಗ ಈ ಒಂಜಿ ಮೈಂಡ್ ಸೆಟ್ ಪೋಪುಂಡು ಪೆರಿಯ ಶಾಂತಿ ಬರ್ಪುಂಡು ನಾವು ಒಂಜಿ ಸರ್ಚ್ ಹಾಕಣ ಅಲ್ಪ ಒಂಜಿ ಹಾಂಟೆಡ್ ಹೌಸ್ ಅವಿನ ಉಂತಾಲೆ ಅಪ್ಪಾಗ ಆ ಜಾಗದ ಒಂಜಿ ಒಂದು ವಿಚಾರ ಒರಿಯುಂಡು ಬೊಕ್ಕ ಅವಿನ ಉಂತಾಲೆ ಅಲ್ಪ ದೈವದ ಕ್ಷೇತ್ರ ಉಂಟು ದೈವದ ಕಾಣಿಕೊಡು ಅವಿನ ತೊಚ್ಪಾಲೆ ಆ ವಿಚಾರನ ಪ್ರಸಾರ ಮನ್ಪ್ಲೆ ಆ ವಿಚಾರ ಅವಳು ವೈರಲ್ ಆವಡ ಆ ವಿಚಾರನ ಯೂಟ್ಯೂಬ್ ನಿಕುಲು ಶಾರ್ಟ್ ಫಿಲ್ಮ್ ಮನ್ಪ್ಲೆ ಆ ವಿಚಾರ ನಿಕುಲು ಯೂಟ್ಯೂಬ್ ಪ್ರಸಾರ ಮನ್ಪ್ಲೆ ದಾಯ ನಿಕುಲು ನೆಗೆಟಿವ್ ಸುದ್ದಿ ಮಲ್ಪರ್ ಅಲ್ಪದ ಕಾಣಿಕದ ಜಾಗೆ ಉಂಡು ಮುಕ್ಕುಲ್ಪುರ ಹಿರಿಯ ಕುಲ್ಲೆ ಅಕ್ಲೆ ಆ ಕಾಣಿಕದ ಜಾಗದ ವಿಚಾರ ಗೊತ್ತು ಅಕ್ಲೆ ಬತ್ತದ ಕೇಳೆ ಯೂಟ್ಯೂಬರ್ ನಕುಲು ಅವಿನ್ ಮನ್ಪ್ಲೆ ನಿಕುಲು ದಾಯ ನಿಕುಲು ನೆಗೆಟಿವ್ ಸುದ್ದಿ ಮಲ್ಪರ್ ನೆತ್ತ ಬಗ್ಗೆ ನಿಕುಲು ಊರ್ದಾಕುಲು ಸೀರಿಯಸ್ ಆಕ್ಷನ್ ದಿತ್ತೋಲ್ಲೆ ಆ ಪೂಜಾ ನಿಕುಲು ಊರ್ದಾಕಲ್ಬೋದು ಕಂಪ್ಲೇಂಟ್ ಕೋರ್ಲೆ ಕಮಿಷನರ್ ಪಾತಿರ್ಲೆ ಪೊಲೀಸರ್ಗಳ ಪಾತಿರ್ಲೆ ಎಂಕಲ ಊರ್ದ ಪುದರ್ ಹಾಳು ಬಂತದುಲ್ಲೇರೆ ಎಂಕ್ಲೆ ನೆಮ್ಮದಿ ಇಜ್ಜಿ ಎಂಕ್ಲೆ ಮಸ್ತ್ ಸಮಸ್ಯೆ ಅವನುಂಡು ಎಂಕ್ಲು ಪಿದೆ ಪೋಡು ದೆಬ್ಬ ನಮ್ಮ ಸ್ವತಂತ್ರವಾದ ಸ್ವಚ್ಛಂದವಾದ ಬದುಕು ನಮ್ಮ ಸಮಾಜ ಪೋಡಿಗಟ್ಟದ ಕುಲ್ದು ಬದುಕ್ಯಾರ ಆಪುಜಿ ನಮಕ್ ಗೊತ್ತಾಣತೆ ಅವು ಬದುಕ್ಯಾರ. ಸೊ ಅಂಚದುಪ್ಪನಾಗ ಆ ಒಂಜಿ ವಿಚಾರ ಸ್ಟ್ರಿಕ್ಟ್ ಆದ ಆಕ್ಷನ್ ಎತ್ತರೋಡು ಏರು ಇಂಚ ಉದಾರ್ನ ಹಾಳು ಮನ್ಪೇರು ಊರ್ದ ಅದು ಪಡ್ ಅಥವಾ ಒಂಜಿ ಜಾಗದ ಅದು ಪಡ್ ಅದ್ರ ಬಗ್ಗೆ ಸ್ಟ್ರಿಕ್ಟ್ ಆಗಿ ಇಂಚಿನ ಆಕ್ಷನ್ ಆವಡೆ. ಸೊ ಅಪಗ ಮಾತ್ರ ಇಂಚಿನಕ್ಲೆ ಬುದ್ಧಿ ಬರ್ಕೊಂಡು ಪಣ್ಣೊಂದು ರಹಸ್ಯ ದಾದಪ್ಪನ ನಿಕ್ಲೆ ಗೊತ್ತಾಂಡು ಪಾಪ ಊರ್ದಾಕುಲು ಅಕ್ಲೆ ಬೇಜಾರಾದ ಹಿರಿಯಕುಲು ಬೈದೇರು ಇವ್ಜಿ ಸತ್ಯನ ಜನಕ್ಲೆಗೆ ತೊಚ್ಚಿಪೋಡು ಜನಕ್ಲೆಗೆ ಪನ್ನಡು ಪನ್ಪಂಚ ವಿಚಾರಡು ಹಿರಿಯಕುಲು ಬೈದೇರಿ ನೀ ನಮ್ಮ ಕುಡ್ಲವಾಯಿನ ಸ್ಟುಡಿಯೋಗು. ಸೊ ಮಾತರೆಗ್ಲ ಕುಡುರ ಸಲ್ಮೆನ್ ಸದ್ದಾಯ್ತ ಮತ್ತೊಂದುಲ್ಲೆ ಆ್ಯಂಡ್ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಎಂಕಲೊಟ್ಟಿಗೆ ನಿಂತ ಕಾರ್ಯಕ್ರಮ ಶ್ರೀಧರ್ ಗಟ್ಟಿ ಉಳ್ಳಿಯದ ಕೊಟ್ಟಿಯ ಸರ್ ಆ್ಯಂಡ್ ಸುಭಾಷ್ ಶೆಟ್ರ್ ಆಯ್ತೊಟ್ಟಿಗೆ ನಮ್ಮ ಸಾಧು ಶೆಟ್ರ್ ಮೂಜನಕ್ಲ ಸೊಲ್ಮೇಲು ಸರ್ ಆಯ್ತೊಟ್ಟಿಗೆ ನಟರಾಜ್ ಪಚ್ಚನಾಡಿ ಸರ್ ಇರೆಗ್ಲ ಸೊಲ್ಮೇಲು 4 ಜನಕ್ಲ ಸೊಲ್ಮೇಲು ಪನ್ನೊಂದು ನೆತ್ತ ಬಗ್ಗೆ ಒಂದು ಆಕ್ಷನ್ ದತ್ತೋಲ್ನೆ ದಯಪಣ್ಣಗೆ ಏರುಪುರ ಐತ ಬಗ್ಗೆ ನಮ್ಮ ಮಂಜಲ್ ಪಾದದ ಬಗ್ಗೆ ನೆಗೆಟಿವ್ ಸುದ್ದಿ ಪುರ ಮಲ್ದೇರೆ. ಸೊ ಐತ ಬಗ್ಗೆ ಆಕ್ಷನ್ ದತ್ತೊಂದು ವೆರಿ ಈಸಿ ಯೂಟ್ಯೂಬ್ ಮಲ್ತಿನೇನು ಬ್ಲಾಕ್ ಮಲ್ಪೋಲಿ ರಿಪೋರ್ಟ್ ಮಲ್ಪೋಲಿ ಅವೇನು ಎಂಚಲ ಡಿಲೀಟ್ ಮಲ್ಪೋಲಿ ಮಲ್ಲ ವಿಷಯನೇ ಆಯ್ತು. ಸೊ ಮಲ್ದಿನಾಕುಲ ನಮ್ಮ ಊರ್ದಾಕುಲ ಯಾಕಲೆ ಪತ್ತನ ನಮ್ಮ ವಿಷಯ ಆಯ್ತು ಯಾಕಲ್ಲ ಯೂಟ್ಯೂಬ್ ಅಕೌಂಟ್ಲ ಗೊತ್ತಾದಪ್ಪುಂಡು. ಸೊ ಅವೇನು ಉಂತಾಲೆ ಅವಾಗ ಆಟೋಮೆಟಿಕಲಿ ಈ ಕುಲೆ ಉಂಡು ಪ್ರೇತಾತ್ಮ ಉಂಡು ಬಂದ ಸುದ್ದಿ ಕಂಪ್ಲೀಟ್ ಆದು ಪೋಪುಂಡು. ನನ್ನ ದುಮ್ಮದ ಜನ್ರೇಷನ್ಗಳ ಅವು ಪೋಪುಜಿ ಇಜ್ಜ ಒರಿಪುಂಡ ದುಮ್ಮದ ಜನ್ರೇಷನ್ಗಳ ಅವು ಪೋಂದೆಪ್ಪುಂಡು ಆರಬಲ್ಲಿ ಅಂಚ ಆ ಒಂಜಿ ವಿಚಾರ ಮಾತ ಹಿರಿಯಕುಲ್ಲ ಆ್ಯಂಡ್ ಎಸ್ ಮಾತೆರ್ಲ ತೂಲೆ ನಮ್ಮ ಮಂಜಲ್ ಪದ ಜನಕುಲ್ ಪಂದು ಎಸ್ ಏನಿಲ್ಲ ಗೊತ್ತಾಯ್ತಲ್ವ ಯಾತಕ್ಕೋಸ್ಕರ ಏನಿಗೋಸ್ಕರ ಮಾಡ್ತಾ ಇದ್ದಾರೆ ಅನ್ನೋಂಥದ್ದು. ಸೊ ಇದು ಮಂಜಲ್ ಪದೆ ರಹಸ್ಯ ಆ್ಯಂಡ್ ಎಲ್ಲರೂ ಕೂಡ ಒಳ್ಳೆಯದಾಗಲಿ ಒಳ್ಳೆಯ ಬುದ್ಧಿ ದೇವರು ಕೊಡಲಿ ಅಂತ ಹೇಳ್ತಾ ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.